ತೂನಾಗ ಮಂಗೇರ್ಪುರ ಒಂಜೇ ತೋಜುವ ಅಂದ್ ಅಂದ ಅಣ್ಣ ದಿಗಲ ಅಂಚಾತ್ ಎಂಕಲೆಟ್ ಗೊತ್ತಾಪುಂಡು ಗೋಲಾಂಗೂಲ ವರ್ಗಗ್ ಸೇರ್ನಕುಲು ಅಂದ್ ಮಾತೆ ಮಂಗೇರ್ನ ಬೀಲ ಒಂಜಿ ಲೆಕ್ಕ ಬೇತೆ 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 ನಮೂನೆ ಎಂಕಲ ಗೊಂಡೆ ಅಂದ್ ಅತ ಪೆತ್ತದ ಬೀಲದ ಗೊಂಡೆದ ಲೆಕ್ಕ ಇತ್ತಿನೆಡ್ದಾವರನೆ ಗೋಲಾಂಗೂಲ ಗೋಲಾಂಗೂಲ ವರ್ಗಗ್ ಸೇರ್ನಕುಲು ಅಂಚಾತ್ ಸಾಮಾನ್ಯ ನರಮಾನ್ಯ ಒಡ್ಡಾರೋಡೆ ಉಪ್ಪುನಕುಲು ನಿಕ್ಕ ಅಂದ್ ನಿಕ್ಲೆನ ಗುರ್ತ ಭತ್ಯರ ಬಂಗ ಇಜ್ಜಿ ಆಂಡ ಒಂಜಿ ವಿಷಯ ಇಂಕ್ ಭಾರಿ ಆಚಿರಾಯನ ದಾದ ಗೊತ್ತುಂಡ ಒಂಜಿ ವ್ಯತ್ಯಾಸಲ ಇಜ್ಜತ್ತ ಮಾರಾಯ ಒಯ್ಟ್ ಸಾಮಾನ್ಯ ಒಂಜಪ್ಪೆನ ಜೋಕುಲು ದಾದಾನ್ಲ ಅಂತೆ ಒಜಯಡ ಅನ್ಲ ಊರುಟ ಅನ್ಲ ವ್ಯತ್ಯಾಸ ತೋಜುನು ನಂಕ್ ಆಂಡ ಈಲ ವಾಲಿಲ ಪಾತೆರೊನ್ನಗ ವಾಲಿಯೇರು ಸುಗ್ರೀವೇರು ನಿಂಗೆ ಗೊತ್ತಾಂಡ ತಂದೆ ನಿಕ್ಲು ರಡ್ ರಡ್ ಪೆಟ್ಟು ಪಾಡೊಂದು ತಿರುಗಿ ನಡೆದು ಬುಕ್ಕ ವಾಲಿಯೇರು ಸುಗ್ರೀವೇಯೇರು ಪನ್ಪುಣೇನು ಎಂಕ್ ಎನ್ನೆರನೇ ಸಾಧ್ಯ ಒಂದನಂಚಿನ ಒಂಜಿ ಪರಿಸ್ಥಿತಿ ಇಂದು ಪೊಸತ್ತ ಆಳು ಭೇದ ತೋಜಿ ಅದು ಬಾಯಿಡೆ ಉಣುಪುನೆ ಪನ್ಪುನ ವಿಷಯ ಪೊಸತ್ತ ವಾ ಪ್ರಾಣಿ ಆಂಡಲ ಬಾಯಿಡೆ ಅತ್ತಂದೆ ಬೇತೆ ಉಳ್ಳ ಉಣಿಯರುಂಡ ಅವಿಜ್ಜಿ ವಾಲಿ ಸುಗ್ರೀಯರು ಬಂಡ ಒಂಜೇ ಲೆಕ್ಕನೆ ಅವು ಒಂಜೇ ಲೆಕ್ಕನ ಪಣ್ಣನ ಈ ಯಾರು ಬಂದ್ಬಿಡ ಲೋಕ ಗೊತ್ತುಂಡು ಎಂಕ ಒಂಜೇ ಲೆಕ್ಕ ಅಂದು ಇತ್ತೆ ನಿನ್ನನು ತೂಲ ನಿನ್ನ ಮುಸುಂಡು ತೂಲ ಹನುಮಂತನ ತೂಲ I ಬುಕ್ಕ ನಳೆ ನೀಲೆ ಮೆಕ್ಕಲು ಅಂತ ಉಳ್ಳಿರುತ್ತ ಅಂದೆ ಅಕ್ಲೇನು ತುಯಿ ಪೆಟ್ಟಿಗೆ ಬೇತೆ ಬೇತೆ ಗೊತ್ತಾವುಜ ಅದು ಯಾಲ್ಲ ಎನ್ನ ಅಣ್ಣೆಲ್ಲ ಒಂಜೇ ಲೆಕ್ಕನೆ ಪಂತಾನ ಈ ಒಂಜೇ ಲೆಕ್ಕನ ಪಂತಾನೆ ಅವು ಇರೆ ಗೊತ್ತು ಜಿಂದಿರೇನಡ ಪಂತಾರ ಎಂಕಿಂಜನ ಗೊತ್ತುಳ್ಳ ಇದು ಇತ್ತ ಯಾನಿಡೆಗೆ ಪೊಸತ್ತಂದ ಅಂದು ಮುಲ್ಪದ ವಿಷಯ ನೀ ನೋಡ್ಚಾಂಡ ಅಂದು ಅಪ್ಪಗಂಡ ಯಾನು ಸುರುಕ್ಕೆ ಬಂತಿಜ ನ್ಯಾಯನು ತೂದು ಈರು ಉತ್ತರ ಕೊರಡು ಬಂತಿಜ ನ್ಯಾಯಡು ತೂವಡನ ನ್ಯಾಯ ಇಂಜಿರ ಗೊತ್ತಾವಡ್ಜ ಅದು ಈರು ಫಲ ನೋಡ್ಚಾನ ನಿಕ್ಕಲು ಒಂಜೇ ಲೆಕ್ಕ ಒಪ್ಪುಣ ನಂದು ಈರಾನ ಕೇ ನೋಡ್ಚಾನ ಅವು ಎಂಕ ತಾನೆ ಕನ ಕನಗಟ್ಟದ ಬುಕ್ಕ ಎಂಕ ಫಲ ನೋಡುದು ಎಂಕ ಗೊತ್ತಾಪುಂಡ ಯಾನು ಮಂಗೆ ಅತ್ತ ಈರು ನರಮನೆ ಅತ್ತ ಸ್ವಾಮಿ ಅಂದಪ್ಪ ಅವಳ ಎಂಕಲ ಗೊತ್ತಾಯ್ತು ಇತ್ತತ್ತ ಮಾರಾಯ ಅಲ್ಲೇ ವಾಲಿ ಇಂಚ ವಾಲಿ ಒಂದು ಚಿತ್ರ ಪಡಲ್ಲ ತೋಜದು ನೈ ಇದು ದಿನಡ ಈರೆ ಗೊತ್ತಿಜ ಈರು ಬಾಕಿ ತಗಲು ಪೂರ ಫಂತಿಜ ವಾಲಿ ನಾನು ತೂತೇನಾ ಯಾರು ಬರ್ಪಿಂಡೆ ಪೊಸತ್ತ ಗೀಳೆಗ್ ಆಂಡ ಈರು ತೂತು ಜಾರು ವಾಲಿ ಸುಗ್ರೀವೇರ್ನ ಪೆಟ್ಟಿಡು ಅಂದು ಸುಗ್ರೀವೆ ಸೋಪುನಿ ವಾಲಿ ಗೆಲ್ಪುನಿ ಅಂದು ಇತ್ತ ಏನನ್ನ ಅಡಿಕ್ ಪಾಡ್ದ ದೊಂಕುದು ಆಯ ಅಂಚಿ ಪೋಣಗ ಈರೆ ಗೊಂಜಿ ಬುಡ್ರೆ ವಲ್ಲಿತ್ತದ ಅವು ಈತನೇಟ ಆಯ್ನವತ್ತ ಅಂದು ಇತ್ತ ಇನಿ ಈ ಗೆಲ್ಪಿಯರನೇ ಪೋಯಿನ ಆಯ್ತ ಸೋತಿನ ಏಪಲ ಸೋತೊಂದು ಪೋಡ ಗೆಲ್ಪಿಯರನೇ ಪೋಯಿನಂಚಿನ ಈ ಈ ಸರ್ತಿ ಇಂಚಲ ಕಡ ಬಂದ ಆ ಗುಂದುವಿನ ಗೂಡುನ್ನು ದಿರ್ಪನಗೈತೆ ದಾನ್ನಂತೆ ತ್ರಾಣ ಕಮ್ಮಿ ಆದ ಉಪ್ಪುಂದು ಅಂಚಾದು ಆಯ ತ್ರಾಣ ಕಮ್ಮಿ ಆದ ನಿನ್ನ ತ್ರಾಣ ಹೆಚ್ಚಿಗೆ ಅದು ಆಯನೆ ದಾಯಿ ಬೂರು ಪೆರವಲ್ಲಿ ಈ ದಾಯಿಗೆ ಎಂದು ಪೆರವಲ್ಲಿ ಅತ್ತ ವಿಷಯ ಅಂದವು ಅತ್ತ ಬುಕ ಈರು ಗಾಲಿ ಪಾಡ್ದು ಕಡ ಪುಡ್ನ ಅತ್ತ ಅಂದಪ್ಪ ಗೆಲ್ಪಿಯರನೆ ಪೋಯಿನ ಆನ ಒಂಜಿ ಉಂಡತ್ತ ಪಿರೌಡು ಯಾನ್ ಉಲ್ಲೆ ಅಂದು ಆನ ಒಂಜಿ ಉಂಡತ್ತ ಇಂಜನ ಉಂಡು ಯಾನ್ ಆಂಡ ಈರ್ನಾಡ್ಡೆ ಬರ್ಪು ಜನ ಆಯಾಯನೆಟತ್ತ ಮಿತ್ತು ಪೋಯಿನಿ ಆ ಮಿತ್ತು ಪೋನಗ ಒಂಜಿ ಬಿಡ್ಪುಡೆಪ್ಪ ಅದು ವಿಷಯ ಅಂದು ಗೆಲ್ತಿನಾಯೇ ಇತ ಎನ್ನ ಏನು ಪಿರವು ಉಳ್ಳೆ ಅನ್ಪ ಧೈರ್ಯ ಓಡೆ ಮುಟ್ಟ ವಾಲಿನ ಗೆಲ್ಪುನ ಅಡಿಗೆ ಮುಟ್ಟ ಅಂದೆ ಒಂಜಿ ಪೊರ್ತುಡು ವಾಲಿನ ಬುರ್ಪದಿ ಗೆಲ್ತೆ ನನಗ ಪಕ್ಕ ನೆನಪಾಪನ ದಿಕ್ಕಿ ಯಾನಾತ್ ಬೇತದಲ್ಲನ ಬುಕ್ ಇಂಜಿನ ಬೇತೆ ಹೀಡೆ ಕಳಂಬರ ಓಂದಿತ್ತಿನೇ ಎನ್ನ ಬುಡೇದಿ ಎನ್ನ ಬುಡೇದಿ ಎನ್ನ ಬುಡೇದಿ ಇದು ಅಂದೆ ಹೊರ ಬುಡೇದಿನ ಮನೆ ತೂಪೆ ಮಾಡಿದ್ ಸೀದಾ ಕಿಸ್ಕಿಂದ ಇದಾಯಿ ಬರ್ತು ಬರವಲ್ಲಿ ಯಾನ್ ಅಂಚನೆ ಇನ್ನೆ ಬಡ್ದು ಪೋನಾಗ ಬೂರ್ನಾಯ ವಾಲಿ ನನತ ಸುಗ್ರೀವ ಬುಡದಿಲ್ಲ ಕಣ್ಣೆಲ್ಲ ಬುಡದಿಲ್ಲ ಒಟ್ಟಿಗೆ ಬರ್ಪೇರು ಎಲ್ಲ ಲಕ್ಷ್ಮಣ ಎಲ್ಲ ತಯಾರಾಯಿನಿ ನಿಗ್ಲೆ ಎದ್ಕೊನ್ಯಾರ ಈರು ಬಹುಶಃ ಪೂರ ಆಲೋಚನೆ ಮಲ್ತು ಇತ್ತಾರ ಅಂದು ಸುರುಕ್ಕೆ ಇಂಚೆ ಇಂಚೆನೇ ಬರೋಡು ನಾನು ಬಗೆತ್ತಾರೋಡು ಬನ್ಪಿನ ಪಾತೆರ ಇಂದು ದಾಲ ಯಾನ್ ಕಪ ಕಪಟೋಡು ಬನ್ಪಿನ ವಿಷಯ ಅತ್ತು ರಾಮ ಅಂಚಿನ ಪಾತೆರನೇ ನಿಜತ್ತ ಆಂಡಿತ್ತ ಪೂರಾಂಡತ್ತ ಅಂದು ಪೂರಾಂಡತ್ತ ಅಂದು ಈರು ನನ ಪೋಳೆ ಸ್ವಾಮಿ ಯಾರು ನನ ಪೆಟ್ಟಿ ಯಾರು ಈರೆಗ್ ನನಲ ಗೊತ್ತಾವಂದು ಅವು ಗೊತ್ತಾರಲ ಇಜ್ಜಿ ಎಂಕಲ ಒಂಜೇ ಲೆಕ್ಕನೆ ಒಪ್ಪುನಿ ನನಲ ಈರು ಫಣಿಯರಾಂಡ್ ರಡ್ನೆ ಸರ್ತಿ ಪೋಯಿನ ಟೋಳಲ್ಲ ಗೆಲ್ತಾನ ದಾನ್ನ ನಡೆದು ನಿಂಚೆನೆ ಯಾನ ಪೆಟ್ಟು ತಿಂದೊಂದೇ ಒಪ್ಪುಂಡ ಅದು ಇಂಕ್ ನನ ಒಂಜಿ 12 ವರ್ಷಗೂ ಲಕ್ಕೆರ ಸಾಧ್ಯ ಇಂಕ್ ಆಣ ಮನೆ ಆತನು ಸುಗ್ರೀವ ಆಯ್ ಪಂತೆ ಕಡೆ ಎಳುಮುಳ್ಳು ಯಾನು ಪೊಲ್ತದ ಬುಡ್ಡು ಬುಕ್ಕ ಏತೋ ವರ್ಷ ಕರಿದು ಸೇರ್ ನಡ್ದುಕ ಬತ್ತೊಂದು ಇತ್ತಾಂದು ಈ ಸತ್ತಿದ ಪೆಟ್ಟು ಪಂಡ ಇಂಚ ನನ್ನ ಬುಡೇದಿ ಬೋಡ ಬೋಡ ಅತ್ತು ಬುಡೇದಿ ಬೋಡೆ ಇದು ದುಂಬುಲ ಬೆಟ್ಟ ತಿಂದು ಜನ ಈ ದುಂಬುದ ಬೆಟ್ಟದ ಕತ್ತಿ ಈ ಸರ್ತಿ ಕಂಕಣೆ ಬಾಡ್ದು ಬೆರಿಕ್ ದೊಂಕು ನೆಟ್ಟು ಆಂಡ್ ಇತ್ತ ಈತ ಮಾದ ಪೆಟ್ಟು ನಾನು ಬುಡೇದಿ ಬುಡ್ಚಿ ನಾನು ಅದಕ್ಕೆ ಅತ್ತ ನನ್ನ ಬಡ್ಚಿ ಹಿಂಗಿದಾಲ ಬಡ್ಚಿ ನನ್ನ ಇಂಚಿನಲ್ಲ ಬಡ್ಚಿ ನಿಕ್ಕು ಬಡ್ಚ ನಿಂಗೆ ಬಿಡ್ರ ಪುಂಡ ಅಗ್ನಿ ಸಾಕ್ಷಾತ್ ನಿಕ್ಕು ಪಾತ್ರ ಗೊತ್ತು ಜಾನ ಇತ್ತ ಲೋಕದ ಬಾಕಿ ಜನ ಬಂದದಲ್ಲ ಕಣ ರಾಮೆ ಪಾತೆರಡು ಯಾರು ಸೈಪು ನಾಡೋಟ ಪಾತೆರ ದಾಲಜ್ಜಿ ಇವತ್ತು ಧೈರ್ಯ ಮಲ್ತೋಡು ಐಕೆ ಬನ್ನಿಯಾನು ಎಂಕ್ ಬರಂದು ಸ್ವಾಮಿ ಧೈರ್ಯ ಸಾಧ್ಯ ಏತೇ ಮಲ್ಲ ನರಮಾನ್ಯಲ್ಲ ಲಕ್ಕದು ಉಂಟವನಿ ಧೈರ್ಯ ಅಂದು ಬುಕ ಏತೇ ಗಟ್ಟಿದ ನರಮಾನ್ಯಲ್ಲ ಒಂಜಿ ಮನಸ್ಸು ಒಂಜಿ ಕುರ್ಗುದು ಪೋಯನ ಕುಸ್ಕುದು ಪೋಯನ ಬುಕ ದಾಲಾಪುಜಿ ನಮ್ಮ ಕುಸ್ಕುದ ಆತನು ನೀನಡಿತ ಲಕ್ಕವನ ಬೆಲೆ ಎನ್ನ ಬೊಡ್ತಿ ನನ್ನ ಸಾಧ್ಯ ಇಜ್ಜಿ ಎಂಕ ಆಪುಜಿ ಪೆಟ್ಟು ತಿನ್ನಿಯರೆ ಅತ್ತ ಅರ್ಥ ನಂಗೆ ಇಂದು ಮಾತ ಈ ಪಾತೆರನ ದಾಯೆ ಬೇನೆ ಉರಿ ಉರಿಯಾ ಅಂದು ಇತ ಬೇನೆ ಅಂದು ಬುಕ್ಕೊಂಜಿ ಬೇಜಾರು ಒಂದು ಅಡ್ಲ ಉಂಡು ಅಂದು ತುಲಾ ಎನ್ನ ಮೆಗ್ಗಿ ಲಕ್ಷ್ಮಣಿ ಲಚ್ಚಣಿ ಹೌದಾಯ್ತು ಆರು ಪೂ ಪೂರ ಕೊಯ್ಯೊಂದು ಆ ಪೂ ಪೂರ ಕೊರ್ದು ಒಂಜಿ ಮಾಲೆ ಕಟ್ಟಿಯನಾ ಹೌದೇ ನಿನ್ನ ಒಲ ಚಿಲ್ಡೆ ಇತ್ತನ ಒಂದು ಅಂದು ಗಜ ಪೂದ ಮಾಲೆ ಗಜ ಪೂ ಅಂದು ಅವು ಆನೆದ ಕಾರ್ದ ಅಡಿತ್ತ ಅಚ್ಚಿದ ಲೆಕ್ಕ ಉಪ್ಪುಡೆವು ಅಂದ ಐನು ಐನು ಐಕೊಳ್ಳ ಬಣ್ಣೋಡು ಮುರ್ಕಾದು ಕೊಂಡತ್ತದು ಮಡಿ ಕುಂಟುಡು ಬಾಂಡೊಂಡತ ಆನೆದ ಪಜ್ಜದ ಲೆಕ್ಕ ಉಪ್ಪುಡಾಯ್ತು ಅತ್ತ ಅಂದ ಅಂಚಾದು ಆ ಮಾಲೆಯನ್ನು ಕಟ್ಟದ ಐಕನತ್ತೆ ತುಲಾ ನಿನ್ನ ಕೇಕಲ್ಗೆ ಬಾಡ್ದೆ ಅವು ತರಗಡೆ ಪೇರೆಕೊಂಡು ನನಗೆ ಕೆಂಪುದ ಮಾಲತ್ತ ಅವು ಬಲಿ ಗುರುಪಣವು ಈ ಸರ್ತಿ ಬೊಲ್ದುದ ಬಾಡ್ದು ಬೊಲ್ದುದ ಮಾಲೆ ಬೊಲ್ದುದ ಮಾಲೆ ಅದು ಅವತ್ತು ಆ ಮಾಲೆ ಪಾಡಿ ಬೆಟ್ಟಿಗೆ ಒಂದು ಚೂರು ಮೇಯ್ ಪೂರ ಇರ್ಮೆನ ಒಂದುಂಡು ಅಂತ ಬೇನೆ ಒಂದಿತ್ತು ಲಕ್ಕೆರ ತಿರುಜಿನ ಒಂದಿತ್ತ ಇತ್ತೆ ಇತ್ತ ಇಂಚಾಂಡು ನಿನ್ನ ಬಿತ್ತಳೆ ಪುಣ ಗಜ ಪೂದ ಮಾಲೆದ ಪರಿಣಾಮ ಇಂಚಿನ ಒಂದಿತ್ತ ಗೊತ್ತಾಡ ನಿಕ್ ಓ ದೇವರೇ ಈ ಮಹತ್ವ ಎಂಕ್ ಒಂತ ಸಮಯ ದುಂಬು ಮಿನಿ ಗೊತ್ತಾತುಂಡ ದಿನಾ ಮಾಲೆ ಪಾಡ್ದಾಡ ಬೆಟ್ಟು ಬಲ್ತದೆ ನಮಾರಯ ನಿನ್ನ ಮಾತ್ರತ್ತ ಎನ್ನೆಲ್ಲ ಕೊಂಡು ಒಂದಾಯ ಫಣ್ಪುಲೇಕ ಮಾಲ್ತದೆ ನಿಕ್ ಗೊಂತಾರಾಗ ಹೊರ್ತಾಂಡು ಅತಾ ಉಪ್ಪಾಡು ಕೆಲವು ಸತಿ ನಮಡ ಇತ್ತನವೇ ನಮಕ್ ಗೊತ್ತಾಪು ಗೊತ್ತಾಪುಜಿ ಇತ್ತೆ ಈ ಮಾಲೆ ಈ ಕೆಕ್ಕಲ್ಗೆ ಪಾಡ್ದು ನಾನರ ಪೋದು ಉರುಡಿನ ಉಂಡತ್ತ ಮಾಲೆ ಕಡಿದು ಪೋ ಮಾಲೆ ಆಡಲುಂಡು ಮಾಲೆ ನನ್ನ ಇರು ಕುಡ ಬನ್ನಿರುಂಡು ಮಾಲೆ ಆಡಲ ಇತ್ತೀನಿ ಎಂಕ್ ಗೊತ್ತಾಯಿ ಆಡೊಪ್ಪುನ ಮಾಲೆ ಬೇತೆ ಬಿಡು ಅವು ಮೆಗಿಪರಾಯನ ಸಂಬಂಧಕ್ಕೆ ಆ ಮಾಲೆ ಕೆಲಸ ಮಲ್ಪಡ ಇಜ್ಜಿ ಅವು ಗೊತ್ತಿಜ್ಜಿ ಅಂಡ ಇತ್ತೆ ಉಂಡತ್ತ ಮತ್ತೆ ಏಪಲ ಮಾಲೆಯಲ್ಲಿ ಪಾಡುದು ಬರ್ಪೇನೆ ಆಯ್ ಒರೊರೆ ಪಾಡುವೆ ಬೊಕ ನಿನ್ನಾಟ ಬಂತಲ್ಲ ಡೈ ಮಲ್ಪಡ ಮಾಲೆ ಪಾಡೊಂದು ಬರೆ ಎನ್ನಡಲಡೆ ಅಂಡ ಪಾಡುಜೆ ಅತ್ತ ಅಂದು ಉಪ್ಪಾಡು ಇತ್ತೆ ಈ ಮಾಲೆ ಕಡಿದು ಪೋಂಡಲ ಐತ ಪಜ್ಜೆ ಉಂಡತ್ತ ಅವು ನಿನ್ನ ಮೇಯ್ಕ ಅಂಟುದು ಉಪ್ಪುಂಡು ಅವು ಇತ್ತನಾಡೆ ಮುಟ್ಟ ನಿಕ್ಕು ಆ ರೀತಿದ ಗಾಯಲ ಅದು ಮೇಯ್ಕ್ ನನ್ನ ದಾಲ ಇಜ್ಜಿ ಅಂಟೇರ ಆ ನಮನೆ ಹಾಕದೆ ಅದು ಅದು ಇತ್ತ ಸರಿ ಆಯ್ಜ ಐತ ಒಟ್ಟು ಯಾನೋರ ನಿನ್ನ ಬೇರಿನೊಂಜಿ ಈಸಿಜ ಅಂದು ಇತ್ತೆ ಒಂಜಿ ತಂಪ ಆಂಡ ಆಂಡ ಹಾ ಸೋಲು ಪರ್ಪಡ ಗೆಲ್ಮೇದ ಒಂಜಿ ಸೋಪಾನ ಒಂಜಿ ಪಾತೆರ ಉಂಡು ಅಂದಂದು ಸೋಲೆ ಗೆಲುವಿನ ಮೂಲ ಅಂದು ತೆರಿದ ಅಣ್ಣೆರ್ನಗ್ಲ ಬಣ್ಣಿನ ಪಾತೆರ ಉಂಡು ಅಂದಂದು ಐಕತ್ತ ದಾದ ಗೊಬ್ಬುಣಗಳ ಏತ್ತು ಪೋಂಡಲ ಕುಡಲ ಕುಡಲ ಗೊಬ್ಬುಣಿ ಗೆಲ್ಪುಂಡು ಗೆಲ್ಪುಂಡು ಕಡೆಗೆ ಕರ ಕೈಲಿ ಮಾರ್ದ ಇದೆ ಸಂತರ ಪೋಪೆ ಅವು ವಿಷಯ ಬೇತೆ ಅವು ಪರಿಣಾಮ ಏರ್ಲ ತುಯಿನವು ಇಜ್ಜಿ ಅಣ್ಣ ನಮ್ಮ ಮಲ್ಪುಣ ಪ್ರಯತ್ನ ಮಲ್ಪಡ ಬೊಡ್ಚ ಅಂದು ಇತ್ತೆ ನೆಕ್ಕು ದುಂಬು ಐನು ಸರ್ತಿ ಪೋದು ಬೆಟ್ಟದಿಂದ I ಅಂದು ಅಂದ ಇಂದು ಐನೇ ಸರ್ತಿ ಪಂಚಮಂ ಕಾರ್ಯಸಿದ್ಧಿ ಇಡೆಗೆ ಉಂತಾಗ ಅಂದಮ್ಮ ನಾನು ಒಂಜಿ ಪ್ರಯತ್ನ ಮಲ್ಪೊಡಿ ಕಡೇತನ ಈ ಸರ್ತಿ ಉಂಡತ್ತ ಯಾನು ಧೈರ್ಯೊಡು ದಿಕ್ಕು ಬನ್ಪೆ ಯಾನು ಉಲ್ಲೆಂದು ಮಾತ್ರ ಅತ್ತು ನಿನ್ನ ಬೆರಿಯೇ ಉಲ್ಲೆ ಯಾನು ಒರ ಪೋದು ನಾನು ಒರಳೆ ಪ್ಯರ ತೀರುವ ನಿಕ್ಕು ಯಾನ್ ಲೆತ್ತಿಜಿನ ಈರೆಗೆ ಇರ್ಪಾರೆ ಯಾರು ಬಿಡುಪುಜಿ ಅತ್ತ ಈರು ಬಿಡುಪುಜಿ ಯಾರು ಯಾರು ಬಿಡುಪುಜಿ ಅಂತೂ ನಿನ್ನ ಮುಖಾಂತರ ಈ ಮಲ್ತಂದೆ ಅವಡು ಇತ ಯಾನು ಬೋದು ವಾಲಿನ ಕೆರೆದು ನಿಕ್ಕುರಿ ಅಂತತ್ತು ಇರ್ನ ವಾಲಿನ ಕೆರಿಯೋಡ ನಂಚಿನ ಒಂಜಿ ಸಂದರ್ಭದ ಸೃಷ್ಟಿ ಅವಳು ಇರ್ನ ಕಾರ್ಣಿಕ ಮಲ್ಲೆ ಯಾನು ದನ ಲೆಪ್ಪೊಡಿ ಬೇತೆ ಲೆಪ್ಪಂದೆ ಸಾಧ್ಯ ಇಜ್ಜೆಂಕ್ ನಿಕ್ಕೊಂಜಿ ಧೈರ್ಯದ ಪಾತ್ರ ಬನ್ಪಿ ಎಂಚ ಇತ್ತೆ ಯಾನು ಅಂತ ದೂರೋಡೆ ಕಡಿತೀನತ್ತ ಓ ಮುಲ್ಪೊಂಜಿ ಮಂತ್ರ ಮಂದಾಗ ಏನೊಂದು ಉಂಡತ್ತ ಈ ತೋಟೋಡು ಪಡ್ಪುಡು ಅವಳೇ ಬೊಡ್ಚಿ ಅವಳೇ ಪೋಂಡ ಸೈತು ಇಂಜಿನ ಇದು ಅವು ಅವಳೆ ಪಾಯರ ಇಂಜಿನ ದುಮ್ಮುದ ದುಮ್ಮುರ್ದು ಕಲಾನ್ ಪೇರು ಅವಳೆ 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 ಒಂಜಿ ಚೂರು ಓಳಾನ್ಲ ಕಳ್ಳು ಕಪಟ ಇತ್ತಿಂಡ ಪೊತ್ತುದು ಭಸ್ಮ ಭಸ್ಮ ಅದು ಪೋವೇರಲ್ಪ ಕಲ್ಲು ಕಪಟೆ ಮೋಸ ವಂಚನೆ ದೀವೊಂದು ಮನಸ್ಸಿಡು ದೀವೊಂದು ಯಾರನ್ಲ ಪೋಂಡ ಅಚ್ಚಿನಾಗಲು ಬರ್ಕತ್ತಾ ಪೂಜೆರು ಅಂದ ಸ್ವಾಮಿ ಆಯ ಅಪ್ಪಗ ಅಪ್ಪಗ ಸಪ್ತ ಜನಾಶ್ರಮ ಅದ ಅಪ್ಪಗ ಅಪ್ಪಗ ಆಯ ಪಣಪೆ ನಿನ್ನ ಬುಡೆದಿನ ದಾಯನ ದಿವೊಂದನೆ ಗೊತ್ತುಂಡ ಎನ್ನ ಬುಡೆದಿನ ದಿವೊಂದು ಜನ ಅಂದ ಯಾನ ದಿವೊಂದಿನ ಅತ್ತಣ್ಣಲ್ಲ ಆಲು ಎನ್ನ ಒಟ್ಟಿಗೆ ಬತ್ತು ಕುಳ್ಳುದಿನ ಅಂದು ಅಂದ ಅವು ಒಂಜಿ ಉಳಾಡಿದಂಕ ಒಂಜಿ ಎಂಚಿನ ಒಂಜಿ ಸೆಕ್ಕು ಉಂಡು ಸೆಕ್ಕು ಉಂಡು ಬಣ್ಣ ನಿನ್ನ ಪ್ರಾಮಾಣಿಕತೆಗೆ ಅವು ಸಾಕ್ಷಿ ಅತ ಅವು ದಾಯ ಅಂಚ ಆನಂದೇ ಗೊತ್ತಾಪುಜಿ ಅವು ಅತ್ತು ನಿನ್ನ ಕಪಟ ಇಜ್ಜಿಂದ ಮನ್ಪಡಲ ಗೊತ್ತಾವಡಂಡ ನಮ್ಮ ಇರುವೆಲ್ಲ ಮೂಲೆ ಪೋಡು ಯಾನ ನಿಕ್ಕೋರ್ನ ಭಾಷೆಡ್ಲದಾಲ ಕಪಟ ಇಜ್ಜಿ ವಂಚನೆ ಇಜ್ಜಿಂದ ಬಂದು ಗೊತ್ತಾವ ನಿಕ್ಕು ಸಲ್ಮಂತ ಅವಡಂಡ ನಮ್ಮ ಇರುವೆಲ್ಲ ಮೂಲೆ ಪೋಡು ಈರೆನ್ನ ಕೈಟ್ ಬತ್ತನು ಯಾನ್ಲ ಇಲ್ಲ ಕೈ ಕೈ ಹೊತ್ತೊಂದು ಈ ಸಪ್ತಜನಾಶ್ರಮದ ಈ ಮಂತ್ರೋಚ್ಚಾರ ಕೇನು ನೋಡತ್ತೆ ಕೇನೊಂದು ಕೇನೊಂದು ದುಂಬು ಬೈವಲ್ಲ ಅಲ್ಲೇ. ಈತ್ ವರ್ಷಾಂಡ ಯಾನು ಒಂಜಿ ದಿನಾಂಡಲ ಅಲ್ಪ ಕಾರ್ದೀದುಪ್ಪಂದು ದಾದಾಂಡ್ಲ ಇತ್ತದಾಲ ಅತಿಜಿ ಅತ ಅಲ್ಪಡ್ದು ಕಣ್ಣು ಮುಚ್ಚಿದೆ ಯಾನು ಮೂಲೆ ಬುಳಾದಿನಿ ಏಪ ಉಡಲು ಸುದ್ದ ಉಂಡ ಅಂಚಿನಕ್ಲೆಗ್ ಅದು ಯಾನು ಈತ ಈತ ಎಡ್ಡೆಂದನೆ ಎಂಕ್ ಇನಿ ಮುಟ್ಟ ಗೊತ್ತಿಜಾಂದು ಇದ ಬಾಯಿಟ ಬರಬರ ಮನಸ್ಸು ಭಾರಿ ಎಡ್ಡೆ ನೀನು ಅಂಚಾದತ್ತ ಈ ಇಂಜಿನ ಬಂಡಲಕ್ಕೆ ಏನೊಂದು ಏನೋ ನಿನ್ನೊಟ್ಟಿಗೆ ಬರ್ತದೆ ಕೆಲವು ಸರ್ತಿ ನಿಖಿಲಂಚಿನಕ್ಲು ಬತ್ತಿನೇ ನಮ್ಮ ಮನಸ್ಸು ಗೊತ್ತಾಪುಣಿ ಎಂಕೆ ಗೊತ್ತಿಜಾನೆ ನನ್ನ ಮನಸ್ಸು ಅಂದಾನ್ ಎಂದು ಇತ್ತೆ ನನ್ನ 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 ಇತ್ತೆ ಧೈರ್ಯ ಅಂತ ಹೆಚ್ಚಿಗೆ ಆಯ್ತು ನಿಕ್ ಇತ್ತೆ ಇತ್ತೆ ಐದು ಹೆಚ್ಚಿಗೆ ಆತನ ಧೈರ್ಯ ಎಂಕ್ ಇತ್ತೆ ಕಿಷ್ಕಿದಂತ ಬಾಕಿಲ್ಡುಲ್ಲ ನಮ್ಮ ಅಂದು ಯಾನ್ಲ ಓ ಮರತ ಉದೇಡುಂದು ಈ ಎಕಡ ಅಣ್ಣ ವಾಲಿವಂತತ್ತ ಬಿಡು ಅಣ್ಣೆ ಆ ಸಂಬಂಧ ಅಣ್ಣೆ ಸೈತೆ ಅಣ್ಣೆ ಅಣ್ಣೆ ಬರ್ಚಿ ಇತ್ತೆ ವಾಲಿ ನಿನ್ನ ವೈರಿ ವಾಲಿ ಪಗೆಮಾನಿ ಲೆಬು ಎಲ್ಲ ವಾಲಿ ಬಲ ಬಲ ಲಡೈಗೆ ಬಲಯ ಮಂಡ್ಯ ಸಮಾಧಾಂತಿನೇ ನಟ್ಟಿರ್ಲ ಜಾಮಂದ ಪೊರ್ತು ಕಣ್ಣು ಕರ್ಕ ಮುಚ್ಚಿದ ಜಪ್ಪುಗ ಅಂದು ಒರುವರ ಪಿದಡನ್ನಾಂಡ ಕೆಪಿ ಕೆಪ್ಪಾಪು ನಲ್ಕ ಬಬ್ಬೆಗೆಂಡು ಇತ್ತೆ ಸೀದೆಯನ್ನ ಪುದರೆ ಬಂಡದ ಲೆಪ್ಪು ನಂಚಿತ್ತನ ಕಿರಮ ಈತ ನೇಟ ಎಣನ ಲಡೈಗೆ ಲೆತ್ತದ ಬದುಕಿನ ಎಜ್ಜಿ ಅತ್ತಂಡ ಇನಿವರೆ ಮುಟ್ಟೋ ಲಡೈಗೆ ಲೆತ್ತಿನ ಇಜ್ಜಿ ಅಂಚಿತ್ತಿನಡು ಲೆಪ್ಪು ಎಂದಾಂಡ ಇಂಬೆ ಅತ್ತಂದೆ ಈ ಪುಕ್ಕೆಲೆ ಅತ್ತಂದೆ ಬೊಕ ಏರ್ಲತ್ತು ಅಂಡ ಒಂಜಿ ಸಂಗತಿ ಲೆತ್ತಿನಂಚಿತ್ತಿನ ಲೆಪ್ಪಾಟಿಗೆದ ಆ ಒಂಜಿ ಆಯನ ಕಂಟೇಲು ಪುಡವನಂಚಿತ್ತಿನ ಸೊರು ಬತ್ತಿನೊಲ್ಪರ್ದು ಕುರ್ವ ಬಾಕಿಲ್ದ ಮರ್ಗಿಲ್ದಕ್ಕೇನೊಂದುಂಡು ಓ ಏಳು ಜನ ಋಷಿಕುಲು ನಡಪುನಂಚಿತ್ತಿನ ಆ ಜಾಗೆ ಆ ಜಾಗ್ಯದ ಮರ್ಗಿಲಿಡ್ದು ಕೇಣಂದಂಡ ಒಂದು ಕಿರುವ ಬಾಕಿಲಿಡ್ದು ಬರ್ಪನಿ ಮಾತ್ರ ತಂದೆ ಎಲ ಕತೆನೆ ದಡ ಬಡ ದಡ ಬಡ ದಡ ಬಡ ಅಂದೆ ಇಲ್ಲ ಮಿತ್ತು ಬೂರ್ನಂಚಿತ್ತಿನ ಪೊಯ್ಯೆ ಕಲ್ಲು ಅಪಂಡ ದಾದ ಆಂಕರ ಇಂಚಿತ್ತಿನ ಚರ್ಬಿ ಬತ್ತಿನಂಚಿತ್ತನ ಇಮ್ಯಾನ ಇಮ್ಯಾನ ನುರ್ಪಡು ಇಮ್ಯಾನ ಪಲ್ಪಡು ಪುರ್ತು ಕಡೆಸವು ನತ್ತೆ ತುತುದಿ ಕುಂಟುಡು ಉಂಡಿ ಉಣುಪುಡು ಗಲಿಗೆ ಸಂಖ್ಯೆಡು ಇಮೆನ ಅಟ್ಟೆ ಮುಟ್ಟೆನು ಪೊಲ್ತುದು ನನ ಇಂಚಿತ್ತಿನ ಈ ಕಂದೊಡಿ ಕುತ್ತೊಡಿ ಈ ಭೂಮಿದ ಮಿತ್ತು ಬದುಕೆರೆ ಬಲ್ಲಿ ದಾದ ಮಲ್ಪೊಡಿ ಮೇಗೆ ಬೇತೆ ದಾಲ ಮಲ್ಪುನತ್ತು ಅಂಗದೇ ಎನ್ನ ಮಗೆ ಆಯನು ಈ ನಿಡಟು ಗಟ್ಟಿಡು ನಿದ್ರತೆಡುಪ್ಪುನಂಚಿತ್ತನ ಪೊರ್ತು ಎನ್ನ ಬೊಡೆದಿ ಅಡೇಗೆ ಮುಸ್ಕುಬಾರ್ದು ಜತ್ತದಿಪ್ಪುನಂಚಿತ್ತನ ಪೊರ್ತು ಎನ್ನ ಪುರತ ಜನಮಂದೆ ಪೂರ ಕಣ್ಣು ಕರ್ಕ ಮುಚ್ಚಿದು ಗೊರಂಕೆದೆಪ್ಪುನಂಚಿತ್ತನ ಪೊರ್ತುಡು ಮಾತೆರ್ನ ತಿಗಲಿಡು ಏಳುಜ್ಜೆರಡು ಎಡ್ಪುನಲ್ಕ ಬಬ್ಬೆದಿಯತ್ತ ಪಾಪೆ ಇಮೆನ ತಂಕೊನು ಇರುಪೆದುಕ ಬಿದಾಡುವೆ ಬಿದಾಡುವೆ ಸ್ವಾಮಿ ಸ್ವಾಮಿ ಒಂತೆ ಉಂತೋಡು ತಾರೆ ಸ್ವಾಮಿ ನಟ್ಟ ನಡೀರ್ಲೆದ ಪೊರ್ತು ಕೇಂಡದು ಬರ್ಪುನಂಚುನ ಬೊಬ್ಬೆಗೆ ಕೆಬಿಯಾದ ಲೆಪ್ಪುನಾಯ ಲಡೈಗೆ ಲೆತ್ತೊಂದುಲ್ಲೆ ಪನ್ಪುನ ಈ ಚಾ ವಿಷಯನ ಕೇನೊಂದು ಬತ್ತಿನಾಯಗ ಸರಿಯಾಯಿನ ಉತ್ತರನು ಕೊರ್ಪೆ ಪಂಡದು ನಿದ್ರೆಡ್ದು ಲಕ್ಕದು ಕಣ್ಣು ಉಜ್ಜೊಂದು ಆ ಕಡೆಗೆ ಪೋಯರ ಈ ತೀರ್ಮಾನ ಮಲ್ತೊಂದುಲ್ಲರು ಸ್ವಾಮಿ ಪೋಪುನವು ಈ ಕಾಲಗ ನೀತಿ ಅತ್ತು ಎಂಕ ತೋಜುಂಡು ನೀತಿ ಅತ್ತು ಸ್ವಾಮಿ ನೀತಿಯತ್ತೆ ಪೋಪುನಿನಿಯೇ ಕೇಳೊಡೀರು ನೀತಿಯತ್ತೆ ಪೋಪುನಿನಿಯೇ ಕೇಳೊಡೀರು ತಾಳೊದರ ಸೋಪಾದ್ಯರೋಗಿ ಪಂಡಿನೋಗದಿ ಕೇಳಿಯಾರಿನಿಯೇ ದಾರೆದ ಬೊಡೆದಿ ತಾರೆ ಭೂಮಿಡುಪ್ಪುನಂಚಿನ ಪ್ರತಿ ಒಂಜಿ ಜೀವಿಲೆಗ್ಲ ನಿದ್ರೆ ಬತ್ತುನು ನಾಂಡ ಅವೆ ಆಯನ ಆಯನೇ ಮರಪುನಂಚಿನ ಸ್ಥಿತಿ ಒಂಜಿ ಅರ್ಥಡು ಮರಣನೇ ಬತ್ತುನು ಪನ್ಪುನ ಸ್ಥಿತಿ ಲೋಕದ ವಾ ಇಸಯನಲ ಆ ಪೊರ್ತುಗು ಆ ಗಮನಗು ಬರ್ಪುಜಿ ಗಾಢ ನಿದ್ರೆಡುಪ್ಪುನ ಪೊರ್ತುಡು ಕಣ್ಣು ಮುಚ್ಚಿಂಡ ಮರಣ ಕಣ್ಣು ಬುಲಂಡ ಜನನ ಸ್ವಾಮಿ ಬದುಕಡಾಯಿನ ಅವೇತೋ ಬೇನೆ ಬೇಜಾರಿಗೆ ತರೆಕೊರಿನಂಚಿನ ಈರು ನಿದ್ರೆದ ಕಣ್ಣನ್ನು ತೂವಂದೆ ಏತೋ ಸಮಯಲು ಕರಿಂಡು ಅರಸೊತ್ತಿಗೆಗವು ಸರಿಯಾಯಿನವೇ ಸ್ಥಿತಿ ಸ್ವಾಮಿ ಜೆಪ್ಪೆರ ಪಲ್ಲಂಗ ಇತ್ತನು ನಾನ್ಲ ಮನಸ್ಸುದ ಉಲೈಡುಪ್ಪುನ ಬೇಜಾರು ಬೇನೆ ಪನ್ಪುನವು ನಿದ್ರೆ ಬರಿಯರ ಬುಡಂದು ಬುಡುಪುಜಿ ಆಂಡ ಇನಿ ಅಂಚತ್ತು ಎಂಚ ಮೆಗ್ಗನೊಟ್ಟಿಗೆ ಲಡೈ ಮಲ್ತದು ಇಲ್ಲು ಸೇರಿನ ಈರು ಮೈನಿಲಿಕ್ಕೆ ಎಣ್ಣೆ ಪೂಜಿದು ಆ ಮೂಲಕವಾದ ಈರು ಪೊರ್ಲುದ ಮೀದು ಒನಸು ಮಲ್ತದು ಜೊತೆಟ್ಟು ಜೆತ್ತಿನಾರು ಏ ಪೊರುದಲೆ ಕತ್ತು ಪೊರ್ಲುದ ನಿದ್ರೆ ಈರೆಗೆ ಬತ್ತದಿತ್ತಂಡು ಆಂಡ ದೇವೇರು ಮಲ್ಲಾಯಿ ಎಂಕ್ ನಿದ್ರೆನೆ ಕೊರ್ಜೆ ಸ್ವಾಮಿ ಗುಡಿಬಾರ್ದು ಜೆತ್ತದಿತ್ತೆ ನಾನ್ಲ ಈರೆನ ಬಗೆಟ್ಟೆ ಆಲೋಚನೆ ಮಲ್ತಂದೆ ಯಾನು ಕುಳ್ಳಿನಾಳು ಆಂಡ ಒರಡ್ ದೊರನೆ ಕೇನದ ಬರ್ಪುನ ಸ್ವರಕ್ಕೂ ಲಕ್ಕುದುಂತಿನ ಈರು ಜಟ್ಟಿ ಚಲ್ಲನನ್ನು ಬಿಗಿತು ಪತ್ತದು ಬತ್ತಿನಾಯನ ಕೆರ್ದೆ ಪೋಪೆ ಪನ್ಪುನ ತೀರ್ಮಾನನ ದೆತ್ತೊಂದು ಪಿದಾಡಿನಾಗ ಬುಡಯ ಆಯನ ಒಂತೆ ತಡೆತದು ಯಾರು ಉಂತಾವಡ ಅದು ಬತ್ತಿನ ಸ್ವಾಮಿ ಜೀವನಡು ಲಡೈ ಮಲ್ತಿನ ಕೋಡಿನೋ ಇನಿಯೋ ಮಾತ್ರ ಈರು ಯುಗತ ಪಿರೌಡು ಆಲೋಚನೆ ಮಲ್ತಿನ ಅಲ್ಲ ಅವೇತೋ ಸಾಧನದ ಕೆಲಸನು ಈರು ಮಲ್ತಿನಾರು ಲಡೈ ಪಣಪುನವು ಎನ್ನ ಕುಸೆಲ್ದ ಗೊಬ್ಬು ಅಂದು ಕ್ರಯ ಕೊರ್ದಾನಲ ಯಾನು ಲಡೈ ಮಲ್ಪೆ ಎಂದು ಪನ್ಪುನ ಆತ ತಾಕತ್ತು ಇತ್ತಿನಾರು ಈರು ಪೊರ್ತು ಮೂಡುಂದಂಡ ಆ ಅರಂತಡೆದ ಜಾಲ ಕೋಡಿಡಿತ್ತಿನಂಚಿತ್ತಿನ ದುಂದುಬಿನ ಅಟ್ಟೆ ಮುಟ್ಟೆನು ಮರಂಪುವರೆ ಮುಟ್ಟ ದೆರ್ತು ದೀಪಿನ ದೆರ್ತು ದೀಪನ ಯಾರು ಆತ ತ್ರಾಣ ಇತ್ತಿನ ಈರೆಡ ವಿಶ್ವಾಸ ವಿಶ್ವಾಸದಾಂತೆ ಆತನ ವಿಚಾರದಾಂತೆ ಈರಡ ಬಗೆಟ್ಟು ಯೋಚನೆ ಮಲ್ಪಂದೆ ಯಾನು ಉಂತಾದೆ ಎಂದು ಈರು ತೆರಿಯರ ಬಲ್ಲಿ ಸ್ವಾಮಿ ದಾನೆ ಯಾನು ಕೇಂಡಿನ ವಿಚಾರ ಸತ್ಯ ಅಂದು ಎಂಕ್ ಕೇಂಡದು ಬರ್ಪಿನ ಸ್ವರದ ಆರ ತೆರಿಯುಂಡೆ ಓಹೋ ನಮ್ಮ ಬಾಲೆ ಅಂಗದೆ ಓಹೋ ಬುಲೆದು ಮಲ್ಲಾಯಿನಾಯೆ ರಟ್ಟೆ ಮುಟ್ಟೆ ಗಟ್ಟಿಯಾಯಿನಾಯೆ ನಮ್ಮ ಇರುವೆರ್ನ ಮೋಕೆದ ಸಂಕಲಿಡಿಗೆ ಉಂಡಾಯಿನಂಚಿತ್ತಿನ ನಮ್ಮ ಇರುವೆರ್ನ ಇಂದ್ರಿಯೋಗು ಉಂಡಾಯಿನಂಚಿತ್ತ ನಮ್ಮ ಮೋಕೆದ ಕರ್ಲದ ಕೊಡಿ ಭವಿಷ್ಯದ ಈರೇ ಆದ ಕಣ್ಣು ಲೋಕೊಡು ತೋಜೋಡ ಆಯಿನ ಅಂಗದೆ ತೆರಿವನಂಚಿನ ವಿಚಾರ ವಾಕಾರಣಗಳ ಜೋಕಲಾಟಿಗೆ ಅದು ಇಪ್ಪಂದು ಇಪ್ಪಂದು ವಿಚಾರನು ತೆರಿದೇ ಬತ್ತದು ಎಂಕೊಂಜಿ ವಿಚಾಯನು ಪಂಡೆ ಸ್ವಾಮಿ ದಾನೆ ಇನಿ ಮುಟ್ಟ ಈರೆಡ ಪೆಟ್ಟದ ತಿಂದಿದು ಪೋಯಿನಂಚಿನ ಈರಣ ಮೆಗ್ಗೆ ಸುಗ್ರೀವೆ ಅವೇ ದಿನ ತಾನೇ ಈರಡ ಲಡಾಯಿಗೆ ಬತ್ತಿನಂಚಿನ ಸಮಯ ಉಂಡ ಪಲ್ಲೆಗೆ ಏತೋ ಯುಗನೇ ಕರಿದು ಬೋದಿತ್ತು ನಾಯ ಬರಡುಂದಂಡ ಈರು ಕೊರಿನ ಪೆಟ್ಟುಡು ಸುಧಾರಣೆ ಆವೋಡುಂದಾಂಡ ಆರು ವರ್ಷ ಕಾಲ ಆಯಗ ಬೋಡಿತ್ತನು ಬತ್ತೆಂಡಲ ಆಯನ ಒವ್ವೇ ಆ ಯೋಚನೆಲ ಅವು ಸಾಧು ಆಯ್ನಲ ಇಜ್ಜಿ ಅವೆಕ್ ಫಲ ತಿಕ್ಕಿನಲ ಇಜ್ಜಿ ಆಂಡ ಇನಿ ಅಂಚತ್ತು ಎಂಚ ಇನಿ ಕಾಂಡೆಡ್ದು ಮಧ್ಯಾಹ್ನ ಮುಟ್ಟ ಈರೆಡ ಪೊರ್ಮಾಟ ಮಲ್ತಿನ ಸುಗ್ರೀವೇ ಪೋದು ಕೆಲ ಪೊರ್ತುಡೆ ಬರ್ತದೆ ನಂದದಾಂಡ ಆಯನ ಸಾಮರ್ಥ್ಯದ ಪಿರೌಡು ದಾದನ ಉಂಡು ಪನ್ಪನೇನು ನಮ್ಮ ಒತ್ತು ನೋಡ ಆಪುಂಡೆ ಆಯನ ಕಲ್ತೆಗ್ ಲಡೈ ಮಲ್ತೆ ಪೋಯಿನಾಯೆ ಇರ್ಲದ ನಟ್ಟಿರ್ಲಗ್ ಬರೋಡುಂದಂಡ ನೆತ್ತ ಪಿರವುಡು ದಾದನ ಗೊಬ್ಬುಂಡುಂದು ಪನ್ಪನಾಯಿ ಅಂದು ಸ್ವಾಮಿ ಈರೆಗೆ ಉತ್ತರ ಕೊರಿಯರ ಬತ್ತಿನಾಯಗ ಉತ್ತರದ ಕೊಲೆನ ದಾದನೋ ಒಂಜಿ ಸಾಮರ್ಥ್ಯದ ಪನ್ಪುನವು ಜೋಡಿಸಾದು ಬತ್ತನಿಗೆ ಆಗ ಕೂಡುದು ಬತ್ತದನಿಗೆ ಎಂದು ಪನ್ಪುನೇನು ಅಂಗದೆ ಇಂಕ್ ಪಂಡೆ ಬಡಕೈರ್ದು ಇಂಚಿಗೆ ಬತ್ತಿನಾಯ ಉಲ್ಲೇನೋ ಅಂದು ಸ್ವಾಮಿ ಆಹಾ ಏರು ಬಾಲೆ ಎಂದು ಕೇಂಡಿ ಪೊರ್ತುಗು ವಿಚಾರನು ಪಂಡೆ ಅಯೋಧ್ಯಾಧಿಪತಿ ಆಯಿನ ದಶರಥ ಭೂಪತಿನ ಮೂಜಿ ಜನ ಬುಡೆದಿಯಲ್ಲುಡು ಪುಟ್ಟುನ ನಾಲು ಜನ ಜೋಕುಲೆಡು ಕಡಿರ ಮಗೆಯಾದ ಪುಟ್ಟೊಂಡಿನ ರಾಮೇ ಪನ್ಪುನಾಯಿ ಈ ಕಡೆಗೆ ಈ ಸಾದಿಗೆ ಬತ್ತಿನಾಯಿಗೆ ದಶರಥ ಮಗೆ ರಾಮಕುಮಾರೇ ఆయన ವಿಚಾರನ್ನ ಪಂಡೆ 10-15 ವರ್ಷ ಆಪಿನ ಪೊರ್ತುಡೆ ಕಾಡದ ಪೊಲಬುದಾನೆ ಎಂದು ತೆರಿಯೊಂಡಿನಾಯ ಆಯೆಗೆ ಯಜ್ಞ ಸಂರಕ್ಷಣೆ ಮಲ್ಪೋಡು ಪನ್ಪನ ಕಾರಣಗೂ ಬೋಡಾದು ವಿಶ್ವಾಮಿತ್ರರು ಬತ್ತದು ಕೇಂಡದು ವಸಿಷ್ಠರನ ಒಪ್ಪಿಗೆದ ಜೊತೆಟ್ಟು ಅಮ್ಮೆರು ಕನ್ನನೀರು ಪಾಡಿಯರು ನಂದು ನಾಡಲ ಬ್ರಾಹ್ಮಣರನ್ನು ಒರಿಪಡು ಲೋಕದ ಧರ್ಮನು ಒರಿಪಡು ಯಜ್ಞ ಸಾಂಗವಾದ ಸಾಗೋಡು ಪನ್ಪನ ಕಾರಣಗೂ ವಿಶ್ವಾಮಿತ್ರರನ್ನ ಒಟ್ಟಿಗೆ ಪೋಯಿನ ಆಯೇ ತಾಟಕಿಯೋ ಸುಬಾಹುನೋ ಉಂಚಿನಕ್ಲೇನಿ ಕೀರ್ತಿಗೆ ಮಾರೀಚೆ ಪನ್ಪನೇನು ಸಾಗರದ ಆಮೇಕೆ ರಾಪಾದೆಗೆ ಕಡಲುದಾಯರಿಗೆ ರಟ್ಟಾಯಿನಾಯಿ ತನ್ನ ಪಗರಿಡು ಅಂದು ಸ್ವಾಮಿ ಅಂಚಿನ ರಾಮೇ ಜನಕ ನಂದನಾಯನಂಚಿನ ಜಾನಕಿನ ಕೈಪತ್ತದೆ ಅರಂತಡೆಗೆ ಸೇರಿ ಬುಕ್ಕೋ ರಾಮಗುಂದೆ ಪಟ್ಟ ನಿರ್ಣಯ ಆದಿತ್ತನಿಗೆ ಆಂಡ ಕಾಲದೋಷನೋ ದಾದನೋ ದಶರಥ ಭೂಪತಿಲು ಬಿಡದಿಗೆ ಕೊರಿನ ಪಾತೆರ ಕೈಕೆಗೆ ಕೊರಿನ ಪಾತೆರೋ ಅವೇನು ಒರಿಪಾಡು ಕಟ್ಟುಡಾಯನವು ಮಗೆ ಅದು ಕರ್ತವ್ಯ ಅಂದ ತೆರಿನ ರಾಮೇ ಪಿತೃವಾಕ್ಯದ ಪರಿಪಾಲನೆಗೆ ಬೋಡಾದು ಕಾಡಿಗೆ ಬತ್ತಿತ್ತೆಗೆ ಅಮ್ಮ ಭಾಷೆಗೆ ಬೋಡಾದು ಕಾಡಿಗೆ ಬತ್ತೆ ಅಂದು ಸ್ವಾಮಿ ಕಾಡಿಗೆ ಬತ್ತಿನ ಈ ಕಡೆಗೆ ಬರೆಯರ ಕಾರಣದಾದ ಗೊತ್ತುಂಡೆ ತಾರೆ ನಿನ್ನ ಪಾತೆರೆಗೆ ಎನ್ನಗೆ ಇಂಚಾಂಡು ಗೊತ್ತುಂಡು ಛತ್ರದರಸು ಅಯೋಧ್ಯದರಸು ದಶರಥನ ಮಗಿ ಆಯೇ ಸೂರ್ಯ ಸಂತಾನದಾಯೇ ಆಯನ ನಂಗೆ ಪೋಡಿಗೆ ಬಯಮಿಗೆ ದಾಯಿಗೆ ಗೊತ್ತುಂಡೋ ಆಯ ಕೆರ್ತಿನಿ ತಾಟಕಿನ ಸುಬಾಹುನು ಮಾರೀಚನ ರಕ್ಕಸಿರು ಅನ್ಯಾಯದ ಅಂತ್ರಟ ಮಲ್ತಿನಕುಲು ನಮ್ಮ ಏರಿಗಳ ತತ್ತನಕುಲು ಅತ್ತತ್ತ ಋಷಿ ಮುನಿಕಲ್ ನಕಲೆಗೆ ದಾದ ಅಲ್ಲ ನಮ್ಮ ಉಪ ಉಪ ಉಪರಾಟೆ ಮಲ್ತದಾನ ಓಮ ನೇಮೋನು ಪೊಲ್ತುದಾಕದಾನ ಅಕಲ್ನ ಗುರ್ಚಿಲ್ನ ಇರ್ಕದಾನ ದಾಲ ಇಜ್ಜಂದ ಪುನ ಬೊಕ್ಕನಂಕದಾಯ ಪುಕ್ಕೇಲು ಪೋಡಿಗೆ ಉಂಡು ಸ್ವಾಮಿ ಪೋಡಿಗೆ ಮಲ್ತೊರಡ ಸ್ಥಿತಿ ಒಂಜಿ ನಿರ್ಮಾಣ ಆತನು ದಾದವು ಕಾರಣ ಆಯನ ಬೇಜಾರಲ್ಲ ಅವೇ ಒಂಜಿ ಉಂಡು ಓಹೋ ಕಂಡು ಕಪಟೊಡು ಸೀತೆನಾ ಪಂಡು ಬೀರ್ದಿದ ರಾವಣ ತಾರೆ ಧರ್ಮದ ಮೂರ್ತಿಯಾದ ಧರ್ಮನೇ ಕಾಪುಡುವನ್ಪನ ಕಾರಣಕ್ಕೆ ಕಾಡದ ಕರೆக்கு ಬತ್ತಿನ ರಾಮೇ ನಮ್ಮ ವಾಯಿನ ಈ ಕಿಷ್ಕಿಂದದ ಈ ಪ್ರದೇಶಕ್ಕೆ ಬರೋಡುನಾನ ಕಾರಣ ದಾನೆ ಆಯನ ದಾರದ ಬಿಡಿದಿನಿ ರಾಮೇ ಆಯನ ಆಶ್ರಮದ ಇಜ್ಜಂದಿನ ಪೊರ್ತುಡು ಅಪಹರಣ ಮಲ್ಪನ ಸ್ಥಿತಿ ಒಂಜಿ ನಿರ್ಮಾಣ ಆದ ಪೋಂಡುಗೆ ಪುಡಿದಿ ದಾಂತೆ ಪೋಯಲು ಪನ್ಪುನ ಕಾರಣಕ್ಕೆ ಕನನೀರು ಜಪ್ಪ ಒಂದು ಪೋಯಿನ ಬಿಡದಿನ ಪಿರವರ ಪಡೆವಡು ಪನ್ಪುನ ಕಾರಣಕ್ಕೆ ಬೋಡಾದು ನಾಡೊಂದು ನಾಡೊಂದು ಕಾಡುಡು ಬತ್ತಿನ ಕುಡುಗೆ ಬತ್ತಿ ಪೊರ್ತುಡು ಜಟಾಯು ಪನ್ಪುನಂಚಿನ ಪಕ್ಷಿ ತನ್ನ ರೆಂಕೆನ ತುಂಡಾದು ಬೂರೊಂದಿತ್ತಣಿಗೆ ರಾಮೆ ಪೋದು ಪಾತಿರ್ನ ಪೊರ್ತುಡು ರಾಮನ ದಾರೆದ ಬಿಡದಿಯಾಯಿನ ಸೀತೆಯನ್ನು ಕಂಡದು ಕೊನತೀನಿ ಏರೆಂದು ಆಲೋಚನೆ ಮಲ್ಪನಾಗ ಲಂಕಾ ಪ್ರದೇಶದ ಅಧಿಕಾರಿ ಈರೇನ ಮಿತ್ರೇಂದು ಏರಿನ ಪಣ್ಣೊಂದು ಇಲ್ಲರ ಆ ರಾವಣೆ ರಾಮನ ಬುಡದಿನ ಕಂಡದು ಕೊನೊತಿಗೆ ಆಯೆ ರಾವಣೆ ರಾಮನ ಬುಡದಿನ ಬತ್ತಂಬೋಯನ ಅಂದ ಸ್ವಾಮಿ ಬುಕ್ಕೋರ್ಯನ ಕನ್ನಡ ಕಣ್ಣನೀರು ಜಪ್ಪಾವುನವೇ ಆಯನ ಉದ್ದೇಶ ಆಯನ ಪುದರಡೆ ಲೋಕಡು ಒಂಜಿ ರೀತಿದ ಒಬ್ಬೋ ಒಂಜಿ ಆರ್ತನಾದ ಕೇನೊಂದೇ ಉಪ್ಪುಡು ಬನ್ಪುರ ಸ್ಥಿತಿನ ನಿರ್ಮಾಣ ಮಲ್ಪೆರೆ ಪಿದಾಡನಾಯೇ ಎತ್ತ ಒರಿಯೊರಿಯಾಗ ಒಂಜೊಂಜಿ ಮರಲು ಬುದ್ಧಿ ಅಂದು ಅಯ್ಯ ಮಲ್ಲ ಪೊಣ್ಣು ಕಂಡಿಲ್ಲ ಗೊತ್ತುಂಡು ನಂಕಲ ಅಂದು ಅಂಚಿನ ರಾವಣೆ ರಾಮನ ಬುಡದಿನ ಕಂಡದ ಕೊನೆಯ ಕಾರಣಗಾತ್ರ ನನ್ನ ಆಲಿನ ಪಡೆವಡು ಬನ್ಪುರ ಕಾರಣಗು ನಾಡೊಂದು ನಾಡೊಂದು ಪಂಪಾ ಸರೋವರದ ಕೈತಡೆಗೆ ಬತ್ತೆಗೆ ಕಂಡದು ಕೊನೆಯ ಬೊಡಿದಿನ ಕಂಡನ್ಯಾಯನ ನಾಡುಡಾಯನವು ಕರ್ತವ್ಯ ಅಂದು ಆ ಪೊರ್ತುಡು ಈರನ ಮರ್ಮಯೇ ಹನುಮಂತೆ ಆಡೆಗೆ ಪೋದು ಬತ್ತಿನ ರಾಮನ ವಿಚಾರನು ಪಾತರದು ಆಯನ ಲೆತ್ತೊಂದು ಸುಗ್ರೀವನ ಕೈತಾಡೆಗೆ ಬತ್ತಿರಿಗೆ ಋಷ್ಯಮೂಕದ ಗುಡ್ಡೆದ ಮಿತ್ತು ಅಂದೆ ಸ್ವಾಮಿ ರಾಮ ಲಕ್ಷ್ಮಣರನ್ನು ಲೆತ್ತೊಂದು ಬತ್ತಿ ಅತ್ತು ಈ ಪನ್ನಂಚಿತ್ತನ ಪಾತಿರನು ನಂಬುಡೆ ಆಪುಂಡು ಅಂದು ಬಾಕಿ ಏರ್ಲ ಕೆಬಿ ಬಿತ್ತಲೆ ಬಣ್ಣಂಚಿತ್ತನ ಪಾತಿರತ್ತೆ ನಮ್ಮ ಇರುವೆರ್ನ ಮೋಕೆದ ಕರ್ಲಕುಡಿ ಅಂಗದೆ ಬಂಡಿನ ಪಾತೆರಂದ ಬಂಡುದಾಯಿ ಬೊಕ್ಕೋ ಅವೆಕ್ಕೆ ಪಂಡಿ ನಂಬೋಡೆ ಆಪುಂಡು ಸರ್ವ ವಿಚಾರ ತೆರೆದು ನಡಪುನ ಬಾಲೈನಿ ನಮ್ಮ ಎತ್ತರಗು ಬೆಲೆದು ಉಂತುನೆ ಬುಳೆದು ನಮ್ಮ ಪುಗೆಲದೆತ್ತರಗು ಸರ್ತ ಉಂತುದೆ ಆಯ ಪಂಡಿನ ಪಾತ್ರೆಡು ಸುಳ್ಳು ಪೆರೆಜ್ಜತೆ ಸುಳ್ಳೊಂದು ಗೆರೆ ಪೆರ್ನೆಜ್ಜಿ ಅಪಂಡ ಋಷ್ಯಮೂಕದ ಗುಡ್ಡೆದ ಕೊಡಿಕ್ ಸುಗ್ರೀವನಡೆಗು ರಾಮೆ ನಮ್ಮ ಮರ್ಮಯ ಹನುಮಂತೆಲೆ ತೊಂದು ಬರ್ತದೆ ಉಂತಾಯೇ ಸ್ವಾಮಿ ಕೋಡೆ ಇನಿಮುಟ್ಟಲ ಕೌಟುಂಬಿಕವಾಯಿನ ಲಡೈ ನಿಕ್ಕಲೆ ನಾವು ಮೆಗ್ಗಿ ಪಲಯನ ಉಲಾಯ್ಡು ನಡತೊಂದಿತ್ತಿನ ಲಡೈ ಇನಿಯೋ ಎಲ್ಲೆನೋ ಅತ್ತ ನನೊಂಜಿ ದಿನನೋ ಸರಿಯಾದ ಪೋಪನಂಚಿನ ವ್ಯವಸ್ಥೆ ಆಂಡ ಚಕ್ರಾದಿಪೀಠದ ಉತ್ತರಾಧಿಕಾರಿ ಪನುಪನ ಪುದರ್ನ ಪಡೆಯಿನ ರಾಮೆ ಬತ್ತಿನ ಪೊರ್ತುಡು ಸುಗ್ರೀವೆ ತನ್ನ ಬೇನೆ ತನ್ನ ಉಡಲದ ಬೇನೆನು ತನ್ನ ಬುಡದಿನ ಈರಕಣದ ದೀನಂಚಿನ ವಿಚಾರನು ರಾಮಡ ಪಂಡೊಂಡೆಗೆ ಆ ಪೊರ್ತುಡು ಇರುವೆರನ ಬೇನೆ ಒಂಜೇ ಆದುಂಡು ರಾಮೆ ದಾಂತಿನ ಪೊರ್ತುಡು ಬುಡೆದಿನ ಕಂಡದು ಕೊನಾಯಿನ ಒಂಜಿ ಅಂಡ ಆಯನ ಬುಡದಿ ಕಂಡದು ಪೋತುಂಡು ಈಮೆನ ಬುಡದಿ ಪಂಡದು ದೀತುಂಡು ಈರಣ ಕೈಟುಂಡು ಈ ವಿಚಾರನು ತೆರಿನ ಸಮಾನ ದುಕ್ಕಿಲಾಯಿನ ಅಕುಲು ಆ ಪೊರ್ತುಡು ತೂನು ನಿರ್ಮಾಣ ಮಂತದು ಅಗ್ನಿ ಸಾಕ್ಷಿಯಾದ ಅಕ್ಲೆನ ಉಳಾಯ್ಡು ಮಿತ್ರತ್ವ ಆಂಡಿಗೆ ಓಹೋ ಅಕಲ್ನ ಅಕಲ್ನ ನಡುಟ್ಟು ದೋಸ್ತಿ ಕತೆ ಬತ್ತಲು ಅಂದೆ ಸ್ವಾಮಿ ಅಕ್ಲೆ ನೋಡಾಯ್ಡು ಆಯ್ನ ಮಿತ್ರತ್ವದ ವಿಚಾರಗ ಬೋಡಾದಿ ಆನು ಪೋಡಿದಿನ ಅತ್ತು ಸ್ವಾಮಿ ಬತ್ತಿನಾಯೆ ಪಂಡಿನ ಒಂಜಿ ಪಾತೆರಗು ಯಾನು ಅಸ್ಕದು ಪೋತೆ ಇತ್ತೆ ಅಕಲ್ ಅಕಲ್ ಜತೆ ಆಯಿನಕ್ ಅಕಲ್ ಅಕಲ್ನ ಸಂಬಂಧ ಗೋಡಿ ಆಯಿನಕ್ ನಿಕ್ಕ ಯತೆ ಇಜ್ಜಿ ಯತೆ ಮಲ್ಪುನ ವಿಚಾರನೆಜ್ಜಿ ಏರೆಗು ಏರೆನೊಟ್ಟಿಗೆ ಮನಸೊಪ್ಪುಂಡೋ ಅರಸೊತ್ತಿಗೆ ದಕಲ್ನ ಕಜ್ಜೋದಲ್ಕ ಅಕುಲು ಎಂಚಲ ಮಲ್ತೋನೊಲಿ ಇತ್ತೆ ಯಾನ ಪೊಣ್ಣ ಗಂಡೆಲೆ ತಿಕ್ಕಿನಲ್ಪ ಸಾಪ ಪಡೆಯಿನಾಯೇ ಯಾನ ಬೀಲೋಡು ಕಟದು ಪೊಯ್ಯೇಡು ಪೊರೆತ್ತದು ನೀರಿಡು ಉಪ್ಪ ನೀರಿಡು ಮುರ್ಕಾಯಿ ನಂಚಿತ್ತೇನ ಆ ರಾವಣನೊಟ್ಟಿಗೆ ನಮ್ಮ ಒಂದು ಮಂಟಿ ಜನ ಸ್ವಾಮಿ ಇಪ್ಪುಣಂಚಿ ಬಿಡು ಐಟದ ಆದ ಆತಮಲ್ಲ ಸಂಗತಿ ಆ ನಮ್ಮ ಅಂಚ ಆಲೋಚನೆ ಮಲ್ಪೆರ್ನೆ ಇಜ್ಜಿ ಬೊಕೋ ಮಿತ್ರನ ಮಿತ್ರೇ ಬುಕ್ಕೊರೆಗ್ ಶತ್ರು ಆದಿಪ್ಪೆ ಐತ ಆ ತುಲ್ಯಾರಿ ಮಿತ್ರತ್ವ ಬಣ್ಣಪುನಂಚಿತ್ತಿನ ನಿರ್ಣಯನೇ ಅಂಚನೆ ಐತ ಸಂಗತಿ ಅಂಚೆ ಎನ್ನ ಮಿತ್ರನ ಶತ್ರು ಎಂಕಲ ಶತ್ರುನೇ ತೆರೀನೆ ಅಂದ ಚಕ್ರಾಧಿಪತ್ಯ ಹೊಂದಿನಂಚಿನ ರಾಮನ ಕೈತಡೆಗೆ ಒಂಜಿ ವಿಚಾರ ಪೋತುಣು ನಾಂಡ ರಾಮ ಒಂಜಿ ತೀರ್ಮಾನ ಮಲ್ತದೆ ಉಪ್ಪಡತೆ ಆ ತೀರ್ಮಾನ ಎಂಕ ಗೊತ್ತಾದನು ಸ್ವಾಮಿ ಅಪಗ ಅಗ್ಗಿ ಕಟ್ಟುದು ಆಯೆ ಮಲ್ತಿನಂಚಿತ್ತಿನ ಜತೆತ್ತು ಉಂತಿನಂಚಿತ್ತಿನ ಸೂತ್ರದ ಲೆಕ್ಕೊಡು ಆಯನ ಪಗೆನಾಯೆ ಇಂಬ್ಯಾಗ ಪಗೆನಾಯೆ ಅಪಗ ಸುಗ್ರೀವನ ಪಗೆನಾಯೆ ಯಾನು ಯಾನಿತ್ತೆ ರಾಮಗ ಪಗೆನಾಯೆ ಆಪೆ ಎಂದು ಪಂಡಿ ಬೆಟ್ಟಿಗೆ ಇನಿ ಆ ಸೂರ್ಯದೇವರನ ಬೊಲ್ಪು ಪೂರ್ಣ ವರೆ ಮುಟ್ಟೋಗ ಆಡೊಳ್ತೆ ಮಲ್ಪೊಡಾಯಿನಂಚಿತ್ತಿನ ಆ ಒಂಜಿ ಛತ್ರದರಸುಗು ಆಯ ಆತು ಸುಲಭೋಡ ಅಂಚಪುರ ಗೆರೆಪುನ ಎತ್ತು ಆಯ ದಾದಾಂಡವ್ಲು ಸ್ವಾಮಿ ಓ ಬುಡದಿಯಾದ ಯಾನ ಆ ಪಾತೆರನು ಎಂಚ ಪನುಡು ಎನ್ನಾತೆಗೆ ಆಲೋಚನೆ ಮಲ್ತಂದುಲ್ಲೆ. ಇತ್ತೆ ನಿಕ್ಕು ಬೊಡೆದಿಯ ಎನ್ನ ಬೊಡೆದಿ ಆಯಿನಾಲೆಗೆ ಪನೇರೆ ಆವಂದಿನಂಚಿತ್ತಿನ ಪಾತೆರ ವಾ ಬುಡದಿಯಾಲ ಸಹಿಸೇರ ಸಾಧ್ಯ ಇಜ್ಜನ ಪಾತೆರ ಅತ್ತ ಈ ಪೋಟಿ ಹೊಚ್ಚಿ ಈ ಪಣ್ಪುನಿ ನಿನ್ನ ಮನಸ್ಸಿರ್ದು ಬತ್ತ ಪಣ್ಪಿನ ಪಾತೆರತ್ತು ಬೊಕ್ಕೊರಿ ಪಣ್ಪುನಂಚಿತ್ತಿನ ಪಾತೆರ ಆ ಪಣ್ಪುನೆಕ್ಕು ನಿಕ್ಕ ಅಂಜಿಕೆ ದಾಯೆ ಪಣುಲ ಕೇಣುಗ ಒಂಜಿ ಪಾತೆರ ಬಂತೆಗೆ ದಾದ ಬಂಡಿ ಆ ತಾನೇ ಸ್ವಾಮಿ ಎನ್ನ ಬಂಗಾರು ಕ್ಷತ್ರಿಯರಾಯನಕ್ಲು ಕೈಟ್ಟು ಪಗರಿ ಪತ್ತಿನ ಪೊರ್ತುಡೆ ಒಂಜಿ ತೀರ್ಮಾನ ಮಲ್ತದುಪ್ಪೇರಿಗೆ ಎಂಕಲ ಕೈಟ್ಟು ಪತ್ತಿನಂಚಿನ ಸೂರ್ಯನೋ ಪಗರಿಯೋ ದಾಯಗಿಪ್ಪುನವು ಲೋಕಡು ವಾಕಾರಡುಗಳ ಕಣನೀರು ಪಾಣದು ಅಸಮರ್ಥರಾದ ಏರುಪ್ಪೇರ ಏರು ಸಜ್ಜನರುಪ್ಪೇರ ಅಕ್ಲೆನ ಕಣ್ಣದ ಕಣ್ಣನೀರು ಒರೆಸೇರಬೋಡಾದು ಎಂಕಲ ಉಪ್ಪುನಕುಲು ಎಂಕಲ ಇತ್ತಿ ಎಂಕಲ್ಲ ಕೈಟ್ಟು ಸೂರ್ಯ ಉಪ್ಪುನಾಥ ಪೊರ್ತುಡು ಆರ್ಥ ಪನ್ಪುನಂಚಿನ ಶಬ್ದನೇ ಲೋಕಡು ಉಪ್ಪೆರಬಲ್ಲಿ ಎಂದು ತೀರ್ಮಾನ ಮಂತುಣ್ಣಕ್ಲು ಅಕ್ಕುಲು ತೀರ್ಮಾನ ಮಲ್ಪೇರು ಸ್ವಾಮಿ. ಬುಡೇದಿನ ಕಲೆ ಒಂದು ಸುಗ್ರೀವನ ಬೇಜಾರು ಅವೇನು ತೂಯಿನ ರಾಮೆ ಆಯಿಲ ಅವೇ ಬೇಜಾರಡಿ ಇತ್ತಿನ ಪೊರ್ತುಗು ತೀರ್ಮಾನನ ಕೈಕಿಗೆ ತೊಂಡೆಗೆ ಏರೆಡ್ದಾರ ಈ ಬೇಜಾರಗ ಪೋತನ ಏರೆಡ್ದಾರ ನಿಕ್ಕ ಅನ್ಯಾಯ ಆತನ ಅಕ್ಲೆಡ್ದು ನಿಕ್ಕ ನ್ಯಾಯ ಕೊರ್ಪುನ ವ್ಯವಸ್ಥೆ ಮಲ್ಪುವೆ ಆ ನ್ಯಾಯ ಪನ್ಪುನವು ಕೇವಲ ದೇಹದಂಡನೆ ಮಾತ್ರ ಅತ್ತು ಎಂಚವು ಬುಡದಿನಿ ಕಣ್ ಕೊನೊದು ದೀನಾಯಿನಂಚಿನ ನಿನ್ನ ಪಲಯೆ ವಾಲಿನೇ ಕೆರ್ದಾಂಡಲ ಎಂಚ ನಾನೊರ ಬರಂದು ಸ್ವಾಮಿಯನ್ನ ಬಾಯಿಡ್ದವು ಏನನು ಕೆರ್ಪವೇ ಎಂದು ಬಂಡೆ ಆಯನ ಬುಡಿದಿನ ಪಿರೋರ ಆಯಗ ಕೊರ್ಪಾಪೆ ಎಂದು ಭಾಷೆ ಕೊಡ್ತೆಗೆ ಸ್ವಾಮಿ. ಪಂಡಿ ಪಾತೆರಗು ತಪ್ಪು ನಕಲಕ್ಕಲತ್ತು ಇರ್ಲದ ಪೊರ್ತುಡು ಲೆತ್ತದೆ ನಂದು ದಾಂಡ ಪಿರ ಉಡುಪು ನಂಚಿನ ಆರಾಮನ ಶಕ್ತಿನ ತೆರಿದೇ ಆಯಿ ಬತ್ತದೆ ಪಂಪನವು ಸತ್ಯನೇದೆ ಇಂಕ ಗೊತ್ತಾವುದುಂಡು ಓಲಾಂಡಲ ಕಾರು ದೀಪನಲ್ಪ ನಮ್ಮ ಕಣ್ಣು ದೀವಂದೇ ಪೋಯಂದ ಅಂಡ ಗುಂಡಿಗೆ ನಮನೆ ಸ್ವಾತ್ತ ಸ್ವಾಮಿ ಬೂರುನು ನಮ್ಮ ಪತ್ತು ಸರ್ತಿ ಆಲೋಚನೆ ಮಲ್ತಾನ ಅಂದ ಎಲ್ಲದ ಬದುಕು ನಮ್ಮ ಕುಂಡು ಅತೆ ಅವೇಕು ಬೋಡಾದು ಹೆಚ್ಚು ಪಾತೆರ ಪನ್ಪುನತ್ತು ಸ್ವಾಮಿ. ಲೆತ್ತಿನಾಯನ ದನಿಪುಗು ಸ್ವರ ಕೊರುಪುನ ಇನಿ ಸರಿಯತ್ತು ಲೆತ್ತಿನಾಯನು ಕೆರ್ದು ಕಲಪೆಂದು ಈರ್ನ ಮನಸ್ಸುಡುಪ್ಪು ಆಂಡ ಯಾನು ಪೊಣ್ಣು ಸ್ವಾಮಿ ಎನ್ನ ಮನಸ್ಸು ಈರ್ನಾತ ಗಟ್ಟಿ ಹತ್ತತ್ತೆ ಹೀರನ್ನು ಒರಿತೊರಡು ಅನ್ಪುಣ ಒಂಜೇ ಉದ್ದೇಶಕ್ಕೆ ಬೋಡಾದು ಅಂಗದೆ ಅನಾಥೆ ಆಯರ ಬಲ್ಲಿ ಅನ್ಪುಣ ಒಂಜಿ ಉದ್ದೇಶ ಅಲ್ಲ ಎಂಕು ಉಂಡೆ ತಾನೆ ಮುಂಡದ ಕುಂಕುಮವನ್ನು ಒರೆಸುದು ಬದುಕುನ ಸ್ಥಿತಿ ಪೊಣ್ಣಾಯಿನಲ್ಲ ವಾ ಕಾರಣಗಳ ಬಯಕು ಜಲತ್ತೆ ಅವೆಕ್ಕು ಬೋಡಾದು ಪನ್ಪುನು ದಾನೆ ಇನಿತ ದಿನ ಈರು ಮೂಲುಂತುದು ದಾದ ಇತ್ತಿಲ್ಲ ಅವೆನ ಬಗ್ಗೆ ವಿಮರ್ಶೆ ಮಲ್ಪುನವು ಎಡ್ಡೆ ಅಂದೆ ಯಾನು ಪನ್ಪುನು ಇತ್ತೆ ಬೆದುರ ಮಂಚೊಡು ತೊಪ್ಪು ಆಸಿಗೇಡು ಕರಿಯ ಕಂಬೊಳಿನ ಪೊದೆತು ಜೆತ್ತಿನ ನಿಕ್ಕು ನಿದ್ರೆ ಬೂರ್ಜಿನ್ನ ಅನ್ಲ ಚಿತ್ರ ಚಿತ್ರದ ಕನಕಟ್ಟುನು ಸರಿಯತ್ತ ಪೊರ್ಲುದ ಪೊಣ್ಣೆ ವಿಚಿತ್ರಾಂಡೆ ತಾರೆ ಸ್ವಾಮಿ ಕಣ್ಣು ಗೆಂಡದ ಲೆಕ್ಕ ಆತಂಡೆ ಪರು ಕಡೆ ಒಂದುಳ್ಳೆ ಪುಂಡಿ ಅಮತ್ತು ಬತ್ತದೆ ಎದುರು ಬತ್ತಿನಾಯನ ಸೊಡ್ಡುನು ದರ್ಪುಬೆ ಪಂಡದು ದೀನಂಚಿತ್ತಿನ ಅಜ್ಜಗು ಭೂಮಿ ನಡುಗು ನಂಚಿತ್ತಿನ ಒರಟು ಬಿಗಿತು ಕಟ್ಟಿನಂಚಿತ್ತಿನ ಗಟ್ಟಿ ಚಲ್ಲನನು I ತೊಟ್ಟಿಗೆ ಕಂಬೋಗು ಅಕಿಡಬಾರ್ದಿನಂಚಿತ್ತಿನ ಆ ಬಂಗಾರಿನ ಮಾಲೆನ ಕಂಟೆಲ್ಗೆ ಬಾರ್ದು ಒರುವರ ನುರ್ಕುಡ ಬಿದಡ್ನಗ ಅಂಚಿತ್ತಿನ ಉಡಲು ಉರ್ಕರುಣಂಚಿತ್ತಿನ ಆ ಕೋಪೋನು ನಿನ್ನ ಕಣನೀರದ ಕಡಲಿಡು ದೇಕದ ಚೌಲಿ ಮಲ್ತಾನ ಕಾರದಡಿಕೆ ಬೂರ್ದೋ ಕಣನೀರಿಡು ಕಾರಣ ದಿಕ್ಕೊಂದುಲ್ಲ ಈತು ಮೋಕೆಡು ನಿನ್ನ ತರೆ ಪೂಜಿದು ದೆರ್ತದು ತರ್ಕದು ನಿನ್ನ ಕೆಪ್ಪೆಗೊಂಜೆ ಮುತ್ತ ಕೊರ್ದು ಏತು ಕಾಲಾಂಡು ಪಣ್ಪುನಂಚಿತ್ತಿನ ಆ ಒಂಜಿ ಪೊರ್ಲ ಸುಖ ಸೊರ್ಕುದ ಮರ್ಗಿಲ್ನ ಬರಿಕದಿದು ಇನಿ ಒಂಜಿ ಕನ್ನಡ ಕಡದುಕ್ಕದೆಪ್ಪುನಂಚಿತ್ತನ ಬಾಲದ ಹೊರಟು ಬುಲಿಪುನಂಚಿತ್ತನ ನಿನನ ತರ್ಕದ ದಿಡ್ಕ ಉಂತದೆ ಬುಲಿಪಡ ಕೊಡಿ ಕನ್ನಡ ಕಡಗು ದುಕ್ಕದೆತ್ತೊಂದುಲ್ಲ ಇಂದ ಪುಗೆಲ್ದಿತ್ತಿನಂಚಿತ್ತನ ಪಚ್ಚಡೆಡು ನಿನ್ನ ಕನ್ನ ಕರೆಟಿತ್ತಿನಂಚಿತ್ತನ ನೀರಿನ ಒಚ್ಚಿದೆ ಈ ಏರಿಯಾ ಈ ಸಾಮಾನ್ಯದಾಲ ಪೇರು ಕಡಲಿನ ತುಳಿಪುನಂಚಿತ್ತನ ಪೊರ್ತುಡು ಉದಿತು ಬತ್ತನಾಲಿ ಎನ್ನ ತಂಕನ ಲೋಕಗು ತೊಜಿಪವುನಂಚಿತ್ತನ ಪೊರ್ತುಡು ಈ ಬತ್ತದು ಬಿಂಕದ ಈ ಒಂಜಿ ವಾಲಿಗ ಎನ್ನ ಉಡಲ ಜಿಡ್ಡೆಡು ಕುಲ್ಲಿನಂಚಿತ್ತಿನ ಎನ್ನ ಮೋಕೆದ ತಾರೆ ಕಡಲು ಪಣ್ಪುನವು ಬಾನ ಮುಟ್ಟುಲಕ ತೋಜುಂಡತ್ತ ಬಾನೊಡಿತ್ತಿನಂಚಿತ್ತಿನ ದಾರಾಯಿಗಳ ತಾರೆ ಅಂದೆ ಬುದಾರ ಅಪಗ ಅಂಚಿತ್ತಿನ ಎನ್ನ ಬದುಕದ ದಾರಾಯಿ ಆ ದಾರಾಯಿಲಿನ ತೂನಗ ಚಿತ್ರ ಚಿತ್ರ ಚಿತ್ರದ ಒರಟು ಎಂಚಿತ್ತಿನಲ ಮನವೇನ ಇತ್ತಿನ ಎನ ಮನಸ್ಸಿಗೆ ಉಲ್ಲಾಸ ಕೊರ್ಪುನಂಚಿತ್ತಿನ ಒರು ಅಂಚೆನೆ ಆ ಪೇರ ಕಡಲನ್ನು ತುಳಿತಂದಂಡ ಬರ್ಪುನಂಚಿತ್ತಿನ ಬೊಳ್ಳೆ ತಲ್ಕ ಎನ್ನ ಬದುಕಿಡು ಸಂಪತ್ತಿನಾಲಾದ ಬೊಳ್ಳೆಯ್ದ ಒರುವಾದ ಎನ್ನ ಬದುಕಿಗೆ ಪೊರ್ಲು ಕೂಟಾಯಿನಾಲಿ ತಾರೆ ಚಿತ್ರದ ರಸಿ ಚಿತ್ರದ ಒರುತಾಳು ಆ ಬೆರ್ಮ ದೇವೇರ್ ಮಾತಾ ಒಂಜಿ ಪೊರ್ಲುಲೆನ ಒಟ್ಟು ಮಲ್ತದೆ ಭಾರಿ ಪೊರ್ಲದ ಚಿತ್ರನು ಚಿತ್ತಿರ್ತದೆ ಒಂದು ವಾಲಿಗಿಪ್ಪಡು ಪಣದು ಕೊರ್ತು ನಂಚಿತ್ತಿನ ಪೊಣ್ಣು ಈ ಅಪ್ಪಂಡ ದಾಯನಿಕ್ ಮನಸ್ಸುಡು ಎವು ಬೆಪ್ಪು ಎವು ಬೆಪ್ಪು ದೆಪ್ಪಡ ಅಪಗ ಕಾರ ಮುದೆಲ್ಡು ಬುಲ್ಪುನಂಚಿತ್ತಿನ ಉರುತಾಯೆ ಯಾನತ್ತು ಎನ್ನ ತಂಕ ತಾಕತ್ತದ ಬಗೆಟ್ ಬಿರ್ದು ಬಿರ್ದುದ ಬಗೆಟ್ ತೆರಿಯಂದಿತ್ತಿನ ಲತ್ತು ವಿಚಿತ್ರ ಅಂಡ್ ನಿನ್ನ ಪಾತೆರ ಎಂಚ ವಿಚಿತ್ರ ಎಂಚ ಸ್ವಾಮಿ ಮಾತಲಾ ತೆರೆದಿತ್ತದು ಮಾತಲಾ ಗೊತ್ತಿತ್ತದು ಅತ್ತನ್ನ ಮಾತಾ ರೀತಿದ ಒಂಜಿ ಗಟ್ಟಿ ಭದ್ರತೆ ಇತ್ತದು ಐತ ಉಲೈಡ್ಲ ಪೋಡಿನು ವಿಚಿತ್ರ ಅಂದಾಯ್ಜ ನಿನ್ನ ಕಣ್ಣುದ ಕರೆಕ್ಟ್ ಇನಿವರೆ ಮುಟ್ಟೋಲ ನಿನ್ನ ಉಡಲ ಜಿಡ್ಡೆಡು ಕುಲ್ದಿನಂಚತ್ ನಿನ್ನ ಕಂಡನಿ ಓಲಾನ್ಲ ಕಂಡದು ದೆಂಗದು ಕುಲ್ದಿನೇನು ತೂತಾನೆ ಇನಿ ಮುಟ್ಟ ಇಜ್ಜಿ ಇನಿವರೆ ಮುಟ್ಟೋ ನಿನ್ನ ಕಂಡನೆ ತಿಗಲೆಗೆ ತಿಗಲೆ ಕೊರ್ದು ದಿಟ್ಟಿಗೆ ದಿಟ್ಟಿ ಕೊರ್ದು ಪೊಟ್ಟೆಗೆ ಪೊಟ್ಟೆ ಕೊರ್ದು ರಟ್ಟೆಗೆ ರಟ್ಟೆ ಕೊರ್ದು ತಾಂಟಿನ ಏರನ್ಲ ಉಲ್ಲೇನ ಅಪಗ ಅಂಚಿತ್ತಿನ ತಾಕತ್ತದಾಯಿ ಎಕಡೆ ಪಂಡಿನವೇನು ಬುಡ್ಪಾದ ಪೋಪುಜಿ ಪಂಡಿನವೇನ ಬೊಕ್ಕಲ ಬೊಕ್ಕಲ ಅಗ್ಗಿನವೇನ ಅಗ್ಗಿಲ ಕಾಪುಂಡು ಅಂಚ ಆವಂದೆ 33 ಕೋಟಿ ದೇವೆರ್ಕುಲು 25 ಕೋಟಿ ಅಸುರೆರ್ಕುಲು ಮೂಜಿ ಮೂರ್ತಿಲು ಏರುಲ ಎನ್ನ ಸುದ್ದಿಗೆ ಬರಂದು ನಲ್ಕ ಇನಿವರೆ ಮುಟ್ಟೋಗು ಲೋಕೋಡು ತಂಕದಾಯ ಏರಂದು ಕೇಂಡ ಆಯ ಬಿರ್ದು ಬಿರ್ಸದ ಬೀರೆ ಅವಾಲಿ ಆಯಾಗ ಸದರಿಜ್ಜಿ ಪನ್ಪುನಂಚಿತ್ತನ ಗಟ್ಟಿ ಹೊರಟು ಮೆರೆದು ಬತ್ತನಂಚಿತ್ತನ ಯಾನು ಇನಿ ಎಂಚೆಂಚಿನ ವಜ್ರ ಸರ್ವದಾಯ ಆದಿಪ್ಪು ಬಾಯಂಗಳಿಗೆ ಪುಟಿನಾಯಿನಂಚಿತ್ತಿನ ಕಪ್ಪುರೋಮದಾಯ ಆದಿಪ್ಪು ಆಯನ ಗುದ್ದಾಟಿಗೆ ಗೆಂಚಿತ್ತಿನ ತಿಗಲ ಬುಡವನಾಯ ಆದಿಪ್ಪು ಎಂಚೆಂಚಿನ ತಾಕತ್ತದ ನಮ್ಮೊಟ್ಟಿಗೆ ಇತ್ತದು ನಮನ ಬುಡ್ದು ದೂರ ಪೋಯಿರಂದಾಂಡ್ಲ ಈ ವಾಲಿನ ಒಂಜಿ ಕುಜಲು ಸೋಂಕುನಂಚಿತ್ತಿನ ತಾಕತ್ತದ ಕುಲಿ ಏರ್ಲ ಕೋಡೆಗೆ ಪುಟುದು ಜೇರ್ ನನ ಬುಟ್ಟೆರಂಜಿ ಅಂಚಾನಗ ಎವು ಬೆಪ್ಪು ದೆಪ್ಪಡ ಈ ಪೋಡಿನಂಚಿತ್ತನ ಅಗತ್ಯ ಇಜ್ಜಿತಾರ ಸ್ವಾಮಿ ಓ ಈರನ ರಟ್ಟೆದ ಬಲತ್ತ ಬಗ್ಗೆಡು ಎಂಕ್ ಸಂಶಯ ಹೆಚ್ಚಿ ಈರನ ಉಡಲುಡುಪ್ಪುನಂಚಿನ ಆ ವಾವೇ ಬತ್ತನಲ್ಲ ಎದುರಿಸಾವೇ ಪನ್ಪುನಂಚಿನ ಆ ಧೈರ್ಯದ ಬಗ್ಗೆಡು ಎಂಕ್ ಸಂಶಯ ಹೆಚ್ಚಿ ಈರ್ ಪಂಡರು ಕಡಲಡು ಉದಿತನಾಲ ಈ ಆಕಾರನುಗುಲ ಎನ್ನ ಬಗೆಟ್ಟು ತಪ್ಪು ತೆರೆಯರಬಲ್ಲಿ ಸ್ವಾಮಿ ದಾನೆ ಪುಣ್ಣಮೆದ ಚಂದ್ರೆ ಬತ್ತಿನ ಪೊರ್ತುಡು ಸಮುದ್ರ ಪನ್ಪುನ ಉಕ್ಕೇರುಣಿಗೆ ಕಡಲು ಉರ್ಕರೊಂದು ಬರ್ಪುಂಡು ಅವೇ ಬಿರುಗಾಳಿ ಬತ್ತನು ನಾಂಡ ಅವು ಬತ್ತನಂದಂಡ ಮಾತೆಲ್ಲ ಕೊಚ್ಚೊಂದು ಸ್ಥಿತಿ ಪನ್ಪುನವು ಅಲ್ಲೋಲ ಕಲ್ಲೋಲ ಅದು ಪೋ ಸ್ವಾಮಿ ಇನಿ ಮುಟ್ಟ ಈರ್ನ ಸಾಮರ್ಥ್ಯ ಪನ್ಪುನಂಚಿನ ಆ ಚಂದ್ರನ ಕಾಂತಿಗೆ ಈ ಸಮುದ್ರಡು ಪುಟ್ಟಿನಾಲಿನ ಉಡಲದ ಸಮುದ್ರ ಪನ್ಪುನ ಉರ್ಕೇರೊಂದೇ ಇತ್ತಡು ಆಂಡ ಇನಿ ಬತ್ತದನು ಪುಣ್ಣಮೆದ ಚಂದ್ರನ ಲೆಕ್ಕ ಅತ್ತು ಸ್ವಾಮಿ ನಮ್ಮ ಬದುಕಿಗೆ ಬತ್ತದನು ಬಿರುಗಾಳಿ ಆ ಬಿರುಗಾಳಿ ಎಂಚ ಬತ್ತದನು ಗೊತ್ತಿಲ್ಲ ಎಂಚ ಈರಿನ ಸಾಮರ್ಥ್ಯನೇ ಪ್ರಶ್ನೆ ಮಲ್ಪುನ ಸ್ಥಿತಿ ಇಟ್ಟುಂಡು ಎನ್ನ ತಾಕತ್ತಿನ ಪ್ರಶ್ನೆ ಮಲ್ಪುನಂಚಿತ್ತಿನ ಅಂದು ಸ್ವಾಮಿ ಯಾನು ಇನಿವರೆ ಮುಟ್ಟ ವಾ ತಾಕತ್ತಿನ ತೊಜಿಪಾದು ಲೋಕಬಾರಿ ಮಂದೆಲ್ನ ಉಡಲಿಡು ಏಳುಜ್ಜೆರಡು ಗುದ್ದುನ ಎಡುಪುನಂಚಿತ್ತಿನ ಎವುಬೆಪ್ಪುನು ಪುಟ್ಟದೀತೇನ ಅಂಚಿತ್ತಿನ ಎವುಬೆಪ್ಪುನೇ ಒಂದು ಇಂಚ ಅತ್ತು ಪಣಪುನಂಚಿತ್ತಿನ ஒரு நடத்துடா ಸಾಕ್ಷಿ ಆತನು ಸ್ವಾಮಿ ದಾದಾತಂಡು ದಾನೆ ಮಲ್ತೆ ಒಪ್ಪ ಎನ್ನ ತಿಗುತ್ತೇನಾ? ಸ್ವಾಮಿ ತಾರೆ ಈರೆನ ಬಿರ್ದತ್ ಈರೆನ ಶೌರ್ಯಗ ನನೊಂಜಿ ಸಮಾನವಾಯಿನ ಒಂಜಿ ಶಕ್ತಿ ಲೋಕಡು ಉಂಡಾಂದಿ ಕೇಂದ್ರ ದಾಂಡ ಇಜ್ಜಿಂದು ಪನ್ಪುನವೇ ಹೆಚ್ಚ ಪ್ರಶ್ನೆ ಮನ್ಪುನ ಸಾಮರ್ಥ್ಯದಾಯನ ಇನಿಮುಟ್ಟ ಲೋಕೊಡು ಏರ್ಲ ತೂತುಜೇರಿ ಪ್ರಶ್ನೆ ಮಲ್ಪುನಚ್ಚಿನ ಉಸುಲುದಾಯ ಈರಡ ದುಂಬು ಬತ್ತದು ಉಂತದು ಬದುಕೇರಲ ಇಜ್ಜಿ ಅವು ಲೋಕ ತೇರಿನ ಸತ್ಯ ಅವು ಈರು ತೇರಿನ ಸತ್ಯಲ ಆದಿತ್ತೇನು ಆಂಡ ಕೋಡೆದ ದಿನಕ್ಕೆ ಆ ಸತ್ಯಲು ಪೂರ ಸುಳ್ಳಾದು ಪೋತುಂಡು ಎಂಕ ತೆರಿಂಡು ಸ್ವಾಮಿ ಆದು ಪೋಯಿನ ಘಟನೆ ಪನ್ಪುನವು ಈರಿನ ಸಾಮರ್ಥ್ಯ ಗುಂಜಿ ಪ್ರಶ್ನಾರ್ಥಕವಾದ ಉಂಡು ಎಂಕ ಗೊತ್ತಾದ ಪೋಂಡು ಎಂಚ ಈರಿನ ಸಾಮರ್ಥ್ಯನ ತೋಜಾಯರ ಈರಿನ ಬಲವಂತಿಕೆ ಪನ್ಪುನವು ಶಾಶ್ವತವಾದ ಇಪ್ಪುನೇನು ಲೋಕೋರ್ಮೆ ತುಯರ ಮಾತ್ರ ಈರಿನ ಮೆಗ್ಗೆನ ಮನಸ್ಸಿಡು ನಂಜಿ ಪುಟ್ಟಿಯರ ಲೆಕ್ಕೋ ನಮ್ಮನೆ ಭೂಮಿಡು ಈರನ ಕೈಟೆ ತೈತು ಪೋಯಿನಂಚಿನ ದುಂದುಬಿ ಬಾರಿಮಲ್ಲ ರಕ್ಕಸಿ ಎರುತ್ತ ಸೊಡ್ಡುದಾಯಿ ಅಂದು ಆ ಪಿರವುದ ರಡ್ಡು ಕಾರನ್ನು ಪತ್ತದ ಮುಟ್ಟೆ ನೆಲಕ್ಕೆ ಹಾಕದು ಗರ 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 ತಿರ್ಗದ ನೆಲಕ್ಕೆ ಹಾಕದ ನಯನ್ ಬತ್ತಿನಾಯಿ ಲಡೈಗೆ ಲೆತ್ತಿ ಸಾತಿಗೆ ಬತ್ತಿ ಕೋಪಡು ಆಯನ ಕಾರನ್ನು ಪತ್ತದ ನೆಲಕ್ಕೆ ಹಾಕದು ಕೆರ್ತಿನಾರು ಈರಂದು ಆಯನು ಮಾಯೊಡಿತ್ತಿನ ನಾಡೋನ್ ಬತ್ತಿನಾಯಿ ಕಳುವೆ ಅಂದು ಸ್ವಾಮಿ ಕೆರ್ದು ಕಾಲ ಕೆಲವು ಕರಿದು ಪೋಂಡಲ ಶೈತಬೂರಿನ ಅಟ್ಟೆನು ಈರು ಇನಿಮುಟ್ಟಲ ಅವೆನು ದೀವೊಂದರದಾಯೇ ನೆಂಪುಗು ಇಂಚಿತ್ತಿನ ಬೊರಂಬಾಟದಾಯನು ಪೊಲ್ತುಬಾರ್ದೆ ಅಂದು ಮಾತೆಲ್ಲ ತೂದು ಪೋಡಿಯೊಡಕಲು ಈರ್ನ ಸಾಮರ್ಥ್ಯದ ಪ್ರತೀಕ ಎದುರುಡುಪ್ಪುನ ಮೆಗ್ಗೆಗ ತೋಜಾವೊಂದು ಅಟ್ಟೆನು ಈರಿನ ಕಾರದ ಮೊರಗಾಲದ ಪರ್ಯಂತರವಾದ ದೆರ್ತದ ಬತ್ತೊಂದಿತ್ತರು ನಾವೊಂದು ಎನ್ನ ಸಾಮರ್ಥ್ಯ ಬತ್ತಂದಾನ ನಿನ್ನ ಸ್ಥಿತಿ ಉಂದುವೆ ಅದು ತೋಜಾವುದಿತ್ತರು ನೂದು ಸುತ್ತು ತಿರ್ಗಾದ ಬೂರಿನ ದುಂದುಬಿನ ಕಾಯನ ಈರು ಕಾರದ ಮಿತ್ತು ಮುಟ್ಟ ಈ ಕಾಲಕ್ಕೂ ದೆರ್ತೊಂದಿತ್ತೀನಿ ಅಂಚಿನ ಅಟ್ಟೆ ಈರಿನ ಸಾಮರ್ಥ್ಯದ ಪ್ರತೀಕವಾಯಿನವು ಆ ಕ್ಷೇತ್ರ ಇಜ್ಜಂದೆ ಆತನ ದಾಯ ಗೊತ್ತುಂಡೆ ದಾಯಗ ಪತ್ತಿನಾಯನ ತಂಕ ಹೆಚ್ಚಾದ ಪೋಯಿ ನೆಡ್ದ ಅವರ ಇತ್ತೆವು ಅಟ್ಟೆ ಅಲ್ಪ ಇಜ್ಜ ತಾದಾಂಡು ಅವು ಸ್ಥಳಾಂತರ ಆತಂಡು ಬತ್ತಿನ ರಾಮಡ ಪ್ರಶ್ನೆ ಮಲ್ತೆಗೆ ಅಣ್ಣೆ ನಿತ್ಯಲ ದೇರ್ತ ಒಂದಿತ್ತು ನಂಚಿನ ದುಂದುಬಿನ ಅಟ್ಟೆ ಒಂದು ಉಂದೇನಿ ಈ ದೇರ್ತನ ಅಣ್ಣ ಅಣ್ಣ ಯಾನು ಒತ್ತೊಣುವೆ ಈ ಕೆರ್ದು ಎಂಕೆಯನ್ನ ಬುಡಿದಿನಿ ಕೊರುವ ಸ್ವಾಮಿ ದಾನೆ ಎಡತ್ತ ಕಾರದ ಉಂಗುಷ್ಟೋಡು ಅವು ಕಣ್ಣಲತ್ತೆಗೆ ತಿಕ್ಕಂದನಾತ ದೂರೋಗು ರಾಪಾದ ಬುಡ್ತೆಗೆ ರಾಮೆ ರಾಪಾದ ಬುಡ್ತೆಗೆ ಕಜ್ಜಾವು ಬೋಂಡವು ಇತ್ತಿನೇಟ ಒಂಜಿ ಉಪ್ಪದ್ರ ಎತ್ತುಂಡು ಬೊಕ್ಕೋ ಬೇತೆದಾಲ ಮಲ್ತೇನ ಏಳು ತಾಳದ ವೃಕ್ಷ ಓಹೋ ಕೇವಲ ಪೊರಂಬಾಟಡು ಮಾತ್ರ ಇರು ಪುನತ್ತು ಬಿರು ಪಗರಿಡಲ ಈನ ಸಾಮರ್ಥ್ಯ ದಾನೆಂದು ತೋಜಾ ಒಂದು ಇತ್ತಿನಂಚಿನ ವಕ್ರರೇಖೆ ಇತ್ತಿನಂಚಿನ ಏಳು ತಾರಿದ ಮರಕುಲು ಒಂಜೊಂಜಿ ತಾರಿದ ಒಂಜೊಂಜಿ ಮಡಲನು ಒಂಜೊಂಜಿ ಪಗರಿಡು ದಿನೋಲ ಕರ್ತದಕ್ಕೊಂದಿತ್ತೇನು ಬೊಕ್ಕಲ ಕೊಡಿತೊಂತು ನಾವು ಈರಿ ಇನಿ ಕರ್ತರ್ದಾಂಡ ನಾನೊಂಜಿ ಪೊರ್ತುಡು ಅವು ಪಿರಾದ್ ಬರೋಂದಿತ್ತಿನಿ ಕೊಡಿಪೊಡೆತ್ತ ಕೊಡಿತ್ತು ಯಾನ ಮಡಲತ್ತ ಕಡ್ತದಿನಿ ಸ್ವಾಮಿ. ವಕ್ರ ರೇಖೆಡಿ ಇತ್ತಿನಂಚಿನ ಮುದೆಲ್ಗೆ ಮಾಡದಿಂದ ಮಾತ್ರ ಕೊಡಿ ಕರಂಚುನ ಬೊಕ ಕೊಡಿ ಕರಂಚುನಾಗನೇ ಗೊತ್ತಾಪಿನ ಮುದೆಲ್ ಮಾಡುದಿನ ಏನ ಅಂದು ಗೊತ್ತೇ ಆಪುಜಿ ಅಂದು ಸ್ವಾಮಿ. ವಕ್ರ ರೇಖೆಡಿತ್ತಿನಂಚಿನ ಆ ಏಳು ತಾಳೆದ ವೃಕ್ಷನು ಆ ಏಳು ತಾರಿದ ಮರಕುಲೇನು ಒಂಜೇ ಸರಳ ರೇಖೆ ಕಾರದ ಉಂಗುಷ್ಟಡು ಒತ್ತದು ಕಣತ್ತಿನಂಚಿನ ರಾಮೆ ಈರು ಕಡ್ತೊಂದಿತ್ತಿನಂಚಿನ ಆ ಮಡಲನು ಮಾತ್ರ ಅತ್ತು ಅವೆನ ಬುಡೋಡ್ದೆ ಕಡ್ತದು ದಕ್ಕೆಗೆ ಐನ ಸಮೂಲ ನಾಶ ಮಲ್ತೆಗೆ ಒಂಜೇ ಪಗರಿಡು ಬಲತಕಾರ ಉಂಗುಟೊನು ಭೂಮಿಗೆ ಒತ್ತುದು ಉಚ್ಚುದಲೆಕ ವರ್ಧೆತ್ತಿನಂಚಿತ್ತಿನ ಆ ಏಳು ತಾರಿಲೇನು ಒಂಜೇ ಒತ್ತಾಟಿಗೆ ಸರ್ತ ಉಂಟಾದೆ ಒಂಜೇ ಪಗರಿಡು ಭೂಮಿದ ಬುಡೋಡ್ದೆ ರಟ್ಟಾದ ಬುಡಿಯೇ ವಾ ಚಿಪ್ಪುರು ಚೀರು ಮಲ್ತೆ ಅಂದು ಸ್ವಾಮಿ. ಓವು ಈರೆಡ್ದು ಅರ್ಧಮರ್ಧ ಒಂದಿತ್ತುಂಡೋ ಅವು ಪರಿಪೂರ್ಣ ಆತನು ನಂದ ಒಂಜಿ ಪೂರ್ಣವಾಯಿನ ಸಾಮರ್ಥ್ಯ ಇತ್ತಿನಂಚಿನಾಯನೇ ಬತ್ತದೆ ಮನ್ಪನೆ ನಮ್ಮ ಒತ್ತು ನೋಡ ಆಪುಂಡು. ಇತ್ತೆ ದುಂದುಬಿನ ಅಟ್ಟೆನು ಬಲತ ದತ್ತಕಾರ ಉಂಗುಟೋಡು ರಟ್ಟಾದೆ ತನ್ನ ಸರ್ವದ ತಂಕೋಡು ಯಾನದಾಲ ಕಮ್ಮಿಜ್ಜಿ ಎಂದು ತೋಜಿಪಾಯಿ ಆ ಏಳು ತಾರಿಲೇನು ಮುದೆಲಿರ್ದೆ ರಟ್ಟಾದೆ ಪಗರಿದ ಬಲಟು ಯಾನದಾದಂದು ಚಾತುರ್ಪುನು ತೋಜ್ಪಾಯಿ. ಕೆಲವೊಂಜಿ ಸಂಗತಿ ಉಂಡು ತಾರಾಯಿಕ ಆತಮಲ್ಲ ಸಂಗತಿ ಆವಡೊಂದಿಜ್ಜಿ ಇಂಚವು ಕೆಲವೊಂಜಿ ಕಣ್ಕಟ್ಟದ ಗೊಬ್ಬು ಒಂದಿಪ್ಪುಂಡು ಇಂಚ ನಮಕ್ ಕೆಲವು ತೂಪನ ವರ್ಷದ 324 ದಿನಲ ಒಂಜೊಂಜಿ ಸರ್ತಿ ಏತ್ ಈ ಅರಂತಡೆದುಳ ಈ ರಾಜಕೀಯದ ಗೊಬ್ಬುಲಿನ ದಿಡ್ಡೊನ್ನು ಒಂತೆ ಕೆಲವು ಜನಕ್ಲಿನ ಮಂಗ ಗೊಬ್ಬು ಗೊಬ್ಬು ಅವನು ಅಂತುಂಡು ಪಂಡ ಜಾತಿ ಮಂಗ ಅಂದತ್ತು ಕಣ್ಣು ಕಟ್ಟು ಮಲ್ಲ ಆನೆನ ಕಣ ತುಂತ ಪಣ್ಪುನು ನಿತ್ಯ ಮಾಯವಂತೆ ಮಾಯಾಪುಂಡು ನಮ್ಮ ಕಣ್ಣು ಮುಚ್ಚಿ ಬುಲಡ ಫಿರಾದ ಇಟ್ಟು ಪೋದಿಪ್ಪುಂಡು ಅಂಚ ಕೆಲವು ಅಂಚಿದಕುಲು ತೆನ್ಕಾಯಿದಕುಲು ದಾದನ ಕಣ್ಣು ಕಟ್ಟದ ಗೊಬ್ಬು ಗೊಬ್ಬು ದಿಪ್ಪೇರಿ ಐಕದಾಲ ಮಂಡೆ ವೆಚ್ಚ ಮಲ್ಪೊಡು ತಿಜ್ಜಿ ಸ್ವಾಮಿ. ಓ ಇಂದು ಕಣ್ಣು ಕಟ್ಟತ್ತು ಬೊಕೋ ನಿಜ ಸ್ಥಿತಿ ನಿರ್ಮಾಣ ಮಲ್ಪೆರ ಬೋಡಾದು ಸುಗ್ರೀವನ ಮನಸ್ಸುಡು ಧೈರ್ಯದ ಪಾತೆರ ಪಂಡಿನ ರಾಮೇ ಎನ್ನ ಬದುಕಿಗೆ ತೂಪಾಡ ಏನ ಎನ್ನ ಬದುಕಿನ ಮಣ್ಣು ಮಲ್ಪ ಏನ ಅಪಗ ಆತನೇಟಲ ಪುಕ್ಕೆಲೆ ಆದಿತ್ತಿನಂಚಿತ್ತಿನ ಇಬೆನಮಿತ್ತ ಧೈರ್ಯದ ಅಂತಿನಂಚಿತ್ತಿನ ಆ ಸುಗ್ರೀವಾಗ ಧೈರ್ಯ ಕೊರಿಯರ ಬೋಡಾದು ನಮ್ಮ ಆಯನ ಉಡಲಿಡು ಎವು ಬೆಪ್ಪಿತ್ತಿನಂಚಿತ್ತಿನ ಆ ರಡ್ಡೆನ ರಟ್ಟಾದು ಧೈರ್ಯ ಜಿಂಜಾಯಿನಂಚಿತ್ತಿನ ಆಯೇ ಏನನ್ನು ಕೆರುವೇಂದು ಗೆರೆಪನ ನಿನ್ನ ಮೂಂಕುದ ಮುತ್ತೇಶನ ಕೆಕ್ಕಿದ ಕರೆಮನೆ ಕಾರ್ದ ಕಾರೊಂಗಿಲ ಕೈತ ಕೊಂದೆ ಕಾಜಿನ ದೆಪ್ಪೇಂದು ನಿಕ್ಕ ಕನ್ನಡ ಕಡದುಕ್ಕ ಬುಡುಪನ ದಾಲ ಭಯಮೆಗೆ ಮಲ್ಪೊಡ್ಚಿ ಭಯಮೆಗೆ ಮಲ್ಪೊಡ್ಚಿ ಯಾನೇರು ಗೊತ್ತುಂಡಾ ಎನ್ನ ತಂಗವಿರ್ದುಗೆ ಮೂಜಿ ಮೂರ್ತಿ ಲೋಗೋ ಎನ್ನ ತಂಗ ಬಿರ್ದುಗೆ ರಾಮೆ ಗೀಮೆ ಬಂಡದು ತಾರೆ ಸ್ವಾಮಿ ಈ ಲೋಕದ ಬಗೆ ಟೀಪಾತಿರುವ ಈ ತೀರ್ಥಲೋಕತ್ತು ಮಿತ್ತ ಮಿಗಿಲೋ ಕೊಡ್ಲ ವಾಲಿ ಬಂಡ ದಾದಂದು ಪಣಪುನವು ರಡ್ಡು ಲೋಕ ಮೂಜಿ ಲೋಕತ್ತು ಏಳೇಳು 14 ಲೋಕೊಡ್ಲ ಆತ ಪೋಡಿಗೆ ಉಂಡು ಆತ ಬಯಮಿಗೆ ಉಂಡು ಬೆರ್ಮೆರು ಉಂಡು ಮಲ್ಪಿ ಕರ್ತೃ ಅಂಚಿತ್ತಿನ ಬೆರ್ಮೆರ್ನ ಬಾಯಂಗೆಲಗೆ ಪುಟ್ಟಿನ ಕುಲ ನಮ್ಮೊಟ್ಟಿಗಿತ್ತಿನ ಕುಲು ನಮಕ್ ಪೋಡಿತದು ದೂರ ಉಂಟು ಬೇರು ಇನಿ ಮೂಜಿ ಮೂರ್ತಿಲೆಡು ಮುಗಿತಲದ ದೇವೇರು ಮುಗಿತಲ ಮಲ್ಪುನಾರು ಇಸರ ದೇವೇರು ಬೊಳ್ಳಿಗುಡ್ಡೆದ ಉಳ್ಳಾಯೆ ಅರೇನು ಮೆಚ್ಚೈನಾಯನ ಎನ್ನ ಅಂಗಿಡದಿಡ್ಡೊಂದೆ ಆ ಲಂಕೆಲೋಕ ನಾಡು ಬುಡು ನನ ನಾರಾಯಣ ದೇವೇರು ನಾರಾಯಣ ದೇವೇರನೇ ಮಂಗಕೋಲ ಕಟ್ಟದು ಆರ್ಡ ಪಾತೆರ ಕತೆ ಕೊರ್ದು ಬೈದಿನಾಯ ಅಂಚಾನಗ ಎನ್ನ ತಾಕತ್ತದ ಮಿತ್ತು ಎದುರೆದುರು ಹಾಗ್ಯರೆ ತೀರಂದೆ ನಾರಾಯಣ ದೇವೇರ್ಲ ಎಂದ ಸಾಲದಿಡ್ಡೊನ್ ಪದಿನಿ ಮಾತ್ರ ತಂದೆ ಅರೆಗುಲ ಎನ್ನ ತಂಕೋದ ಬಗಿಟ ಅರೆಗುಲ ಪೋಡಿಗೆ ಉಂಡು ಬಯಮಿಗೆ ಉಂಡು ಅಪ್ಪಗ ಈ ನೆಲಟ್ಟು ಪುಟ್ಟಿನಂಚಿತ್ತಿನ ಜನ ಮಂದೆ ಅವು ರಾವಣೆ ಆದಿಪ್ಪು ನನೋರಿ ಆದಿಪ್ಪು ಬೊಕ್ಕೋರಿ ಆದಿಪ್ಪು ಮಾತೆರ್ನಲ ವಾಲಿನ ಎದುರು ಉಂತ ನಕುಲು ಏರ್ಲಜ್ಜಿ ಅಪಗಂಡ ಈ ರಾಮೆ ಅಯೋಧ್ಯದ ಅರಸು ಛತ್ರದ ಅರಸು ಸೂರ್ಯ ಸಂತಾನದಾಯೇ ಬಾರಿ ಪೊರ್ಲು ಬಂಡ ಆಯೆ ಪುಟುದಿನಿ ಎಂಚ ಎಂಚ ಅತ್ರೋಣದ ಓಮಡು ಅತ್ರೋಣದ ಓಮ ಅಕ್ಲೆಗೆ ಸಂತಾನ ಇಜ್ಜಾಂಡ್ ಅತ್ರೋಣದ ಓಮ ಮಲ್ತೀರ್ ಆ ಓಮ ಜಾಲಡು ಬತ್ತಿನಿ ಪಾಯಸ ಪಾಯಸ ತಿನ್ನಲ್ಲ ಪುಟ್ಟಿನಿ ಅಲ್ಲ ಗರ್ಭಡೆತ್ತೋ ಪಾಯಸ ಪೂರ್ತಿ ಬರ್ತ ತಿಂತಿನ ಪುಟ್ಟುದಿನ ಅರ್ಧ ಐಟೊಂಜಿ ತುಂಡು ಬೊಕ್ಕೊಂಜಿ ತುಂಡು ಪಾಯಸ ತಿಂದದು ಆ ಚೀಪೆ ತಿಂದಿನಾಯೇ ಪುಟ್ಟುದಿನಿ ಬಾಕಿ ದಕ್ಕಲು ಪುಟ್ಟಿಲಕ ಲೋಕಬಾರಿ ಮಂದಿಯಲ್ಲಿ ಪುಟ್ಲಕನೆ ಪುಟ್ಟುದಿನತ್ತ ಪಾಯಸೋಡು ಪುಟ್ಟಿನ ಎಂದ್ರೆ ನರಮಾನಿ ಪುಟ್ಟಿನ ಎತ್ತ ಲೋಕಡು ನರಮಾನಿ ಎತ್ತ ಏಪಲರ ಪಂಪೆಗೆ ರಾಮೇಯಾನು ನರಮಾನಿಯ ಅಂದು ಮಲ್ಲ ಭಾಷೆಡು ಯಾನು ಮನುಷ್ಯ ಅತ ಆತ್ಮಾನಂ ಮಾನುಷಂ ಮನ್ಯೆ ಮಲ್ಲ ಭಾಷೆ ಅಪಗಾಯ ಬಂತೆ ನರಮಾನಿಂದ ಈ ಬಾಕಿದಕ್ಕಲು ಪಂಡ್ರಂಡು ಎನಲ್ಲ ಪನ್ಪುಜನ ಈ ಎನ್ನ ದೇವರಿಂದ ಪನ್ಪುಜನ ಎನ್ನ ದೇವರೇ ಎನ್ನ ಬಂಗಾರು ಎನ್ನ ಬಂಗಾರ ಆಪೇನ ದೇವರ ಆಪೇನ ಸ್ವಾಮಿ ಆಯನ ಎಡ್ಡೆ ಗುಣಕ ಆಯನ ದೇವರಿಂದ ಬನ್ಬೇರ ಅತ್ತಂದು ಯಾನ ಪನ್ಪುಜಿ ಸ್ವಾಮಿ ಆಂಡ ರಾಮನ ಪಾತೆರಗು ವ್ಯಾಖ್ಯೆಂಚ ಕೊರುಳಿ ಇಂದು ಏರಿಲ್ಲ ಸಾಧ್ಯಜ್ಜಿ ಅವಕ್ಕೆ ಒಂಜಿ ವಿಚಾರಳ ನಿರ್ಮಾಣ ಇತ್ತೇನೆ ಆತಂಡು ಬತ್ತಿ ರಾಮೇ ಸುಗ್ರೀವಡ ಪಂಡೆಗೆ ಸುಗ್ರೀವ ಶರಣಂ ಗತಾನ್ ಲೋಕೊಡು ತಂಕೊಡು ಮೆರೆಪಿನ ಲೋಕೊಡು ಆಯ್ ಆತ ಸಾಮರ್ಥ್ಯ ನಿರ್ಮಾಣ ಮಲ್ತಿನ ಮುಹೂರ್ತ ಮಾತ್ರಡೆ ಏತೋ ರಕ್ಕಸರಣಿ ತನ್ನ ಹಣೆಟ್ಟು ಒಂಜಿ ಹಣಿ ಬೆಗರಲ ಬರಂದಿಲ್ಲೆಕ್ಕ ಕಿರಿನ ರಾಮೇ ಸುಗ್ರೀವಕ ಶರಣಂ ನಿಜವಾದ ವಿಮರ್ಶೆ ತಾರೆ ಅವಲೆ ಉಂಡು ಪಾತೆರ ಅಡೆಗೆ ಉಂಡು ಸಂಗತಿ ಒಂಜಿ ಮುಂಡೊಡು ಒಂಜಿ ಬೊಟ್ಟು ಬೆಗರು ಬೂಡಂದಿನಲ್ಕ ಅತ ಆಯ ಆತ ರಕ್ಕ ಸೇರಿನ ಕೆರಿಯೇ ಅಪ್ಪ ಯಾನ್ ಏತ ರಕ್ಕ ಸೇರಿ ಏತ ದೇವೇರ್ಕುಲು ಎನ್ನ ಮುಂಡೊಡು ಬುಡು ಎನ್ನ ತಟ್ಟಿಡು ಬೆಗರು ವೈದ್ಯ ಜಪಗ ಕಡಲನ್ ತುಲಿಪುನಗ ಎಜ್ಜ ತಟ್ಟಿಡು ಇಪ್ಪಡ ಅವ ಅತ್ತು ಬಣ್ಬಿನತ್ತು ಆತ ರಕ್ಕ ಸೇರಿನ ಕೆರ್ತಿ ಅತ್ತೋ ಯಾನು ಅಕಲ್ನ ತಾಕತ್ತದ ನಡುಟು ಎನ್ನ ಶಕ್ತಿನ ತೊಜ್ಪಾದೆ ಬೊಕ್ಕೋ ಅಂಚಿತ್ತಿನ ನರಮಾನಿ ಆದ ಪುಟ್ಟಿನ ಅಂಚಿತ್ತನ ರಾಮೇ ಲಚಿಮನಿರು ಅತೋ ಯಾನ ಕುಡೊಂಜಿ ಶಬ್ದ ಪಣ್ಪುಜಿ ಬೊಡ್ಚವು ರಾಮೆ ಬೊಕ್ಕೊಂಜಿ ಶಬ್ದ ಪಣ್ಪುಜ ಒತ್ತು ಬಾತೆರ ಅಕುಲ್ ನಂಕ್ ಲೆಕ್ಕೋಗೆಜ್ಜಿ ಬಿಡು ಅಕುಲ್ ನಂಕ್ ಲೆಕ್ಕೋಗೆಜ್ಜಿ ಆಂಡ ಒರಿಯಾಗ ಕಾಪು ನಂಚಿತ್ತಿನ ಕಾಪಾಟಿಗೆ ಒರಿಯನ ಲೆಪ್ಪಾಟಿಗೆ ಕಾಪೆ ಪುಟ್ಟಿನಂಚಿತ್ತನ ರಮಾನಿ ಲೋಕೊಡು ಸಯ್ಯರು ಅಥವಾ ಇನ್ನು ಏರಾಯಿನ ಈ ಪುಟ್ಟಿಯನ ಆಯ ಒಂಜತ್ತೊಂಜಿ ದಿನ ಸೈಯೋಡೆ ಅಪಗ ಏರ ಅನೆಟ್ ಸೈಪುನ ಸೈಪಾಟಿಗೆ ಎಂಚ ಬರೆತನಂದು ಬರೆದುಪ್ಪುನಾಗ ಈ ವಾಲಿ ತಂಕೊದ ಬೀರೆ ವಾಲಿ ಇನಿವರೆ ಮುಟ್ಟ ತಿಗಲೆ ಕೊರ್ತೆ ಹೊರತಾದ ಮಾತೆರ್ಲ ಬಣ್ಪುನೆಂಚಿನ ರಾಮನ ಪಗರಿ ನೋಟ ತಪ್ಪುಜಿ ಐತ ಒಟ್ಟಿಗೆ ಕುಡೊಂಜಿ ಪಾತೆರ ಉಂಡು ವಾಲಿನ ಸರ್ರೊಡು ಗಾಯ ಪುಜಿ ಲೋಕಬಾರಿ ತೇರಿನ ಅಂಚಿತ್ತನ ಪಾತೆರ ಅಂಚಿತ್ತಿನ ಈ ವಾಲಿನ ಬುಡೆದಿಯಾದ ಈ ಪೋಡಿಯಡ ಭಯಮಿಗೆ ಮಲ್ಪಡ ಸ್ವಾಮಿ ದಾನೆ ಉಡಲದ ಪೋಡಿಗೆ ದೂರ ಮಲ್ಪೊಡು ಪನ್ಪುನ ಕಾರಣಗೂ ದಾನೆ ಈರು ಎಂಕ್ ಕೆಲವಾಜಿ ಪಾತೆರನು ಪಂಡರು ಸ್ವಾಮಿ ಲಡೈ ಮಲ್ಪುಗ ಬತ್ತಿನಾಯನ ಗಿಡಪ್ಪುಗ ಅತ್ ನಾನ ಬತ್ತಿನಾಯನ ಎದುರುಡು ಈರ್ದಾನೆಂದು ತೋಜಾಗ ಆಂಡ ಅವು ಇನಿ ಅತ್ತು ಇತ್ತೆತ್ತ ಇನಿ ಅತ್ತು ಬಕಯಪ್ಪ ಎಲ್ಲೆ ಎಲ್ಲೆ ತೋಲಿಯತ್ತೆ ಲಡೈಯೇ ಎಲ್ಲೆ ತೋಲಿಯತ್ತೆ ಲಡೈ ಎಲ್ಲಿ ಸರಿಯತ್ತು ಬಂದು ಎಲ್ಲಿ ಸರಿಯತ್ತು ಬಂದು நல்லதங்க காரு பத்து குல்லே பண்டனு நல்லது காரு பத்து குல்லே பண்டனு எல்ல தூவலியத்தே லடையே ஆ ಬುಲಿಪ್ಪಡತಾರೆ ಸ್ವಾಮಿ ಆ ಕನ ನೀರು ಜಪ್ಪಡಾವಂದೆ ಬೇತೆ ಇಂಕ್ ವಿಚಾರಣೆ ಕಣ್ಣುಗೆ ತೋಜುಜಿ ಲಡೈಗೆ ಪೋಪೇದೆ ಪಿದಾಡೊಂದುಲ್ಲರು ಅಂದು ವೇಳೆಗಳಿಗೆ ಅತ್ತಂದು ಯಾನು ಪಣ್ಣೊಂದುಲ್ಲ ಸ್ವಾಮಿ ಮೆಗ್ಗಿ ಪಲಾಯನ ಮಧ್ಯಡು ಲಡಯಾಯಿನ ಪೊರ್ತುಡು ದಾನೆ ತಪ್ಪು ಏರ ಸರಿಯೇರ ನಂದು ಯಾನು ಪಾತೆರ ಬತ್ತಿನಾಲ ಅತ್ತು ಸ್ವಾಮಿ ಮೆಗ್ಗೆನ ಬುಡೆದಿನ ಕಣತದು ಇಲ್ಲದ ಉಲೈಡು ಸೇರ್ಸಾಯಿನ ಪೊರ್ತುಡು ದಾಯೆ ಕಣತರಂದು ಬಾಯಿದೆತ್ತದು ಪಂಡಿನಾಲ್ ಯಾನ್ ಅತ್ತು ಅತ್ತು ಅವೇನ ತಪ್ಪು ಏತು ಸರಿಯೇತು ತೂಕ ಮಲ್ತದು ತೂಯರ ಇತ್ತಿನ ಅಲ್ಲ ಯಾನತ್ತು ಇನಿವರೆ ಮುಟ್ಟ ನಿನ್ನ ತ್ರಾಸಿಗವೇನೆ ಯಾನು ಬುಡ್ತುಜಿ ಸ್ವಾಮಿ ಆ ಈರಿನ ಪಾಲುಡು ತಪ್ಪು ಹೆಚ್ಚು ಉಂಡು ಅಂಡ ಈರಿನ ಒಟ್ಟುಗು ಇತ್ತಿನಂಚಿನ ಪೂರಾ ಈ ನಾಯಕರ್ನಕಲು ಕಪಿನಾಯಕರ್ನಕಲು ಪೂರಾ ಆಯನೊಟ್ಟಿಗೆ ಪೋತೊಡೆ ಏರ್ಲ ಪೋವಿನ ಇಜ್ಜಿ ಇಜ್ಜಿ ಈರೇನು ಒತ್ತೊಂದು ಈರೇನು ನಾಯಕೇನು ಒತ್ತೊಂದು ಕಿಷ್ಕಿಂದದ ಪ್ರದೇಶಡು ನನಲ ಉಲ್ಲೇರು ದಾಯೆ ದಾಯಗು ಅಕ್ಲೇನ ಮಾನ ಅಕ್ಲೇನ ಪ್ರಾಣೋ ಅಕ್ಲೇನ ಜೀವನ ಪೂರ ಈರನ ಕೈಟ ಉಂಡು ಅರ್ಥ ಅಕ್ಲೆಗೆ ಮಾತೆರೆಗಳ ಗೊತ್ತುಂಡು ವಾಲಿ ಮಲ್ತಿನಂಚಿತ್ತಿನ ಕಜ್ಜ ಸರಿ ಉಂಡು ಸ್ವಾಮಿ ಪ್ರಾಣ ಪೋಪುನು ಪನ್ಪುನ ಕಾರಣಗೆ ಯೋಧೆವರಿ ಪೋಡ್ಯರ ಬಲ್ಲಿ ಎಂದು ಪಂಡರು ಅಂಕದ ಕಲಟು ತಂಕೊಟು ಪೊರ್ಂಬಾಟ ಮಲ್ಪುನಂಚಿತ್ತನ ಬೀರ್ಯರ ಲಡೈಗೆ ಪೋಡ್ಯರ ಬಲ್ಲಿ ಆಡ ಒಂಜಿ ಪಾತೆರೆ ಸ್ವಾಮಿ ದಾನೆ ಈರಿನ ದೇಹಡು ಉಪ್ಪುನಂಚಿನ ಉಸಿರವು ಈರಿನ ಒರಿಯನ ಅತ್ತುತ್ತ ಎನ್ನ ಸರ್ರದುಳೈದ ಉಸುಲು ಎನ್ನ ಒರಿಯನ ಮಾತ್ರತ್ತು ಈರನ ನಂಬುದು ಉಂತಿನಂಚಿನ ಪ್ರತಿ ಒಂಜಿ ಕಪಿ ನಾಯಕೇರ್ನವಲ ಅಂದತ್ತ ಈರನೆ ಒತ್ತುದು ಉಪ್ಪುನಂಚಿನ ಅಕ್ಲೆಗಳ ಸೇರ್ನವೇ ಅತ್ತ ಎನ್ನ ಉಡಲ ದರಸಿನ ಎನ್ನ ಮಗನ ಎನ್ನ ನಂಬೊಂದು ಬತ್ತಿನಂಚಿತ್ತಿನ ಸಕಲ ಕಪಿಕೋಟಿಲ್ನ ಅವೆಡ್ದಿಲ ಹೆಚ್ಚಾದ ಈರನ ದೇಹದ ನನೊಂಜಿ ಅರ್ಧ ಭಾಗ ಅಂದು ತೆರೆಯನ್ನ ಎಂಕಲ ಸಂಬಂಧಪಟ್ಟವು ಸ್ವಾಮಿ ಓ ಐಕ್ ವೇಲ್ಯ ಗಲಿಗಿನ ತುಳೆ ಕತ್ತಲೆದ ಕಡು ಪೊರ್ತುಡು ಜತ್ತುದು ಪೋಯಿನ ಪೊರ್ತುಡು ಆಯಿನ ದೋಷಗು ಬೋಡಾದೆ ಇನಿ ಅಮಾಸದ ದಿನ ಏನು ಮಲ್ಪನ ಕೆಲಸ ಮಲ್ಪೆರ ಆಯಿಜಿ ಚಂದ್ರದೇವರನ್ನು ದೂರ ಇಜ್ಜಿ ಪೋಪಿನ ದಿನವ ಒಂದು ನಮ್ಮ ಆಲೋಚನೆ ಮಲ್ಪೊಡಾಯಿನು ಏಳಿಡು ಪೋಯರ್ ದಾಂಡ ಆಪಿನ ತೊಂದರೆಗೆ ನಮನೇ ಕಾರಣ ಅಪೋ ಓಲ ಅಲ್ಲ ಪೋದು ತೊಂದರೆ ಆಡು ದಾಂಡ ಏನನ್ನು ಪನ್ಪೇರು ಸ್ವಾಮಿ ಬುಡಿದ್ಯಾದ ಇತ್ತದು ಒಂಜಿ ಅರ್ಥಡು ಕಂಡನೇನ ಪಾಲ್ಗು ಮಂತ್ರಿಣಿನ ಲೆಕ್ಕ ವ್ಯವಹಾರ ವ್ಯವಹಾರನ ಮಲ್ಪೊಡಾಯಿನ ಅಂದು ತತ್ತಿನ ಪೊರ್ತುಡು ವಿಚಾರನು ಪನ್ಯರ್ ಇತ್ತಿನಾಲು ಬುದ್ಧಿನ ಪುಟ್ಟಾರ ಇತ್ತಿನಾಲು ಬುದ್ಧಿದ ಸ್ನಾನಡು ಉಂತಿಯರ್ ಇತ್ತಿನಾಲು ಅಪ್ಪೆನ ಸ್ನಾನಡು ಉಂತುದು ನುಪ್ಪುನು ಕೊರಿಯರ್ ಇತ್ತಿನಾಲು ಒಂದು ಮಾತ್ರ ಸ್ನಾನನು ಬಿಡದಿ ಆಯ್ನ ಅಲಂಕಾರ ಮಲ್ಪುವಲ್ ಓಲ ಆಂಡಲ ಇರು ಪೋಯರ್ ದಾಂಡ ಅವೆಕ್ ನೇರ ತಪ್ಪುದ ಪಾಲುಗಾರ್ತಿ ಯಾನ್ಲ ಅದು ಪೋಪೆ ಅವೆಕ್ ಬೋಡಾದು ಪನ್ಪೆ ಸ್ವಾಮಿ ಈ ನಡಿರ್ಲದ ಪೊರ್ತುಡು ಪೋಪಿನ ಅತ್ತು ಬತ್ತಿನ ಏತೇ ಮಲ್ಲಾಯ ಆದಿಪ್ಪಡು ಎಂಚಿನ ಆದಿಪ್ಪಡು ಆಯಗ ಉತ್ತರ ಎಂಚಿನ ಕೊರ್ಪುಣ ಇತ್ತನು ನಾಡಲ ನೇಸರ ದೇವರು ಮೂಡಡು ಎಲ್ಲ ಬೊಲ್ಪಾವಡು ಎಲ್ಲ ಉದೇನ ದಾದಾದ ತೀರ್ಮಾನ ಮಲ್ಪುಗ ಇನಿ ಪೈರಬಲ್ಲಿ ಈರ್ನ ಕಾರ್ದಡಿக்கு ಬೂರೊದ್ದೆ ಈರ್ನ ಬೇದ ದಾಲ ಯಾನಿಕೆ ಏನುಜಿ ಎಲ್ಲ ನಡಪಡು ಲಡೈ ಪೊರ್ತು ಅವು ಇತ್ತೆ ಅತ್ತು ಪಂಡೊಂದು ಕಾರಿಗೆ ಬೂರ್ದು ಕಣನೀರು ದೆತ್ತದು ಅಡ್ಡನೀಟ ಪೊರಲೊಂದು ಪೋವಡೆ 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 ಪನ್ಪ ಪೋಡ್ಯಡ ಪೊರ್ತುಗು ಪೋಡ್ಯಡ ಪೊರ್ತುಗು ಪೋಡ್ಯಡ ಈ ತಾರೆ ಸ್ವಾಮಿ ಏರೆಡ್ದು ಎಂಕ್ ಈ ಮರಣ ಪುಣು ಪಣಪುನಂಚುತ್ತನ ಪಾತೆರ ಅತ್ತುಂಡ ಎಂಕ್ ನಿನ್ನ ಕಣ್ಣುಡು ಕನನೀರು ಬರಿಯರೆ ಕೆಕ್ಕಿದ ಕರಿಮನಿ ಜಾಪಾಯರೆ ಕಾರಣ ಪುಣು ಪಣಪುನು ಏರೆಡ್ದು ರಾಮರ್ದು ರಾಮನಿ ಏರಿಂದ ಪಣಪುನಿ ದೇಬೇರಿಂದತ್ತ ಆ ದೇಬೇರೆಗೆ ತುಳುಟು ಪನ್ಪಿನಿ ಚಿತ್ತ ಚಿತ್ತೊಲು ಕಾಪುಯರು ಅಪಗಂಡ ಚಿತ್ತದ ಪೋಡಿಗೆ ಬುಡ್ಲೋ ರಡ್ಡು ನಮೂನೆ ಚಿತ್ತಂಡು ಒಂಜಿ ಮನಸ್ಸು ನಿಕ್ಕ ಮನಸ್ಸಿಡಿತ್ತೆ ಬೋಡಿಗೆ ಗುಲ್ದುಂಡು ಆ ಪೋಡಿಗೆ ಬುಡ್ಲೋ ಬೊಕ್ಕ ರಾಮೇ ಪಣಪುನ ಚಿತ್ತದ ಪೋಡಿಗೆ ಬುಡ್ಲೋ ದಾಯಿಗೆ ಗೊತ್ತುಂಡು ಏ ಪಂಡ ಅಯೋಧ್ಯದ ಅರಸು ಅಕುಲ ಏಪಲ ಅಂಚಿತ್ತಿನ ಬೊರ್ಚಾಂದಿನ ಕಜ್ಜ ಮಲ್ಪುನ ಕುಲತ್ತು ಏ ರಾಯಿನೇ ತಪ್ಪು ಬಜ್ಜೋಗ ಅಜ್ಜ ದೀಪೇನ ಅಂಚಿತ್ತಿನಾಯನ ನಾಲು ಒರುಟು ಅಕುಲು ಇಚಾರ್ಪುನಂಚಿತ್ತನ ಸಂಗತಿಯುಂಡು ಹೊರಲೆತ್ತದಕ್ಕೆ ನೋಡು ದಾಯಗಿಂಚ ಮಲ್ತ ಕೇಂಡಿ ಜಿನ್ನಂಡ ಆಯಗ ಬನೋಡು ತೂಲನಿ ಕಿಂಚಿತ್ತಿನಕ್ಕೋಸ್ಕರ ಇಂಚ ಇಂಚ ನಡಪಾಗ ಪಂಡದು ರಡ್ಡೆ ಮರ್ಗಿಲ್ಡುಂತಾವಡು ಮೂಜಿನೆಡು ಇಂಚ ಮಲ್ತಂಡ ಇಂಚ ಆಪುಂಡು ಪಣಪನ ಸಂಗತಿ ಬನೋಡು ಅಕೇರಿಗತ್ತ ಬಡು ಬತ್ತುನು ಅಪಗ ಅಂಚಿತ್ತಿನ ಅರಸೊತ್ತಿಗೆದ ಅಕುಲು ಅಂಚಿತ್ತಿನ ಕಜ್ಜೆ ಬೆನ್ ಪೂಜೆರು ದಾಯೆ ದಾಯೆ ಕೆಂಡ ಅಮ್ಮೆರ್ನ ಪಾತೆರಗು ಬೋಡಾದು ತನ್ನ ಕುಂಟು ತುತ್ತೈತೊಳೆನ ಪೂರ ಬುಡ್ದು ಕೂರುನಾರದ ತುತ್ತೈತೋನು ಕಟ್ಟದು ಕಾಡ ತಾದಿಡು ಬತ್ತನ ಅಕುಲು ಸತ್ಯದ ನರಮಾನಿ ಅಪ್ಪಗ ಅಕ್ಲೆಗೆ ಪೋಡಿ ಬೊಕ್ಕೋ ಅಮಾಸೆದ ಪೊರ್ತು ನಟ್ಟಿರ್ಲದ ಪೊರ್ತು ಈ ನಟ್ಟಿರ್ಲದ ಪೊರ್ತುಡು ಇಂಚಿಚ್ಚಿನ ಲಡೈ ನಡತು ಬೋಂಡ ಇರೆಗದಾಲ ತೊಂದರೆ ಅವು ಅಂಚಿತ್ತಿನ ಕೀ ಬಯಮಿಗೆ ಮಲ್ಪುನಂಚಿತ್ತನ ಅಗತ್ಯ ನೆಜ್ಜಿ ಎಂಚೊಂಚಿತ್ತಿನ ಕಾಡುಗುಡ್ಡೆದ ಉಳೈಡು ಬೂರು ಬಲ್ಲಿ ಬೆದಿರು ಕನೆ ಅವೇನು ತೆರಿನಿ ಮಾತ್ರ ತಂದೆ ಕಂದೊಡಿ ಪುರಿಯೋಲು ನಕ್ಕೂರು ಅವೇನು ಪೂರ ತೆರಿಯೊಂದು ಪೆರ್ಮರಿನ ಪೂರ ಪತ್ತದ ಬೀಜಾಯಿನ ತಾಕತ್ತದಾಯಿ ಮುಲ್ತ ಬೆಜಕ್ರೆ ಬೆಜಕ್ರೆ ಬೊರೆಲುಂಡೆಂಚ ಅತ್ತಂಡ ಕನಕ ಮಗರಂಡ ದಾದ ಪಂಡ ಅಜಪಿತ್ತಿನಾಯೆ ಅಂಚಾದ ನೆಕ್ಕು ಪೋಡಿನಲ ಬೊರ್ಚಿ ಅಪಗ ದೂರರ್ದು ಬತ್ತಿನಂಚಿತ್ತಿನ ಮುಟ್ಟದಿಪ್ಪುನಂಚಿತ್ತಿನ ಸುಬಗರ್ದು ದೂರದ ಕಲುವೆ ಅವು ತುಳುವೇರ್ನ ಪಾತೆರ ಆ ಎಂಚಿನ ಅವಳ ಆಯಣ ಮಿತ್ತಿನಂಕ ನಂಬಿಕೆ ಉಂಡು ನಮ್ಮ ಮುಟ್ಟಗಿತ್ತಿರ ಸುಬಗಲೆಕ ಮಲ್ಪೆತ್ತ ಆಯನ ಅಜ್ಜ ನಂಗೆ ಏಪಲ ಗೊತ್ತುಂಡು ಅಂಚಾಯಿನೆಡ್ದ ಅವರಿ ಪೋಡಿನ ಅಗತ್ಯ ತೆಜ್ಜಿ ಮಾತೆರ್ಲ ಪಣಪುನ ಸಂಗತಿಂಡು ಎಡ್ಡೆ ಕಜ್ಜ ಉಂದು ಎಲ್ಲೆ ಮಲ್ಪುನವೇನು ಇನಿ ಮಲ್ಪುಲ ಇನಿ ಮಲ್ಪುನ ಇತ್ತೆ ಮಲ್ಪುಲ ಪಣಪುನ ಅಂಚಿತ್ತಿನ ನಂಬಿಕೆ ಡಿಪ್ಪುನ ಕುಲು ನಮ್ಮ ಅಪಗ ಭಯಮಿಗೆ ಮಲ್ಪೊಡ್ಚಿ ಮನಸ್ಸಿದ ಪೋಡಿಗೆನ ಬುಡ್ಲ ದುಂಬುಗ ಆಪುನಂಚಿತ್ತಿನ ಅಂಕದ ಕಲೊಟ್ಟು ಬಿರ್ದದ ಬೀರಾದ ಪೋದು ಅಂಚಿತ್ತಿನ ಛತ್ರದ ಅರಸುನ ಎದುರು ಏರು ಲೆತ್ತದ ಆಯೆ ಬೆರ್ತಳ್ಳಿತ್ತೇ ಬಣ್ಣದ ಬತ್ತೆಂದಂಡ ಎದುರುಡು ಬತ್ತಿನಂಚಿತ್ತಿನ ಎನ್ನ ಮೆಗ್ಗಿಯೇ ಪಣಪುನಂಚಿತ್ತಿನ ಆವೇನ ಬುಡ್ದು ಮಮಕಾರನು ಬುಡ್ದು ಅನ್ನೇ ಪಣಪುನವಿನ ದಕ್ಕದ ಆಯೆ ಅಂತರ ಆಟೋಡು ಮಲ್ಪೆಂದಂಡ ಹಾಗೆ ಸರಿಯಾಯಿನ ಬುದ್ಧಿ ಕಲ್ಪದ ಬರ್ಪೆ ಅವ್ವ ತಂದೆ ಒಂಜಿ ವೇಳೆ ಬೆರ್ತಳ್ಳಿ ಯಾನುಲ್ಲೇ ಪಣದ ಧೈರ್ಯದವರು ಕೊರ್ದು ಅಜ ತಪ್ಪುನಂಚಿತ್ತನ ಕೆಲಸ ಮಲ್ತಂದಂಡ ಸಾರಿದು ಸರ್ಪೋಗುಲ ಆಕೋಲಿ ನೆನಪುದಿಲ್ಲ ಸಾರಿದು ಸರ್ಪೋಗುಲ ಆಕೋಲಿ ಐಕ್ ಬೋಡಾದ ಯಾನೇರೆಗಲ ಪೋಡಿನಾಯತ್ತು ಈತನಾಟ ನಿನ್ನ ಪಾತಿರಣ್ಯಾನ ಪೊರ್ಲುಡು ಕೆಂಡೊಂಡೆ ಎನ್ನ ಉಡಲದ ರಾಣಿಯಾದ ನಿಕ್ಕು ಬೋಡಾಪುನಂಚತನ ಸಮಾಧಾನ ಪಂಡೊಂಡೆ ಒಂಜಿ ಈ ಕಿಸ್ಕೆಂದೆದ ಯಜಮಾನನ ಬೊಡೆದಿ ಏಪಲ ಪೋಡಿಗೆ ಬಯಮೆಗೆದಾಳ ಆದಿಪ್ಪೆರೆ ಬಲ್ಲಿ ಈ ಏಪಲ ರಾಣಿ ಆದೆಪ್ಪುಡು ಪೋವುಲೈ ಸ್ವಾಮಿ ಓ ನನಯ ನೀರಿನ ತಡೆಪುಜಿ ಆ ಪೋಪಿನ ಸಾದಿಗೆ ಅಡ್ಡಾದ ಉಂತುಜಿ ಆ ಆಂಡ ಕೈಟ್ ಹರಿವಾರನು ಪತ್ತದೆ ಐಟು ದೀಪನು ದೀತೆ ಆ. ಈರೆಗವಿನ ಅರತಿಲ ಮಲ್ತದೆ ಆ ಮಗನ ಜೊತೆ ಈರ್ನ ಕಾರ್ದಡಿக்கு ಬೂರೊಂದೆ ಆ ಈರ್ನ ಆಶೀರ್ವಾದನು ನಟ್ಟೊಂದುಲ್ಲೆ ಪೋಯಿನ ಕಜ್ಜಡು ವಾಕಾರಣಗಳ ಈರೆಗೆ ಸೋಲಾವಂದೆ ಇಪ್ಪಡು ಆ. ಈರು ಗೆಲ್ಮೆದ ಪುಲ್ಪುಡು ಪತ್ತೊಂದು ಪಿರೋರ ಕಿಷ್ಕಿಂದೆಗೆ ಬರ್ಪುನೆ ನಿರೀಕ್ಷೆಡಿ ಅನುಪ್ಪೆ ಪೋದ ಬೆಲೆ ಸ್ವಾಮಿ ಪೋದು. ದಾದಾ ತುಂಡು ದಾದಾ ತುಂಡು ಸಂಗರದ ಬೀರರ ಶರಬೇಷದ ಬಲಿ ಗಂಧ ಮಾದನರೇ ಒಟ್ಟುದಾರನ ಸುಮಗ ದುರ್ಮುಖ ಕಟ್ಟು ಬಾರರ ಗವಯರೇ ಬೊಕ್ಕ ಬಂದೂರ ಜಾಗ್ರನ ಮೆಚ್ಚದರಾಯ ಬೆಂಗಡು ಮಲ್ತಿನಾಯ ಎನ್ನ ಇನಿ ಲಡೈದ ಕಲಕುಲೆತ್ತಿನಾಯ ಎನ್ನ ಮೆಗ್ಗಿ ಅತ್ತು ಆಯನು ಮೆಗ್ಗೆ ಮೆಗ್ಗೆ ಪಂಡ್ರ ಎಂಕು ಆತ ಪಗರ್ದ ಕೋಪ ಬರ್ಪುಂಡು ಹೇ ಇಲ್ಲ ಬೆರ್ತಲ್ಗ ಊರಿ ಹಾಕ್ಲೇನು ಅಕಲ್ನೊಟ್ಟಿಗೆ ಕೋಂಗಿ ಕಟ್ಟೊಂದು ಅಕಲ್ದ ಸಂಬಂಧ ಕಟ್ಟೊಂದು ಬರ್ತದೆ ಉಂಡಿ ಇಲ್ಲಡೆ ರಡ್ಡು ಬಗೆ ಪುನಂಚಿತ್ತನ ಈ ಕಂದೊಡಿ ಈ ಕುತ್ತೊಡಿ ಎದುರುಡು ಬರ್ಪುನಾಯ ತತ್ತದು ಕುರುಬಾಕಿಲ್ಡು ಬರ್ತದೆ ಇಲ್ಲ ಬೆರ್ತಳ್ಳು ಪೂರ ಕಲ್ಲು ಅಡಕದು ಲಡಾಯಿಗೆ ಲೆಪ್ಪು ನಂಚಿತ್ತನ ಈ ಮುಕುಡಗು ಸರಿಯಾಯಿ ನಂಚಿತ್ತಿನ ಸರಿಯಾಯಿ ನಂಚಿತ್ತಿನ ಸಾದಿನ ತೊಜಿಪವಡು ಮುತ್ತುದು ನತ್ತ ಎನ್ನ ಊರುನು ಎನ್ನ ಪಗೆನಾಕಲ್ನ ಕೋಪೆ ಎನ್ನೊಟ್ಟಿಗಿತ್ತಿನಕಲು ಒಂಜೊಂಜೆ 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 ಆದ ಅಂಚಿಪೋಯರು ಹ ಶರಭೆ ಶತಬಲಿ ಗಂಧಮಾದನನು ಬತ್ತದು ಈ ಒಂಜಿ ಊರುಗುದು ಇಡ್ಡೊಂದೆ ಬತ್ತಿನಂಚಿತ್ತಿನ ಬೊಕ್ಕೊರಿ ಪೆದಂಬು ಪಾತೆರ್ನಕಲಿಗೆ ತಿಗಲಿಗೆ ತೊರ್ತದ ರಟ್ಟಾದೆ ಅಂಗದನು ಈ ನಡೆತ ಅರಸೊತ್ತಿಗೆ ಕಾಪಿಯಲಗದೀತೆ ಬತ್ತದಿನ ಮುಲ್ತು ದೆತ್ತಿನಂಚಿತ್ತಿನ ಒಂಜಿ ಅಜ್ಜನು ಲಾಗಿದ ಬೋದುಂತುದ ಕಿಸ್ಕಿಂದದ ಅನೆ ಬಾಕಿಲ್ದ ಅರಂತಡೆದ I ಗಡಿಪುಡೆಕ್ ಅಪಗಂದಂಡ ಋಷ್ಯ ಮೂಕದ ಮುದೆಲಗ ಬತ್ತುಂತುದೆ ಏರಿಯ ಬತ್ತುಂತುದಿನಿ ಬಕ್ಕ ಬಕ್ಕ ಬರ್ಪಣ ಕಳ್ಳುವ ನಿನ್ನ ಪುದರ್ ಬಂದ್ರೆ ನಾಚಿಗೆ ಆಪುಂಡು ವರಿಯಾಗೊಂಜಿ ಮಾನ ಬೋಡು ಮರ್ಯಾದಿ ಬೋಡು ಸೊಡ್ಡುಡೊಂಜಿ ಚೂ ಚೂಲಿ ಬೋಡು ದಾಲ ದಾಂತೆ ಪಾಡ್ನಂಚಿತ್ತನ ಪೆಟ್ಟಿಗೆ ಕಲ್ತೆಗೆ ತಿಂದಿನೆಟ್ಟು ಬಲ್ತಿನಂಚಿತ್ತನ ಕೋಡಿಡು ಪಂತಿ ಕೊಟ್ಟಿಜಿಂದ ಪಣ್ಪುಜಿ ಕುಡಾಯಿ ಕುತ್ತನ್ನ ಉತ್ತರಂಡು ಆತು ಬಟದು ನಾಚಿ ಕೆಟ್ಟಿನಾಯ ಕೂಡ ಬತ್ತು ಬೊಕ್ಕಲ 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 ಬರ್ಪ ಬತ್ತದು ಮರ್ಲು ಕಟ್ಟೊಂದು ಎನ್ನ ಎದುರು ಉಂತುದತ್ತ ದಾನೆ ಧೈರ್ಯಡು ಬತ್ತ ಕೋಡೆ ಮುಟ್ಟ ನೇರ್ದುಂಬ ಪಾಡ್ನಂಚೆತ್ತನ ಪೆಟ್ಟದ ರುಚಿ ನಿಕ್ಕ ಮುಗಿದುಜ ಕುಡತ ಬೆರಿತ ಕಿರ್ಂಬಾಟಿಗೆ ಪೋತುಜ ಅತ್ತನ ನಿನ್ನ ಪರು ನನಲ ಒರಿದುಂಡು ಪಣ್ಪು ನಂಚಿತ್ತನ ನಿನ್ನ ಅಂತರಾಟನ ನಿನ್ನನು ಬುಡಾಯ ಬುಡಾಯ ಜಾಗೃತ ದಿಟ್ಟೋನು ಸೊರ್ಕ ಎಂಕತ್ತ ನಿಕ್ಕಿಯ ಎನ್ನ ಹಕ್ಕದಾಲೇನ ಈದಿಯೊಂದು ಎಂಕ್ ಸೊರ್ಕುಲೆಪ್ಪನ ನೀನಾನ ಸಿರ್ಕಾರ್ನ ಬತ್ರೇಯಾನು ಒಂಜಾ ಕೊರು ಎಲ್ಲ ಬುಡೆದಿನ ಈ ಜನ ಜೀವ ಬುಡು ನಿನ್ನ ನಿನಾನು ಸೊರ್ಕು ಎಂಚಂದು ಬಂಡಿನಿಗೇಡ ಬಂಡಿನವೇನೆ ಬಣ್ಪುನತ್ತೆ ನಿಕ್ಕು ಸುರುವ ಅದು ಸೊರ್ಕು ಉರ್ಕಾರ್ದು ಬತ್ತನ ನಿನ್ನ ಸೊರ್ಕುನು ಜಪುಡಾಯರೆ ಬೋಡಾದೆ ನಿನ್ನ ಬೊಡೆದಿನ ಬತು ಹೋಯ್ತು ಗನತು ಕುಲ್ಲಾದಿನಿ ಅಂಚಿತ್ತಿನ ಸೊರ್ಕು ಪತಿನಂಚಿತ್ತಿನ ನಿನ್ನ ಅವೇನು ಸಿರ್ಕ ಬಂದ ಇನಿ ಬುಡಯೆ ಈತನೇಟ ಅಣ್ಣಂದು ಲೆತ್ತೊಂತ ಈತನೇಟ ಆತಾನ್ಲ ಮಮಕಾರ ಇತ್ತು ನಾನಾ ಅಣ್ಣೇ ಪಣಪುನ ಬುಡಿಯೋ ಅಪಗ ಎನ್ನ ಪಣಪುನಂಚಿತ್ತಿನ ಸಂಬಂಧಂಲ ಕರ್ತು ದಕ್ಕದಾತಂಡು ಇನಿ ಮೆಗ್ಗೆ ಪಣಪುನ ವಾ ಊರುಲ ಸಂಬಂಧ ನಿನಡಿಜ್ಜಿ ನಿನ್ನ ಸೊರ್ಕುನ ಇರ್ಪೆ ನಿಕ್ಕ ಕಬ್ಬಿನಂಚಿತ್ತಿನ ಆ ಒಂಜಿ ಚರ್ಬಿನ ಜಪ್ಪುಡಾದು ನನ ಮಿತ್ತಿಗೆ ಈ ಭೂಮಿದ ಬದುಕೆರೆ ಬಲ್ಲಿ ಒಂಜ ಈ ಒರಿಯೋಡು ಜಿಂಡ ಯಾನ್ ಒರಿಯೋಡು ನೀನು ಆ ಕಾರಣಗಳ ಬುಡಾಯ ಬುಡಾಯೆ ದಾನೆ ನಿನಡ ಪಾತೆರ್ನಾತ್ ಎನ್ನ ಬುಡೆದಿ ತಿಕ್ಕು ನಾವು ತಡಾಪುಣೆ ವಾ ಅಂಚಾದ ನಿನ್ನ ಕೆರ್ಪುನವೇ ಸಾಧ್ಯ ನಿನ್ನ ಬಳಿ ಚಿಕ್ಕು ಚಿಕ್ಕ ಕಣ್ಣಿಗೆ ಮರ್ದಿಂಜಿನ ಒಂಜಿ ಗಾದೆ ಉಂಡು ಪೋಪಿ ಕಾಲ ಬತ್ತಿನಾಗ ಏರೆಡ್ದಲ ಕಾಪ್ಯರ ಸಾಧ್ಯ ಇಜ್ಜಿ ಅಂಕೋದ ಕಲೊಟ್ಟು ತಂಕೊಡು ಕಾದೊಂದುಲ್ಲೆರೆ ಮೆಗಿ ಪಲಯೆ ವಾಲಿ ಸುಗ್ರೀವೇರು ನನಯಾನ ಮನಿಪಂದೆ ಕುಲ್ಲುಂಡ ಸುಗ್ರೀವನ ಜೀವಗೂ ಅಪಾಯ ಅದು ಪೋಯರ್ಲ ಯಾವು ಐಕ್ ಬೋಡಾದು ಯಾನು ಉಂತಿತ್ತಿನಂಚಿನ ಈ ಮರತ್ತ ಅಡಿಡ್ದು ಒಂಜಿ ಧನುಷ್ಠೇಂಕಾರ ಮಲ್ತೆ ಮಾತ್ರಾತ್ ಆ ವಾಲಿನ ತಿಗಲೆಗದ ಅಲ್ಲೆಗ್ ನೋಟದೀದು ಒಂಜಿ ಪಗರಿನ ಬಿಡುಪೆ ತುಕ ಮೆಲ್ಲ ಪತುದೆ ಅಯ್ಯೋ ಮೆಲ್ಲ ದತ್ತ ಕೈಟ್ ಪತದು ಮಾಮಲ್ಲ ಭೂಮಿ ದರದುಡಿಲ್ಜ ಪನುಬೆನ ವಾಲಿಗೆ ಮಾಮಲ್ಲ ಭೂಮಿ ದರ ಸುಡಿಂಚ ಪನುಬೆನ ವಾಲೆ ಅಲ್ಲೆಗೋದಿ ರಾಮ ಮಗನೇ ಮೆಲ್ಲಗೈದೆ ಪತದೆ ಆ ಆ ಆ ಆ ಅಯ್ಯೋ ಎನ್ನೊಟ್ಟಿಗೆ ಪೊರ್ಮಾಟೋಗ ಬತ್ತಿನಂಚಿತ್ತನ ಎನ್ನ ತಗೆಕ್ ಯಾನು ಬರಿಟಿತ್ತಿನಂಚಿತ್ತನ ಬಂಡೆನ ಪತದಿಮೆನ ಮುಗಿಪೆ ಪಂಡದು ದೆತ್ತದು ಎತ್ತದ ನಕ್ಕನಾಗ ಬರಿಟಿತ್ತಿನಂಚಿತ್ತನ ಮರನು ಪೊರ್ಕಂಡಿನ ಪೊರ್ತುದು ನೆತ್ತಿಗದಲ್ಲಿನಾಗ ಪತ್ತಿನಂಚಿತ್ತಿನ ಗುದ್ದಾಟದ ಲಡೈಡು ಅಪಗೋ ಎರ್ತಿನಂಚಿತ್ತನ ಪೊರ್ತುಡು ಆಯನ ಜುಟ್ಟುನು ಬತ್ತದು ಕಂಟೆಲ್ಗ್ ಒಂಜಿ ದಲ್ಲಿದ ಬಂಡದಾನಗ ಒಲ್ತುರ್ದ ಬತ್ತದು ದತ್ತಿಗೆ ಬತ್ತದು ದತ್ತ ಅಲ್ಲಗೆ ಬತ್ತದು ಕಂತರು ದತ್ತ ಪಗರಿ ಪತ್ತಿ ಬೆಟ್ಟಿಗೆ ದತ್ತ ಗೈಟ್ ಅಮತ್ತು ಬತ್ತೊಂದೆ ಅಯ್ಯೋ ಈ ಬೇನೆ ಪಣಪುನವು ವಾಲಿನ ಬದುಕಿಡು ಇನಿವರೆ ಮುಟ್ಟ ತಿಂತನಾಯತ್ತೆ ಎಂಚಿನ ಪಗರಿದ ಉರಿಯಪ್ಪ ಒಂದು ಇಂಚಿತ್ತಿನ ಪಗರಿದ ಉರಿ ಎನ್ನ ಸರ್ರೊಡು ಲಕ್ಕೊಡು ನಂಡ ಏತು ಜನತ ಬಂಜಿಗೆ ಉರಿಲಕ್ಕದಿತ್ತಿನಾಯಗೆ ಈ ಉರಿ ಬರುವ ದೇಬರೇ ಎನ್ನ ಬಂಜಿಗೆ ಈ ಉರಿಲಕ್ಕ ಉನಲ್ಕ ಪಗರಿ ಬುಡ್ನಾಯ ಏರು ಇನಿವರೆ ಮುಟ್ಟೋ ವಾಲಿನ ಎದುರು ತಿಗಲೆಗೆ ತಿಗಲೆ ಕೊರ್ದು ದಿಟ್ಟಿಗೆ ದಿಟ್ಟಿ ಕೊರ್ದು ಪೊಟ್ಟೆಗೆ ಪೊಟ್ಟೆ ಕೊರ್ದು ರಟ್ಟೆಗೆ ರಟ್ಟೆ ಕೊರ್ದು ತಂಕದ ಅಂಕದ ಕಲಟು ತಂಕೊಡು ತಾದಿನ ಏರ್ಲ ಇಜ್ಜಿ ಅಪಗಂಡ ಇನಿ ಈ ಪಗರಿಯನ್ನ ಅಲ್ಲೆಗೆ ಕಂತದನ್ನಂಡ ಎಂಕ ಉರಿ ಬರ್ಪುಣುಂದಂಡ ಎನ್ನಂಚಿತ್ತನ ಬಿರ್ದದ ವಾಲಿಗೆ ನೆತ್ತೆರು ಜತದ ಪೋಪುನುಂದಂಡ ಒಂದು ವಾ ಲೆಪ್ಪುಗು ಕಾತೊಂದಿತ್ತೇನ ಅವೇ ಲೆಪ್ಪುದಾಯನೆ ಆದಿಪ್ಪೋಡು ಆ ಲೆಪ್ಪುದಾಯನು ಏಪ ಕಾತೊಂದಿತ್ತೇನ ಆಯನು ತೂವಡತ್ತಂದ ಒರಗ ಅಡೇಗೆ ಪಿಜಿರ್ದು ಇಂಚ ತೂಪೆನೆ ಕಾರ್ಗತ್ತಲೆದ ನಡೆ ಅಮಾಸೆದ ಪೊರ್ತು ಅಪಗ ದೂರೊಡ್ದು ಆ ಪಗೆಲು ದೇವರಿಗೆ ಮಲ್ಲ ಪುದರುಂಡು ಭಾಸ್ಕರಿ ಆಯನ ರೇತ ಬೊಲ್ಪು ಇಡೆಗ್ ಬತ್ತುಂಡೋ ಹೇ ಅಪಗ ಆ ಜಯತ ಪಿರ್ಕಾಸದ ಒಂಜಿ ಆ ಒರು ಇನಿ ಈ ಒಂಜಿ ಲಡೈದ ಈ ಜಾಲನೆ ಬೊಲ್ಪು ಮಲ್ತಿಟ್ರುಂಡೋ ದಾದೆ ತೂಪೆಯಾನು ಹೇ ಖಾರ ಪೊಟ್ಟೆನು ತೂನಗ ಮದಪತ್ತಿನಂಚಿತ್ತನ ಆನೆನೆ ಅಜ್ಜದಿ ಒಂದು ಬರ್ಪುನಲ್ ಕಾಪುಂಡು ಆ ರಡ್ಡಿ ಕೈತ ದಂಗುಲು ಆನೆದ ರಡ್ಡಿ ಸೊಂಡಿಲು ಬಾರಿ ಬೀಜ ಒಂದು ಬೀಜ ಒಂದು ಬೀಜ ಒಂದು ಬರ್ಪುನಲ್ಕ ಆ ರಡ್ಡಿ ಕಣ್ಣಲು ಹೇ ಸೂರ್ಯ ಚಂದ್ರರ್ ಲೆಕ್ಕ ಅತ್ತಂಡ ತನ್ನ ಪಗರಿದ ತೊಟ್ಟಿರ್ದು ದೆತ್ತದು ಬಿರುಕು ನಾಟಾದ ಬುಡ್ನಂಚಿತ್ತಿನ ಸೀದ ಪಗರಿದ ನಲ್ಕ ಆ ಸೊಡ್ಡುನು ತೂನಗ ಒವೇ ರೀತಿದ ಯಾನ ತಪ್ಪು ಕಜ್ಜ ಮಲ್ತುಜಿ ಪಣ್ಪುನಂಚಿತ್ತಿನ ಮುಗುರು ತೆಲಿಕೆದ ಮೋನೆ ತಾಮರೆದ ಎಸಲದಲ್ಕ ತೋಜುಂಡು ಅಪಗ ಮರ ಮರತ ಮರ ಮರತ ನಡುಟಿಪ್ಪುನಂಚಿತ್ತಿನ ಇಂಬೆ ಆಯನೇ ಆದಿಪ್ಪೋಡು ಇಂಬೆನೇ ರಾಮೇನಾ ರಾಮೆ ಅಂದಂದಂಡ ಆ ಛತ್ರಕುಲದ ಅರುಸು ಬೊಲ್ಪು ದೇವರೇ ವಂಶೋದಾಯಿ ಅಪಗಂದಂಡ ಆರಿದ ದಿನೊಟ್ಟು ಆ ಬೊಲ್ಪು ದೇವರಿಗೆ ಪುಟಿನಾಯನೊಟ್ಟಿಗೆ ಒಕ್ಕಬಾಡ್ನಾಯಿ ಬೆನೆ ಆದಿಪ್ಪೋಡು ಪೊರ್ತು ಕಡೆಸವನತ್ತು ನನ ಎನ್ನ ಪೊರ್ತುಲ ಒತ್ತುದು ಬೈದುಂಡು ಅಪಗಂದಂಡ ಏ ರೇ ಆದಿಪ್ಪು ಎನ್ನ ಬದುಕುಗೊಂದು ತಪ್ಪೂಂದು ಯಾಪ ತೋಜಿಂಡ ಆ ತೋಜಿನವು ತಪ್ಪತ್ತು ಸರೀಂದ ಪಣ್ಪುನ ಒರೆ ಮುಟ್ಟೋಗ್ಲ ಆಯಡ ಸರೀಂದ ಪಣ್ಪವು ನಂಚೆತ್ತನ ಪಾತೆರ ಆಯನ ಎದುರ್ದ ನಾಲ ಇರ್ದತ್ತು ಕಿನ್ನಿನಾಲ ಇರ್ದತ್ತು ಐರ್ದಲ ಉಡಲದುಲ ಇರ್ದು ಒಯ್ತದು ಎಂಕಾಯಿನಂಚಿತ್ತನ ಬೇನೆಗೆ ಐಕ ಸರಿಯಾಯಿನಂಚಿತ್ತನ ಬೇನೆನು ಕೊರ್ದು ಮನಿಪಂದೆ ಮುಗುರು ತೆಲಿಕೆದ ಉಳ ಇತ್ತಿನಂಚಿತ್ತನ ಅಡಂಗಿನಂಚಿತ್ತಿನ ಕರ್ಬೋದ ಲೆಕ್ಕಂತಿನ ಉರ್ಕರುಣ ಗೆಂಡದಂಚಿತ್ತನ ಸತ್ಯೋನು ಪಿದಯಿ ಕಕ್ಕವಡು ನಂಡ ಆಯಗ್ ಎಂಕ ಉರುಂಟಿದ ಹೊರಟು ಬತ್ತಿದ ಬೂರಿನಂಚಿತ್ತನ ಈ ಪಗರಿಗೆ ಉರುಂಟಿದ ಪಾತೆರೊನೆ ಪಾತೆರೊಡಾತಂಡು ಏರಿ ಅಂದೇ ಸಾನೆ ಬತ್ತಿನ ಬಿರುಕು ತಪ್ಪವು ಬೀರು ಬೆಚ್ಚೆದ ಸಿದ್ಧಿನ ಏನಿ ಕಾಲೋಡು ಕಂದಯ ಮೂಕುಲ ದಾದೆ ಕೊರಗಜ್ಜು ಮೂಲಾಡೆಯ ಮೂಕುಲ ದಾದೆ ಕೊರಗಜ್ಜು ಮೂಲಾಡೆಯ ನಿಲ್ಲ ಚಿತ್ತೆ ದುರ್ಜನರಿಚ್ಚಿ ಜಗೊಟುಯ ಕುಡರ ಬನಿಯವೇನೆ ನಿಲ್ಲ ಚಿತ್ತೆ ದುರ್ಜನರಿಚ್ಚಿ ಜಗೊಟುಯ ರಾಘವ ಈ ಕೆನಿದ ಇಲ್ಲದಂತೆ ರಾಘವ ಆ ಕೆನಿತಾಯೇ ಕೆನಿತಾಯೇ ಹೇ ಬಿರ್ಸೆ ಎಂದು ಕೆಲವು ಜನ ಪುಗರುವೇರು. ಈ ಬಿರ್ಸಾದಿಗೆ ಬೇತೆ ಬೇತೆ ಹೊರತ ಅರ್ಥ ಉಂಡು. ಕೆಲವೊಂಜಿ ಬೊಕರೇನ ಮಗರ್ಪಾಯರೆ, ಕೆಲವರೇನ ಜಪ್ಪುಡಾಯರೆ. ಪಗರದ ಪಗರಿದ ಕೆರಿತ ಒಂಜಿ ಬಿರ್ಸಾದಿಗೆ ಗೊಬ್ಬು ನಕುಲುಲ್ಲೇರು. ರಾಮ ಈ ಕೆನಿತಾಯೇಲು ಅಂದು ಅಂದು ಈ ಬಿರ್ಸೆ ಅಂದೆಯ ನಿನ್ನ ಬಗೆಟ್ ಒವೇ ರೀತಿದ ತಪ್ಪುಗೆರೆ ಪಂದೆ ಬೇತೆ ಬೇತೆ ಒರುತ್ತ ಪಾತೆರ್ಕುಲೇನು ಎನ್ನ ಇಲ್ಲದ ಹಾಕ್ಲಿಡ್ದು ಎನ್ನ ನೆತ್ತರ್ಗ ಪುಟ್ಟಿನ ಹಾಕ್ಲಿಡ್ದು ಕೇಂದ್ರಣ್ಣ ಆಂಡ್ಲ ನಿನ್ನ ಮಿತ್ತು ಬಾರಿ ಮಲ್ಲ ವಿಶ್ವಾಸದಿಡ್ಡೊನ್ನಾಯೆ ವಾಲಿ. ಏ ಅಪಗಂದಂಡ ಈ ಅಂಕದ ಕಲೊಟ್ಟು ಮುರ್ಕೊಂಕುಲ್ನ ಒರುಟ್ಟು ಇಪ್ಪು ನಂచెತ್ತನ ವಾಲಿ ಸುಗ್ರೀವೇರು ದೇಬೆರ್ಕಲ್ನ ಅಂಸೋಡು ಪುಟ್ಟಿನ ಕುಲು ಅಂಚಿತ್ತಿನ ಎಂಕುಲು ಗೊಬ್ಬಿನಂಚಿತ್ತಿನ ಪೊರ್ಂಬಾಟ ಎಂಚಿನ ಎಂಕಲ್ನವು ಅವು ಜಟ್ಟಿಗೊಬ್ಬು ಜಟ್ಟಿದ ಲಡಾಯಿ. ಅಪಗ ಮನ್ನದ ಪೊರ್ಂಬಾಟೋಡು ಎಂಕಲ್ನ ಗೊಬ್ಬುನಂಚಿತ್ತನ ಗುದ್ದಾಟಿಗೆದ ಲಡಾಯಿ ಎಂದು ಅಂಚಿತ್ತಿನಡೆ ವಾಲಡೈಗೆ ಓವು ಬರಡು ಪಣಪುನಂಚಿತ್ತನ ಸಂಗತಿ ಉಂಡು. ಇಂಚಿತ್ತಿನ ಕಲಟು ಇಂಚಿತ್ತಿನವೆನ ಗಲಸೊಡು. ಹೇ ಪಗರಿದ ಲಡೈದವಳು ಪಗರಿ ಬುಡ್ದು ಗುದನೆನ ಗಲಸೆರಿಜ್ಜಿ ಆತ ಮಾತ್ರ ತಂದೆ ಈ ಗುದ್ದಾಟಿಗೆ ನೆಟ್ಟು ಅವಳು ಬತ್ತದ ಪಗರಿನ ಗಲಸೆರೆಜ್ಜಿ ಅಂಚಿತ್ತಿನಡೆ ಇನಿ ಎಂಕಲ ಮೆಗ್ಗಗಲ ನಡಪು ನಂಚಿತ್ತನ ಈ ಪೊರಂಬಾಟೋಡು. ಎಂಕುಲು ಬಾರಿ ಬೀರ್ತಿಡು ಆ ಒಂಜಿ ಪೊರಂಬಾಟ ಮಲ್ತೊಂದಿಪ್ಪುನಗ ವಾ ಕಾರಣಗುಲ ಎನ್ನ ಗುಮನಗು ಬರಂದಿನಲ್ಕ ಬುಡ್ನಂಚಿತ್ತಿನ ರೈ ಅಂದು ಬತ್ತಿನಂಚಿತ್ತನ ಪಗರಿ ಎನ್ನ ಎದುರು ತಿಗಲೆದ ಎಡೆತ್ತ ಅಲ್ಲೆಗೆ ಬತ್ ಕಂತುಂಡು ಬಂಜಿಯವು. ಪನ್ನೆಂಡು ಏರ್ಲ ಮಾತೆರ್ಲ ಪಾತೆರಗು ಆಕ್ವಡ ಬೆರಿಕಾಕಿಯ ಬೆರಿಕಾಕ್ ಬಂಜಿಗಾಕಡ. ಅಯೋಧ್ಯದ ಅರಸು ಮಗೆ ಛತ್ರದರಸು ಸೂರ್ಯನ ಬೊಳ್ಪು ಬೂರ್ನ ವರೆ ಹೊಂಟೋ ಆಡೊಳ್ತೆ ಮಲ್ಪುನಾಯಿ ಮಿತ್ರನ ವಂಶೋದಾಯಿ ಸೂರ್ಯಗಳ ಮಿತ್ರೇ ಎಂದು ಪೂದಾರೆ. ಮಿತ್ರನ ಮಗನೊಟ್ಟಿಗೆ ಮಿತ್ರತ್ವ ನಿಕ್ಕು ಜೋಸ್ತಿಕತೆ ಮಲ್ತಡ್ರಿ ಅತ್ತಾಯಿ ಈ ಒಂಜಿ ಕೆನಿತ್ತ ಗೊಬ್ಬು ನಿನ್ನ ಬಿರ್ಸಾದಿಗೆ ಯಾನುವ ನಾಲ ಇಡು ಪುಗರಡು ಪುಗರಿಯರ ಈ ಅನ್ನ ಕಿನ್ನಿ ನಾಲ ಯಾರಂತ ಅಬತಾರ ಪುರುಷೆಗೆ ಆ ಪೇರ ಕಡಲಿಡು ಶೇಷನ ಪಾಸಿಡು ಜಪ್ಪುನಾಯ ನಾರಾಯಣೆ ಉಲ್ಲೆ ಆ ಶೇಷಗ ಆ ಸಾರ ನಾಲ ಇದಾಗಲ ನಿನ್ನನ್ನು ಪುಗರ್ರೆ ತೀರಂದು ಈ ರಡ್ಡು ನಾಲ ಇಡು ಕತ್ತೆರಿ ನಾಲ ಇವನ್ ಪೆರೆ ಅಪಂಡವಾ ಬರುತ್ತ ನಿನ್ನ ಗೊಬ್ಬು ಮದೆಟುಂತುದು ಪಗರಿ ಬುಡಿಯೋ ಮದೆಟುಂತುದು ಪಗರಿ ಬುಟ್ನಿ ಮಾತ್ರ ಇನಿತ ದಿನೊಟ್ಟು ನಿನ್ನಂಚಿತ್ತಿನ ವಂಶದಾದ ಸಾಮಾನ್ಯ ವಂಶದಾಯನ ಮಿತ್ರವಂಶದಾಯೆ ಸೂರ್ಯವಂಶದಾಯೆ ನೇಸರ ದೇವರ್ನ ಬೊಳ್ಪು ದೇವರ್ನ ವಂಶದಾಯೆ ಅಂಚಿತ್ತಿನ ಬೊಳ್ಪು ದೇವರ್ನ ವಂಶದಾಯೆ ಎಂಚ ಇಪ್ಪೊಡು ಲೋಕೊಡು ಕಬ್ಬಿನಂಚಿತ್ತನ ಮಾತ ಕತ್ತಲೆ ಕರಿಯೊಡು ಕರ್ಜಿಮೆ ಮಾಜೊಡು ಬೊಳ್ಳಿ ಮೂಡೊಡು ಬೊಳ್ಪು ತೋಜೊಡು. ರಾಮ ಮೆಗ್ಗಿ ಪಲೆಯಲ್ಲು ನಿಕಲು 4 ಜನ ಅಪ್ಪೆಲ್ಲು 3 ಜನ ಇನಿತ ದಿನ ಗೊರ್ತಿ ಅಪ್ಪೆ ದಾದನ ಒಂಜಿ ಕರ್ಜಿ ಮೇಡು ಅಮ್ಮಗು ಕೊರಿನ ಪಾತಿರನು ನೆಂಪು ಮಲ್ತದೆ ಅಕಲ್ ಅಕ್ಕಲ್ನ ಉಳೈಡು ಅರಸುತ್ತಿಗೆ ಬೋಡು ಪಣನ್ನಾಣ್ಲ ಕಾಡುಗೆ ಜತ್ತು ಬತ್ತಿನಂಚಿತ್ತ ನಿಕ್ಕುವರಿ ಮೆಗ್ಗೆ ಆಯಗ ಪಟ್ಟ ಬೋಡೊಂದು ಬಂಡ ಒರಿ ಮೆಗ್ಗೆ ನಿನ್ನ ಒತ್ತುಡು ಬತ್ತಂದಾಣ್ಲ ಆಯ ಕಾಡುಗೆ ನಿನ್ನ ನಾಡೊಂದು ಬತ್ತಿನಾಗ ಮರ ಬಾಡತ್ತದೆ ಬೊಲ್ಲಂಜೀರು ಪಕ್ಕಿಲ್ಲು ಮೇ ರಾಪುನ ಪೊರ್ತುಡು ಅಲ್ತಿರ್ದು ತೋಜಿ ಬತ್ತಂಡು ಆಯನ ದಂಡಂದು ತೂದು ಆಯನ ಕೆರ್ಪೆ ಬನ್ನಗ ಸಮಾಧಾನ ಮಲ್ತದು ಅವಳು ಪಾತೆರೆ ಕತೆ ಮಲ್ತದು ಆಯಡ ನಿನ್ನ ಕಡವುನು ತುಂಬಾದು ಪೋತಿನಂಚಿತ್ತನ ನಿನ್ನ ಗುಣ ನಿಕುಲು ಮೆಗ್ಗಿ ಬಲೆಯಲ್ಲು ಒಟ್ಟಿಗೆ ಇಪ್ಪಡು ನಿಕುಲು ಮೆಗ್ಗಿ ಬಲೆಯಲ್ಲು ಒಟ್ಟಿಗೆ ಇಪ್ಪಡು. ಅಪಗನ್ನಂಡ ಈ ಕಾಡ ಸಾದಿಡು ಬತ್ತದು ಕಾಡ ನಡುಟು ಎಂಕುಲ್ನನೇ ಒಂಜಿ ಕಿಸ್ಕಿಂದೆ ಇಂಚಿತ್ತಿನಡೆ ಕಿಸ್ಕ ತೆಲ್ತದು ನಿನ್ನ ಕಿಸ್ಕಾಟಿಗೆದ ಗೊಬ್ಬು ಗೊಬ್ಬಿಯ ಬುಡ್ನಂಚಿತ್ತನ ಪಗರಿಡು ಎಂಕ್ಲನು ಈ ಲಡೈ ಮಲ್ಪವು ನಂಚಿತ್ತನ ಈ ಮದೆಟುಂತ ಪಗರಿ ಬುಡುಪು ನಂಚಿತ್ತನ ನಿನ್ನ ಈ ಬುದ್ಧಿ ಆ ನೀ ನಿನ್ನ ವಂಶೋಡು ಎಂಚಂಚಿನ ಬಿರ್ಸೇರಿತ್ತೇರಿ ಖಾಲಿ ಒಂಜಿ ಪಕ್ಕಿಗೆ ಬೋಡಾದು ತನ್ನ ಪೊಟ್ಟೆದ ಮಾಸನು ಕೆತ್ತದು ಕೊರ್ತಿನ ಇವರಿ ತ್ರಾಸಿಡದಿದ್ದು ಬೊಕ್ಕೊರಿ ಹೇ ತನ್ನ ಬೊಡದಿ ಜೋಕ್ಲೇನೆ ಮಾರ್ನಾಯ್ ಎಂಚಿನ ವಂಶೋಡು ಎಂಚಿನ ಒಂಜಿ ಅಧಿಕಾರಿ ಪಣಪುನ ಬಿದೆ ಪುಟ್ಟು ನಂಚಿತ್ತನ ಈ ಮಣ್ಣುಡು ಒಂಜಿ ನಲ್ಲ ಕೊಡಿತಿನಲ್ ಕಾದು ಪೋಂಡತ್ತ ನಲ್ಲಿಯದ ಬಿದೆ ಕೊಡಿತಿನಲ್ ಕಾಣತ್ತ ಇಂಚಿತ್ತನ ಬಿದೆಕ್ ಪುಟ್ಟರೆ ಬೋಡಾದು ಆ ಏ ಅತ್ರೋಣದ ಯಾಗ ಮಂತದು ಆತು ವರ್ಷ ಬದುಕು ನಂಚಿತ್ತನ ಕಾಲ ಬತ್ತಂಡ 10 ದಿಕ್ಕಿಗೆ ತೇರು ಗಿಡತಿನಾಯಗೆ ಆಯೆ ಇನಿ 10 ದಿಕ್ಕಿಗೆ ತೇರು ಗಿಡತದ ದೇವರ ಕಲೆಗಳ ಸಕಾಯಿ ಮಲ್ತನಾಯೆ ಅಂಚಿತ್ತಿನ ಅಮ್ಮಗ ಎಂಚಿತ್ತಿನ ಮಗೆ ಪುಟ್ಟುಡ್ರಿ ಅಯ್ಯಿ. ರಾಮ ನಿನ್ನ ಈ ಸಂಗತಿಲೇನ ತೂಟೊನ್ನಗ ವಾ ಒರಟು ತೂಪಿ ನಿಂದು ವಾ ಒರಟು ನಿನ್ನ ಪುಗರ್ನೊಂದು ಎಂಕ ಆಪುಜಿ ಆತು ಮಾತ್ರ ಅತ್ತು ರಾಮ ಇನಿತ ದಿನ ಛತ್ರದರಸು ಆಯಿನಂಚಿತ್ತನ ನಿಕ್ಕ ಎಂಕಲ್ನ ಮಾಸ ತಿನ್ಪುನಂಚಿತ್ತನ ಚದಿಯ ಅರಸುಲ್ನಕ್ಲೆಗೊಂಜಿ ಗೊಬ್ಬುಂಡುಗೆ ಅವು ಮನಸ್ಸದ ಉಲ್ಲಾಸೊಗು ಕಾಡು ಸೊರ್ಕು ನಂಚಿತ್ತನ ಪೊರ್ತುಡು ಊರುವಾರಿ ಕರ್ತವ್ಯರ್ನಕಲು ಕಾಡುಡು ಬೋಂಟೆ ದೇರುನು ಬೋಂಟೆ ಗೊಬ್ಬುನು ಒಂಜಿ ಗೊಬ್ಬು ಹೇ ವಾ ಕಾರಣಗುಲ ಬೋಂಟೆ ಗೊಬ್ಬು ನಂಚಿತ್ತನ ಪೊರ್ತುಡು ಇಂಚಿತ್ತಿನವೇನೇ ಬೋಂಟೆ ಗೊಬ್ಬಡು ಪಣಪು ನಂಚಿತ್ತನ ಲೆಕ್ಕಾಚಾರ ಉಂಡು ಐಕ್ 7 ನಮನದ ಅಂಗೊಲ್ಲ ಉಲ್ಲ ಅಪಗ ಅಂಚಿತ್ತಿನಡೆ ವಾ ಪಾತೆರೊಡ್ಲ ಮಂಗಸಿಂಗಲೀಕನು ಪಗರಿ ಬುಡ್ದು ಕೆರಡು ಪಣಪು ನಂಚಿತ್ತನ ಐತ ಮಾಸ ತಿನ್ನಡು ಪಣಪು ನಂಚಿತ್ತನ ಸಂಗತಿ ಇಜ್ಜಿ ಕಾಡಕಾಯಿನ ತಿಂದಿದ್ದು ತೋಡ ನೀರನ್ನು ಬರ್ದು ಬದುಕು ನಂಚಿತ್ತಿನ ಎಂಕಲ್ ನಂಚಿತ್ತಿನ ಅಕ್ಲೇನು ಕೆರ್ದು ನಿಕ್ಕ ಆ ಮಾಸ ದಾದೆ ಕಾವು ರಾಮ ಲೋಕ ಬಾರಿ ಬಂದಲು ಪನ್ಪು ನಂಚಿತ್ತನ ಪಾತೆರೆ ಉಂಡು ಆನೇನು ಕೆರ್ಪುಜೇರು ಪಿಲಿನ ಕೆರ್ಪುಜೇರು ಸಿಂಗಾನ ಕೆರ್ಪುಜೇರು ಕೆರ್ಪು ನೀವೇನು ಮುಯ್ಯೇರ್ನು ಏಡುನು ಅತ್ತಂಡ ಕೋರಿನು ಇಂಚ ಪಾಪದವೇನು ಕೆರ್ಪುನಿ ಅಪ್ಪಗ ಇಂಚಿತ್ತಿನವೇನು ಕೆರ್ದು ಯಾನೊಂಜಿ ಮಲ್ಲ ಸಂಗತಿ ಮಲ್ತೆ ಪಣಪು ನಂಚಿತ್ತಿನ ಆ ಸಂಗತಿ ದೊಟ್ಟಿಗೆ ಅವೇನು ತಿನ್ಲಕ ಎಂಕ್ಲೇನು ತಿನ್ನರೆ ಅಪುಂಡ ರಾಮ ಸಾಧ್ಯ ನೆಜ್ಜಿ ಲೋಕಬಾರಿ ಮಂದೆಲು ಪಣಪು ನಂಚಿತ್ತನ ಪಾತೆರ ಉಂಡು ನುಡಿಕಟ್ಟುಲುಲ್ಲ ಕೆರ್ನ ಪಾಪ ತಿಂದದ ಪರಿಹಾರ ಅಪಂಡ ಒಂಜಿ ವೇಳೆ ಎಂಕ್ಲೇನು ತಜತ್ತದು ಆ ಮಾಸೋನು ನಿಕ್ಕು ತಿನ್ರ್ಯಾವಾ ರಾಮ ನಿನ್ನ ಈ ಗೊಬ್ಬುಲೇನು ಪೂರ ತೂನಗ ಹೇ ಲೋಕದ ನಡುತ ಆ ಕಷ್ಟೋಲೇನು ಪೂರ ಗಿಡಪು ನಂಚಿತ್ತನ ಕಟ್ಟೋನು ಗಿಚ್ಚವು ನಂಚಿತ್ತೆನ ನಿನ್ನ ಸಂಗತಿದ ನಿನ್ನ ಆ ಕುಲಧರ್ಮದ ಬಾಕಿದಕ್ಲಿನ ಬಾರಿ ಪೊರ್ಲುಡು ತರ್ಕದ ತಾಂಕೊಡಾಯಿನ ಈ ಇತ್ತ ಗೊಬ್ಬಿನಂಚಿತ್ತನ ಗೊಬ್ಬು ಎಂಚಾಂಡು ಗೊತ್ತುಂಡ ಕಂಡನಿ ಸೈತಿನಂಚಿತ್ತನ ಪೊಂಜೋವು ನಲ್ಕ ಕಂಡನಿದಾತಿನ ಬದುಕು ಪೊಂಜೋಲಿ ಲೆಕ್ಕ ಉಲ್ದುದು ಏನೇ ಮದಕ್ಕೆ ಆ ಕಂಡನಿದಾತಿನ ಬದುಕು ಪೊಂಜೋಲೆಕ್ಕೋ ಬೌದದು ಏಯಿಗೆ ಮದಕ ಪೊಂಜೋಲೆಕ್ಕ ಓದುದು ಏಯಿನಿ ಮದಕ ಕಂಡದು ಕೋಯಿನ ಪುಡೆದಿಗೆ ಬೋಡಾದ ಕೆಂಡ ದೊಟ್ಟುಗೋ ಗೊಬ್ಬಿಯ ಕಂಡದ ಬೋಯಿನ ಪುಡೆದಿಗೆ ಬೋಡಾದ ಕೆಂಡ ದೊಟ್ಟುಗು ಗೊಬ್ಬಿಯ ಕೈತಿನಿ ಕೋದಂಡದಾಯಿಗೆ ಪತ್ತಿಯ ಕೈಲಿನಿ ಕೋದಂಡದಾಯಿಗೆ ಪತ್ತಿಯ ಉಂಡಾಂತರುಡಿವಿ ಕಾನ ಬಲ್ಮೆ ತೂಯ ರಾಘವ ಈ ಕೆನಿದಾಯೆಲಂದಂದ ಅಂಕೊಡು ಮಲ್ಲ ಕೆನಿದಾಯೆ ಅಂದಂದ ಆ ಆ ಆ ರಾಘವ ರಾಘವ ಹೇ, ನಿನ್ನ ವಂಶೋಡು ರಘುರ್ದು ಈ ರಾಘವೇ ಏರೆಗಲ ಈ ಪುರಾಪು ಬೈದುಜಿ ಬೈದು ನಂದಿತ್ತ ನಾವು ನಿಕ್ಕ ಮಾತ್ರ ಅಪಗ ಅಂಚಿತ್ತಿನ ಕುಲೊಟ್ಟು ಪುಟ್ಟಿನ ಅಂಚಿತ್ತಿನ ಕಲ್ಲ ಬಗೆಟ್ಟು ಬೇತೆ ಬೇತೆ ಉರುಟು ಕುಟುದು ಪಾತೆರ ಕತೆನ ತೆರಿಪಾಯೆ ಹೇ, ಎಡ್ಡೆ ಮಲ್ತಿನ ಕಲ್ಲು ಮಾತ್ರ ಅತ್ತಯ್ಯ ಇಟ್ಟುಪ್ಪು ಅಪಗ ಸೌದಾಸೆ ಪಣಪುನಾಯ ಒರಿತ್ತೆ ನಿನ್ನ ವಂಶೋಡು ಪುಟ್ನಾಯೆ ಆಯಲ ಕೈಟ್ ನೀರು ಬತ್ತದು ಸಾಪ ಕೊರ್ರೆ ಬೋತೆಗೆ ಬುಡ ಆಯನ ಕತೆ ದಂಡಕೆ ಎಂದೊರಿತ್ತೆ ಆಯಲ್ಲ ಆಯನ ಜನ್ಮದ ನಕ್ಷತ್ರೊಡೆ ಆಯ ಸರಿಜ್ಜೆ ಎಂದು ಬತ್ತನು ಅಪಗ ಆಯೇ ಅರಣೆ ಪಣ್ಪುನಲೇನು ಅತ್ಯಾಚಾರ ಮಲ್ಪೆರೆ ಪೋದು ಆಯಗಲ ಸರಿಯಾಯಿನಂಚಿತ್ತನ ಸಿಗಸ್ಯಾನ ದಂಡಕ ಅರಣ್ಯ ಪಣಪುನಂಚಿತ್ತನ ಪುರಾಪಾದ ಪೋಯ್ದರು ಆ ಕೆರೆಗಲ ಬತದು ಈ ಕೊಟ್ಯ ಕಟ್ಟಿನ ಅಲ್ಪನೆ ಪಜ್ಜದೀನ ಅಡೆಗೆ ಬೊಕ್ಕರಿತ್ತೆಗೆ ಬೊಕ್ಕೊರೆನ ನೀರಿಗೆ ನೂಕದಬಾರ್ದು ಹೇ ಅಕಲು ಸೈನಾಗ ತಾಟಿ ಬೊಟ್ಟದು ತೆಲಿಪುನ ಅಕಲ ಸೈಪಾಟಿಗೆಡು ಕುಸೆಲಾದ ದೆತ್ತೊಂದು ಐಟೊಂಜಿ ಎಂಚಿನ ಮರ್ಲು ಕುಸೆಲಿನ ಅತ್ತನ ಮರ್ಲು ಸಂತೋಷನ ಪಡೆಪುನಾಯ್ ಅಸಮಂಜೆ ಹ ಅಂಚಿತ್ತಿನ ಬುದ್ಧಿ ಓಲ ನಿಕ್ ಬತ್ತಿಡ್ರಂಡ ಕೆಲವೊಂಜಿ ಪಣ್ಪೇರು ನೆತ್ತೆರ್ದ ಗುಣ ಪನ್ನಗ ಕೆಲವು ಇಡೀ ಸರ್ರೋಡೆ ಆ ಅಪಗದ ನೆತ್ತೆರ್ದ ಗುಣ ಬೈದುಂಡೋ ದಾನ್ನು ಬೊಕ್ಕೊಂಜಿ ಸಂಗತಿಂಡು ರಾಮ ಕೆಲವರಿ ಮಸ್ತ್ ಕಲ್ತದ ಈ ಬೊಕ್ಕ ಕೆಲವೊಂಜಿ ಪಣ್ಪಿನುಂಡು ಫಕೀರಾಗ ಪಿಕಿರಿಜ್ಜಿ ಅಂತ ರಡ್ಡು ಜನ ಗುರುಕುಲ್ ನಕಲು ಗುರುಕುಲ್ ನಕುಲ್ನಕ್ಕೆ ಬೇತೆ ಬೇತೆ ಇಪ್ಪೇರು ಒರಿ ಮೂಡಾಯಿ ಒರಿ ಪಡ್ಡಾಯಿ ಆಯೆ ಸೂರ್ಯ ಮೂಡ ಇಡು ಮಣ್ಣ ಹತ್ತು ಪಡ್ಡ ಇಡೆ ಬಿಟ್ಟುಂಡು ಮಣ್ಣ ಪುನಃ ಒರಿ ಆ ಕೆರೆಗೆ ಬೊಕ್ಕೊರಿ ಮಣ್ಪಂದೆ ಕುಲ್ಲು ವಸಿಷ್ಠ ಎಲ್ಲ ವಿಶ್ವಾಮಿತ್ರ ಎಲ್ಲ ಅಂಚಿತ್ತಿನ ಕುಲು ನಿಕ್ಕು ಗುರುಕುಲು. ಆ ರಡ್ಡು ಜನತಲ ಆ ರಡ್ಡು ವಿದ್ಯೆ ಪಡೆದ ಅನಗ ಓಲ್ಲ ಅಡೇಗೆ ನರಕ್ ನಿನ್ನ ತರೆ ತಿರ್ಗಿಟ್ಟಿರ್ಬೋಂಡೋ, ಆ ವಿದ್ಯೆನೇ ನಿಕ್ಕು ಪೆದಂಕಾದ ಪೋಂಡೋ. ಅವ್ರು ಅಡ್ಡು ಸೇರ್ದಾನಗ ಕೆಲವೊಂಜಿ ಸಂಗತಿ ಉಂಡು ಬೆರಕೆ ಆಪಿನಿ. ಅಪಗ ಅಂಚಿತ್ತಿನ ಅಕ್ಲೆರ್ದು ರಡ್ಡು ವಿದ್ಯೆ ಕಲ್ತಿನಂಚಿತ್ತನೆ ಪೆದಂಕೆ ಬುದ್ಧಿಡು ಇಂಚ ಮಲ್ತನ. ಅಪಗ ಈ ಪೂರ ಕಲ್ತಿನ ಕಲ್ಪಾಟಿಗೆ ಈಟೆಟ್ಟು ಕಾಡಿಡಿಪ್ಪುನಂಚಿತ್ತನ ಎಂಕ ಮದೆಟ್ಟುಂತುದು ಪಗರಿ ಬುಡ್ನ ಅವಲ ಎಂಚ ಕಂಡನಿ ಸೈತಿನಂಚಿತ್ತಿನ ಪೊನ್ನಡಿಕುಲು ಅಕಲಿನೇ ಅಪಲ ದೂರ್ರೆಜ್ಜಿ ಪೊನ್ನಡಿಕುಲು ಪಂಡ ದೇವರಿಗೆ ಸಮಾನ. ಆಂಡ ಒಂಜಿ ಲೋಕಬಾರಿ ಮಂದೆಲೆಗೊಂಜಿ ಕಟ್ಟುಕ್ರಮ ತಲ್ಕ ಇಲ್ಲದ ಉಳೈಡು ಮುಂಡೊಗೊಂಜಿ ಕೊಟುಕಬಾರ್ದು ಐದೊಕ್ಕ ಕುಲ್ಲು ನಂಚಿತ್ತನ ಕ್ರಮ ಉಂಡು. ಕೆಲವೊಂಜಿ ಸರ್ತಿ ಆನ ಮಂದ ಇಜ್ಜಿಂಡ ಅಕುಲೇ ಕೊಟುಕಬಾರ್ದು ಪರದೆದ ಆ ಮದೆತ ಇಡೆರ್ದು ಆಡೊಲ್ತೆ ಮಲ್ಪುನ ಕ್ರಮ ಉಂಡು. ಅಂಚ ಈ ಒಲ್ಲ ರಾಮ ಆ ಪೊನ್ನಡಿಕ ಲೆಕ್ಕ ಈ ತಂಕದ ಈ ಬಿರ್ದದ ಈ ಬಿರ್ಸ ವಾಲಿಡ ಸದರಿಗೆ ಸದರು ಕೊರ್ದು ತಾಂಟೆರೆ ತೀರಂದ ಮದೆಟುಂತುದು ಪಗರಿ ಬುಡುಪನ ವಿದ್ಯೆನು ಏರ್ಡ ಕಲ್ತ ರಾಮ. ಈ ಗುರು ನಿನ್ನ ಏರು ಏರು ಬನು ರಾಮ ಏರು ಬನು. ಅಪಗ ಇನ್ನ ಪಾತೆರದ ಉತ್ತರಗು ಯಾನ ಕಾತೊಂದುಲ್ಲೆ ಉತ್ತರದು ಬತ್ತಿನಾಯೇ ಅವೇನು ಪನುಲ ರಾಮ ಪನುಲ ವಾಲಿ ರಾಮ ಕೇನ್ ರಾಮಾಯಣನ ಪುಗರುನೋ ಅತ್ತ ಕಿನ್ಕುನೋ ಅಂತ ಗೊತ್ತಾಪುಜಿ. ಬಾರಿ ದೀರ್ಘವಾಯಿನ ನಿನ್ನ ನಿಂದಾವಾಕ್ಯೊಲೆನು ಕೆಬಿ ಕೊಂಡೆ ಮಲ್ತು ಯಾನು ಕೇಂಡೆ ಅಂಚ ಪಂಡದು ಈ ಪಂಡಿನ ಆತು ಪಾತೆರಲ್ಲ ಯಾನು ಒತ್ತೊಂಡೆ ಎಂದು ಅರ್ಥಾತ್. ಮನಿಮಂಬು ಮನಿತುಜ ನಿನ್ನ ಅಲ್ಲೆಗೆ ಕೊಲ್ತಿನಂಚಿನ ಎನ್ನ ಪಗರಿ ಪಗರಿ ಆ ಕಾರಣದ್ದು ಪರಿತದ ಬತ್ತಿನಂಚಿನ ನೆತ್ತೇರು ಆ ನೆತ್ತೆರದ ಒಟ್ಟುಗು ಪಾತೆರದ ರೂಪೊಡು ನಿನ್ನ ಉಡಲಿತ್ತಿನಂಚಿನ ಮೈಲೆ ಪೂರ ಬತ್ತದ ರಾಶಿ ಗುರುದನ ತುಲ ಕಂತಿ ಕನೆಕ್ ಜತ್ತಿನಂಚಿತ್ತನ ನೆತ್ತೆರಗು ಇನೆದಾಂತೆ ಪೋಂಡ ರಾಮ ಅಡೆಗು ಉಡಲು ಸುದ್ದ ಅಣು ಯಾನು ತೆರಿವೆ ಒಲೋ ಇತ್ತನಂಚಿನ ರಾಮೆ ಇಡೆಗು ಬತ್ತದು ಈ ಕಜ್ಜ ದಯೆ ಬೆಂದಿ ಪನ್ಪಿನಂಚಿನ ಅಪವಾದದ ಕುಚ್ಚನದ ಪಾತೆರುನು ಈ ಪಾತೆರಿಯ ಹಿರಿಯ ಪೆರಿಯಾಕಲ್ನ ಕಾಲೊಡ್ದಿಂಚಿ ಈ ಸೂರ್ಯವಂಶದ ಪದ್ಧತಿ ಇಂಜಿನ ಉಂಡ ಅವೇನು ಪ್ರಾಮಾಣಿಕವಾದ ಆಚರಣೆ ಮಲ್ತೊಂದು ಬತ್ತಿನಯ್ಯ ಯಾನು ಹಿರಿಯಾಕಲ್ನ ಪುದರ್ಗು ಪಿಲೆ ಬರಂದಿ ಲೆಕ್ಕ ಉವೇರಿತ ಕೋರೆ ಕೊಸರು ಬರಂದಿ ಲೆಕ್ಕ ಉಪ್ಪೊಡು ಪನ್ಪುರಂಚಿನ ಅಂಗ ಇತ್ತಿನಾಯೇ ರಾಮೆ ಯಾನ ದೀಪುನ ಪ್ರತಿಯೊಂಜಿ ಅಜ್ಜೆಡ್ಲ ಅವೇನು ಎನ್ನೊಂದೇ ಇದ ಮುಟ್ಟ ನಡತೊಂದು ಬತ್ತಿನಾಯೆ ಆಂಡಲ ಇನಿಕಾನಗ ಮುಲ್ಪ ನಡತಿನಂಚಿನ ನಿಕ್ಲನ ವ್ಯವಹಾರದ ನಡುಡು ಯಾನು ದಾಯೆ ಬರೋಡಾಂಡು ದಾಯೆ ಬರೋಡಾಂಡು ನಿನ್ನ ಮನಸ್ಸಿಡು ಈ ಪ್ರಶ್ನೆ ಮೂಡು ನಾವು ತಪ್ಪುದಾಲಾತ್ ಆಂಡ ಯನನಿಯಾನ ಸಮರ್ಥನೆ ಮಲ್ತೋಡಾಂಡ ನಿನ್ನ ಸಂದೇಹ ಮಾತವು ಉಂಡ ಅವೆಕ್ ಉತ್ತರ ಕೊರ್ಪುನಂಚಿನ ಅಗತ್ಯ ಎಂಕೊಂಡು ಈ ಕೊರೊಡೇ ರಾಮ ವಾಲಿ ಸೂರ್ಯವಂಶದ ಅರಸು ಸಂತದಿರ ಪುಟ್ಟನಂಚಿನ ಯಾನೂರಿ ಕ್ಷತ್ರಿಯೆ ಎಂಕಲ್ನಕಲು ಎಂಚಿನ ಒಂಜಿ ಕಜ್ಜ ಬೆನ್ಪುಣಂದಾಂಡಲ ಬಾರಿ ಆಲೋಚನೆ ಮಲ್ಪುವೇರು ನಾಲು ಸಂಗತಿಲನ್ನು ಎನ್ನುದು ಈ ವ್ಯವಹಾರೊಡೆಯಾನು ಕೈಪಾಡಿಯೆ ಎಂಚ ಒಂಜಿ ಅಧಿಕಾರ ನನೊಂಜಿ ಸಂಬಂಧ ಬೊಕ್ಕೊಂಜಿ ವಿಷಯ ನನೊಂಜಿ ಪ್ರಯೋಜನ ದಾದ ಅಧಿಕಾರ ಅಂದ ಈ ಕೇನುವ ಬಹುಶಃ ನಿಕ್ ತೆರಿದುಂಡು ಸೂರ್ಯವಂಶದ ಅರಸುಲು ಬಂಡ ಎಂಚ ಎಂಚ ನೆಸರದೇವೆರ್ನ ಆ ಬೊಲುಪು ಒಡೆಗಮುಟ್ಟ ಪೋಪುಂಡ ಅಡೆಗಮುಟ್ಟಲಾಗಲ್ನ ಅಧಿಕಾರದ ವ್ಯಾಪ್ತಿ ಉಂಡು ಒಂದು ಅರ್ಥ ಅವು ಪರಪಾತೆರನ್ನ ಆಂಡಲ ವಾ ಮೂಲೆಡು ಒವು ನಡತಲ್ಲ ಇನ್ನು ಕಣ್ಣು ಮುಚ್ಚಿದು ಕುಲ್ವೇರು ಸೂರ್ಯವಂಶದಕ್ಲು ಏರ್ಲ ಎನ್ನು ನಾವು ಬೊಡ್ಚಿ ಬೊಡ್ಚಿ ಇನಿ ಅರಂತಡೆದು ಪಿದರ್ದು ಬತ್ತಿನಂಚಿನ ಯಾನು ಅರಸು ಪೀಠಡು ಕುಲ್ಲುಜಿಂದಾಂಡಲ ಸೂರ್ಯವಂಶಗೂ ಸೇರ್ನಯಂದ ಸೂರ್ಯವಂಶ ಚಕ್ರವರ್ತಿದ ಮನೆತನೊಟ್ಟ ಆಯ್ನೆಡ್ದವರ ಹಿರಿಯಾಕಲ ಬಣ್ಣ ಪಾತಿರದ ಲೆಕ್ಕ ಇಕ್ಷ್ವಾಕು ವಂಶದಗಲೊಂದು ಪಂಡ ಭೂಖಂಡ ವನಶೈಲ ಮುರುಘ ಪಕ್ಷಿ ಮನುಷ್ಯರು ಮುಕುಲು ಈ ಭೂವಲಯಡು ಓನು ಮಲ್ತೆಂಡಲ ಅವೆನ ಕೇರುಣಂಚಿನ ಹಕ್ಕು ಉಂಡು ಒಂದು ಅರ್ಥ ಆ ಬರಿಬಾಂದ್ರೋಡು ಬತ್ತಿನಂಚಿನ ಯಾನು ಆ ಅಧಿಕಾರದ ವ್ಯಾಪ್ತಿದ ಮಿತ್ತು ಈ ವ್ಯವಹಾರಕ್ಕೂ ಕೈಪಾಡಿಯೆ ಜಂಬು ಕುದುರುಡು ಮುರ್ಗ ಪಕ್ಕಿ ನರಮಾನಿ ಜೀವ ಜಂತುಲ್ನ ಮಾತಿರ್ನ ಬಗೆಟ್ಟು ಕೇನುನ ಹಕ್ಕಿತ್ತಿನಾಯಿ ಕೇಂಡನಾ ರಾಮ ಸೂರ್ಯವಂಶದಾಯೇ ಕೇಂಡೆ ಅಪ್ಪಗಂಡ ಊರು ಬುಡುದು ಬತ್ತಿನಾಯನ ಬತ್ತಿನಾಯನ ನಿಕ್ಕದಾದ ಸಂಬಂಧ ದಾದ ಸಂಬಂಧ ಸಂಬಂಧ ಉಂಟು ಈಯ ಪಂಡತ್ತ ಎನ್ನ ಕಾರಿಗೆ ಪಾಡುನಂಚಿನ ಕಡಾವನ್ನು ಕೊಡುದು ಅಲ್ಪ ಅಧಿಕಾರ ಮಲ್ತು ಒಂದು ಪುನಾಯೇ ಭರತಿ ಪಣ್ಣುಂಡ ತಾನು ಅರಸು ಪಂಡದ ಸ್ಥಾಪನೆ ಮಲ್ತಿಜೆ ರಾಮನ ಪ್ರತಿನಿಧಿ ಅವು ನಿಕ್ಕಲ್ಲ ಲೆಕ್ಕಾಚಾರ ಅವೇನು ಯಾನು ದಾನೆಂದು ಕೇನು ನಾ ಅತ್ತು ಕೇನು ನಾಪಿಲ್ಲಜ್ಜಿ ಬಿಡು ಪನೋಡತ್ತ ಕುಲ್ಲು ದಿನ ಪಟ್ಟ ಆಯ ಭರತನ ಪ್ರತಿನಿಧಿಯಾದ ಎನ್ನ ಪ್ರಪಂಚ ಪರ್ಯಟನಡು ಓಲ್ ಅನ್ಯಾಯ ನಡಪುಂಡ ಅವೇನು ತೂದು ಸಾಧ್ಯ ಆಂಡ ಸರಿ ಮಲ್ಪಿಯರ ಪ್ರಯತ್ನ ಮಲ್ಪಿನವು ಸೂರ್ಯವಂಶದ ಅರಸರ ಅಂಚ ಓಲ ಅನ್ಯಾಯ ಅಧರ್ಮ ನಡತಂಡ ಅವೇನು ನಿವಾರಣೆ ಮಲ್ತದು ಲೋಕಡು ಶಾಂತಿನ ಸ್ಥಾಪನೆ ಮಲ್ಪುನಂಚಿನ ಉದ್ದೇಶ ಅಂಚೆನೇ ಮಲ್ಪೋಡು ಅಂಚನೆ ಮಲ್ಪೋಡು ಈ ಸಂಬಂಧ ನನ್ನ ವಿಷಯ ವಿಷಯ ಈ ಮಲ್ತಿನವು ನ್ಯಾಯನ ಓವು ನ್ಯಾಯ ನ್ಯಾಯನ ಬಯಕುನ ಪೊಡೆದಿ ರಾಮ ಸಾಮಾನ್ಯ ಜನ ಮಂದೆ ತೆರಿಲೆಕ್ಕ ಕಾಡದ ನ್ಯಾಯ ಬೇತೆ ನಾಡದ ನ್ಯಾಯ ಬೇತೆ. ಅಂಚ ಪಂಡದು ಬಜಿ ಕಾಡದ ನ್ಯಾಯನೇ ಆಚರಣೆ ಮಲ್ತೊಂದು ನಿಗಲು ಬತ್ತರಂದು ಪನ್ಯರ ಆಪುಜಿ ಆಪುಜಿ ನರಮಾನ್ಯಗ ಸರಿಯಾಯನಂಚಿನ ಜೀವನ ಪದ್ಧತಿ ನಿಕಲೆಡ ಉಂಡು. ದಯಪಂಡ ಮಿರಿಲೋಕದ ಬಿತ್ತುಲು ನಿಕಲು ಸಾಮಾನ್ಯ ಮಂಗೇರತ್ತು ಅತ್ತು ಆಣ್ ಆಣ್ ಮೇದ ನೆಲ ಐನಂಚಿನ ಈ ಕಿಷ್ಕಿಂದೆಡು ಒಂಜಿ ರಾಜ್ಯ ಸ್ಥಾಪನೆ ಮಲ್ತದು ನಾಗರಿಕ ಸಮಾಜ ಧಿಕ್ಕಾರ ಮಲ್ಪುನ ರೀತಿಡು ನಿಗಲ್ನ ಆಡಳಿತ ನಡತೊಂದುಂಡು. ಅಂಚಾದುಪ್ಪುನಗ ನರಮಾನ್ಯನ ವ್ಯವಹಾರ ಇಂಚಿನವು ಸಾಮಾನ್ಯವಾದ ಎಂಕಲೆಗ್ ಈ ಸಂಬಂಧ ಪರ್ಪಿನವು ಬಾರಿ ಮುಖ್ಯ ಅಂದ ಅಂದು ಅಣ್ಣೆ ಗುರು ಇಂಚಿನ ಆ ಹಿರಿಯ ದಾಯ ಭಾಗ ಅವೇಕ ಕೊರ್ಪುನಂಚಿನ ಗೌರವ ಬೇತೆ ಅಂಚನೆ ಹಿರಿಯಾಕಲು ತನ್ನರ್ದ ಕಿರಿಯಾಕಲಾಯನ ಶಿಷ್ಯ ಆದುಪ್ಪು ಮಗೆ ಆದುಪ್ಪು ತಂಗಡಿ ಮರ್ಮಲಲ್ಲು ಬೊಡೆದಿ ಜೋಕುಲು ಅನ್ನ ಬಗೆಟ್ಟು ಉಪ್ಪುನಂಚಿನ ಆ ಸಂಬಂಧ ಅವೇನು ಎನ್ನದು ಬಾರಿ ಆದರ್ಶ ರೂಪಡು ನಡತೊಂದು ಪೊಡಾಯಿನ ಕ್ರಮ ಸರಿ. ಎಂಕಲ್ನ ಸಮಾಜದ ಇಂಚಲ ಬುಡು ನಿಕ್ಕಲ್ನ ಸಮಾಜ ಇಜ್ಜಂತನಂಚಿನ ಒಂಜಿ ಪದ್ಧತಿ ಓವು ಅಣ್ಣೆ ಸೈತೇಂಡ ಅಣ್ಣನ ಬೊಡೆದಿ ಅನಾಥ ಆಯರ ಬಲ್ಲಿ ಪನ್ಪುನ ಕಾರಣಗು ಬೋಡಾದು ಮೆಗಿಯೇ ಮದುವೆ ಆಪುನಂಚಿನ ಪದ್ಧತಿ ನಿಗಿಲ್ನ ವಾನರ ಕುಲಟುಂಡಿಗೆ ನಿಕ್ಲೆಟ್ಟುಂಡ ರಾಮ ಎಂಕ್ಲೆಟ್ ಅನಿವಾರ್ಯ ಕಾರಣಗು ನಿಯೋಗ ಸಂತಾನಗು ಬೋಡಾದು ಉಪಯೋಗ ಆಪುನಂದು ಅಂಚ ಮಾತ್ರ ಐದು ದೂರೋಗಿಜ್ಜತ್ತ ಅಂಚನೆ ಆಂಡ ಮೆಗ್ಯನ ಬೊಡೆದಿನ ಅನ್ಯ ದೀವನ್ನಂಚಿನ ಕ್ರಮ ವಾನರ ರಾಯನಕಲ ನಿಗ್ಲೆಟ್ಲ ಇಜ್ಜಿ ಅಂಚಿನಲ್ಪ ಈ ದಾನೆ ಮಲ್ತ ದಾನೆ ಮಲ್ತೆ ಏ ಮದುವೆ ಮಲ್ತೀನಿ ನಿನ್ನ ಮೆಗ್ಗಿಯಾಗ ಅಂದ ಅಂಚಿತ್ತಿನ ರುಮೆನ್ ಆಯನ ಕಣ್ಣ ಎದುರುಡೆ ನಿನ್ನ ಅದಕ್ಕೆ ಸೇರಾಯ ಮಾತ್ರ ಆಯ ಮಲ್ತನ ಅಪರಾಧನೋ ಪ್ರಮಾದನೋ ಒಂದು ಬಂಡತೆ ತೆರಿಯಂದೆ ವಿಚಾರಣೆ ಮಲ್ಪಂದನೆ ಆಯಗ ಶಿಕ್ಷೆ ಕೊರಿಯ ವಾ ಊರುಡೆ ಆವಡು ಒಂಜಿ ಹಿರಿಯ ಎಂದು ಪಂಡಿಪೆಟ್ಟಿಗೆ ತನ್ನ ಹಿರಿಯಾಕಲ ಮಾಲ್ತನಂಚಿನ ಕೆಲಸದ ಬಗ್ಗೆ ಒಂಜಿ ಆತ ಕಾರುಣ್ಯ ಭಾವ ಬೋಡಾಪುಂಡು ಎನ್ನನೇ ಉದಾಹರಣೆ ಕೊರ್ಪೆ ಎಂಚ ಅರಣ್ಯಡು ಸೀತೆದ ಅಪಹಾರ ಆಂಡು ಐಕೆ ಕಾರಣ ಇದಾದ ಪಂಡ ಲಕ್ಷ್ಮಣೆ ಸೀತೆಯನ್ನು ಬುಡುದು ಬತ್ತಿನವು ಅಂದ ಲಕ್ಷ್ಮಣನ ಮನಸ್ಸಿಗೆ ಬೇನೆ ಆಪಿಲಕ ಸೀತೆ ಪಾತೆರಿಯಲು ಲಕ್ಷ್ಮಣೆ ಬುಡುದು ಬತ್ತು ಜೆಂಡ ರಾವಣೆ ಸೀತೆಯನ್ನು ಕಂಡುಕೊಂಡು ಫಾರ ಇಜ್ಜಾಂಡು ಇಜ್ಜಾಂಡು ಹೆಂಗ್ ಗೊತ್ತಾಂಡು ಅಂಚ ಬಣ್ಣದ ಲಕ್ಷ್ಮಣನ ಯಾನ ದೂರ ಮಲ್ತೇನಾ ಎನ್ನ ಅರುಟೇ ಉಲ್ಲೆ ಅವು ಆಯ್ನ ಪ್ರಮಾದ ಅಂದ ಲೆಕ್ಕ ಇಂಚನೆ ಸುಗ್ರೀವೆ ತೆರಿದು ಅನ್ಯಾಯ ಮಲ್ತಿನ ಎತ್ತು ಈ ಸೈತಾಂದು ತೆರಿದು ಜಾಂಬೆವರನಂಚಿನ ಹಿರಿಯಾಕಲು ಪಂಡೇರು ಪಂಡದು ಪಟ್ಟದ ಮನೆಟು ಕುಲ್ಲಿಯೆ ಪಟ್ಟದ ಮನೆಡು ಕುಲ್ನ ಪೊರ್ತುಡು ಪಟ್ಟದ ರಾಣಿನ ಸ್ಥಾನ ಅಂಚನೆ ಒರಿಯೋಡು ಪನ್ಪುನ ಕಾರಣಗೂ ಪಡದು ತಾರೆ ಒಂಜಿ ಮರಗಿಲ್ಡು ನಾನೊಂಜಿ ಮರಗಿಲ್ಡು ರೂಮೆ ಅವನಿಗೆ ಆಚಾರಡು ಉಂಡು ಜಾಂಬೆವರನಂಚಿನಗಲೇ ಒತ್ತೊಂದೇರು ಈ ಮಲ್ತನ ಅನ್ಯಾಯ ಪನ್ಪಿನವು ಜಾಂಬವಾದಿಲ್ನ ಪಾತೆರೊಡ್ಲ ಇಂಕ ಸಿದ್ಧಾಂಡು ನಿಖಿಲ ರಡ್ಡು ಸರ್ತಿ ಒಯ್ಯ ಕೈಯಾದ ಹೋರಾಟ ಮಲ್ಪುಣಂಚಿನ ಸಂದರ್ಭಡು ನಿಖಿಲ ನಿಖಿಲ ಪಾತೆರನಂಚಿನ ರೀತಿ ಇಡ್ಲ ನಿನ್ನವು ಕಸ್ತ್ ತಪ್ಪು ಬರ್ಪಿನ ವಿಚಾರನು ಯಾನ್ ಅರ್ಥ ಮಲ್ತೊಂಡೆ ಒಂದು ವಿಷಯ ನಾನ ಅಪರಾಧ ಅವು ನಿಘಂಟು ಆಯ್ನೆಡ್ದು ಬುಕ್ಕ ಶಿಕ್ಷೆ ಕೊರಡು ಶಿಕ್ಷೆ ಕೊರ್ಪುನ ಸ್ಥಾನಮಾನ ಓವು ಪಂಡ ಅವು ಚಕ್ರವರ್ತಿನ ಸ್ಥಾನ ಚಕ್ರಾದಿ ಮನೆತನದ ಸೂರ್ಯವಂಶದ ಚಕ್ರವರ್ತಿಲು ಇನಿ ಯಾನು ವನವಾಸಿಯಾದ ಬತ್ತಿನ ಸೂರ್ಯವಂಶದ ಸಂಬಂಧವನ್ನು ಕಡಿತದ ಬತ್ತಿನ ಎತ್ತು ಅಂಚಾದ ಆರ್ಯಾವರ್ತದ ವಾಮೂಲೆಡ ಅನ್ಯಾಯ ನಡತನ್ಲ ಐನು ಕೇನು ನಂಚಿನ ಅಧಿಕಾರ ಎಂಕ್ ಉಂಡು ಆ ವ್ಯಾಪ್ತಿಡು ಸುಗ್ರೀವಾಗ ಆಯನ ಅನ್ಯಾಯನು ಸರಿಮಲ್ಪಿರಗ ಬೋಡಾದು ನಿಕ್ ಶಿಕ್ಷೆ ಕೊರಡಾದು ಬರ್ತದೆ ವಾರೀತಿದ ಶಿಕ್ಷೆ ಒರಿ ಶಿಕ್ಷಾರ್ಹವಾಯನ ಒಂಜಿ ಅಪರಾಧಿ ನಾಯಿನೆಡ್ದು ಬುಕ್ಕ ವಾ ರೀತಿ ಇದು ಶಿಕ್ಷೆ ಕೊರಡು ಅವು ಉದ್ದೇಶ ಉದ್ದೇಶ ಸರಿಯಾಂಡ ಉಪ ಆಯ ಉಂಡತ್ತ ಐತ ಬಗ್ಗೆ ದಿಂಜ ಆಲೋಚನೆ ಮಲ್ಪೆರ ಇಜ್ಜಿ ಯಾನ ಮರತ್ತ ಮದೆಟೇ ಉಂತುದು ಬಾಣ ಪ್ರಯೋಗ ಮಲ್ತೆ ಒಂದು ತಪ್ಪು ಒಂದು ಈ ಪನ್ಪಿನಿ ಒಂಜಿ ಜನುಷ್ಠಂಕರ ಮಲ್ತೆ ಯಾನು ವಾಲಿ ನಿಕ್ಕ ಕೇನದ ಇಜ್ಜದ ಅಲ್ಲ ಗೊತ್ತಿ ಆಂಡ ಅಯರ್ದು ಬುಕ್ಕ ಆಪುನಂಚಿನ ಯುದ್ಧ ಇಂಚಿನ ಇತ್ತ ಸುರೂದ ಯುದ್ಧ ನೆಕ್ ದುಂಬುದ ಯುದ್ಧ ಉಂಡತ್ತ ದುಂಬುದ ಲಡಾಯಿ ಬುಡು ಸುಗ್ರೀವಾಗಲ ನಿಕ್ಕಲಾಯನ ಲಡಾಯಿ ಅಂದು ಸುರುತ ಬೊಂಬಾಟ ಅವು ದ್ವಂದ್ವ ಯುದ್ಧ ಅಂದ ಇತ್ತೆ ಗಜ ಗವಯ ಆಗ್ಲಿನ ಮಾತಲೆ ತೊಂದೈ ಈ ಮೇಡಿತ್ತಿನ 4-5 ಜನ ಮಂಗೆಲ್ಲ ಬತ್ತೇರು ಒಂಜಿ ರೀತಿಯ ಕೂಟ ಯುದ್ಧ. ಈ ಕೂಟ ಯುದ್ಧ ಕೂಟ ಲಡಾಯಿಡು ಪೊರ್ಂಬಾಟುಡು ಮೂಜೆಂದಾಯ ಪ್ರವೇಶ ಮಲ್ಪೆರ ಬಲ್ಲಿಂದ ಅಲ್ಲ ಇಜ್ಜಿ. ಅಂಚಾದು ಸುಗ್ರೀವನ ಮದೆಟ್ಟ ಮರತ ಮದೆಟ್ಟ ಯಾನ ಉಂತನ ವಾದಿಪ್ಪು ಉದ್ದೇಶ ಇಂಚಿನವು ಶಾಖಾ ಮೃಗ ಈ ಪಂಡ ಮಾಸದ ಆಸೆಗೆ ಬಡದು ಬೊಂಟೆ ದೇರುನೆದಾಲತ್ತು ಊರುಗ ಅನ್ಯಾಯ ಅನಗ ಕಾಡ ಮುರುಗಲು ಬತ್ತದ ಊರುಡು ಅನಂತ ಸಂದರ್ಭಡು ಅವೇನು ಕೆರಿಯರಾಗಬೋಡದು ಅರಸು ವಲ್ಲಾಲ್ನಕುಲು ಬೋಂಟೆ ದೇರುವೇರು. ಬೋಂಟೆ ದೇರ್ನಾಗ ಮಾಸ ಕೊರ್ಪುನ ಮಾಸ ತಿನ್ಪುನಂಚಿನ ಪ್ರಾಣಿಲ ಸೈಪು ಉಪದ್ರಕಾರಿ ಆಯ್ನ ಪಿಲಿ ಬಲಿಪಾದಿಲ್ಲ ಸೈಪುನು ಅಂಚಾದುಪ್ಪುನಗ ಇತ್ತೆ ಮಂಗದ ಬೋಂಟೆ ಇಜ್ಜಿನ ಲೆಕ್ಕ ಆಂಡ ಪೂರಾ ಮಂಗೇನೈ ಅತ್ ಈ ಮಲ್ತಿನಂಚಿನ ಅತ್ರಮಾನ ಉಂಡು ಅವೆಕ್ಕೆ ಶಿಕ್ಷೆ ದಾದ ಕಾಯಖಂಡನ ಕಾಯಖಂಡನ ಒಂಜಿ ರೀತಿ ಸರ್ವನು ಗಾಯ ಮನ್ಪುನು ಅತ್ ಒಂಜಿ ರೀತಿ ಅದೇ ಅರ್ಥವು ಐದಕ್ಕ ಬದುಕಂಡ ವಾಯನ ಪುಣ್ಯೋಡು ಬದುಕುಂಡೆ ಯಾನು ಮರತ್ತ ಮದೆಟು ಉಂತಿಯೇ ಮರತ್ತ ಮದೆಟು ಉಂತುಂಡ ಯಾನು ಬಾಣ ಪ್ರಯೋಗ ಮಲ್ಪುನಂಚಿನ ಸಂದರ್ಭಡು ಈ ಇಂಚೈತ ಎಂಚತ್ತೆ ನಿನ್ನ ಕೇಕಲ್ಡ ದೇವೇಂದ್ರ ಕೊರ್ನ ಕಾಂಚನ ಮಾಲಿನ ಪಾಡು ಇತ ಕಾಂಚನ ಮಾಲೆದ ಪರಿಣಾಮ ರಾಮನ ಮಿತ್ತ ಇಂಚಿನ ಆಪುಣದು ಮುಖ್ಯ ಎನ್ನ ಕಂಟಿಲ್ಡ್ ಬಂಗಾರದ ಸರಪೊಳಿ ಇತ್ತು ಅಂದು ಆ ಬಂಗಾರದ ಸರಪಾಲಿದ ಮರ್ಯಾದೆ ಒರಿಪೋಡಿ ಅಂದಾಯೇ ದಾಯೇ ಅವನು ಇನ್ನೊಮ್ಮೆ ದೇವೇಂದ್ರ ಕೊರ್ನವು ಒಂಜಿ ಅಂದು ನನೊಂಜಿ ನನೊಂಜಿ ರಾಮೆ ಎಂಚಿನಯೇ ಪನ್ಪುಣವು ನಿಕಲೆ ಪೂರ ಗೊತ್ತುಂಡು ಅತ ರಾಮನ ಬಗ್ಗೆ ಗೊತ್ತಿತ್ತನಂಚಿನ ಈ ಒಂಜಿ ವೇಳೆ ಯಾನು ಎದುರುಗ ಬನ್ನಗ ಎನ್ನ ತಪ್ಪಾಂಡು ರಾಮ ಪಂಡದ ಅಪರಾಧರು ಒತ್ತೊಂಡನ ಯಾನು ನೀನು ಕ್ಷಮಿಪೋಡು ಕ್ಷಮೆ ಮಲ್ತನ ಅಂಚಿನಾಡು ಅಧಾರ್ಮಿಕ ಆಯಿನಂಚಿನ ಒಂಜಿ ವ್ಯಕ್ತಿಗೆ ಕ್ಷಮೆ ಕೊರಲೆಕ್ಕ ನಿಕ್ಕ ಕೊರಡಾಯಿನಂಚಿನ ಶಿಕ್ಷೆ ತಪ್ಪುಂಡು ಸರಿ. ನನೊಂಜಿ ನನೊಂಜಿ 77 ಕೋಟಿ ಕಪಿನಾಯಕರು 18 ಅರ್ಬುದ ಅರ್ಬುದ ವಾನರರು ಈತ ಸಂಕೇಡಿತ್ತನಂಚಿನ ಈ ಬದುಕುನಂಚಿನ ಉದ್ದೇಶಡು ಏನನ್ನ ಎದುರು ಸೇರಾಗ್ಲಿ ಕಡಪಡುವ ಯಾನ ಎದುರು ನಿನ್ನ ಎದುರು ಮತ್ತೆ ಉಂತಿ ಬೆಟ್ಟಿಗೆ ತೂವಲ್ಲ ಈ ಕೇಳಿದಿಪ್ಪ ಉಂತುನ ಉಂತುಡೆ 14,000 ರಕ್ಕ ಸೇರಿನ ಕೇರಿದು ಮುಂಡದ ಬೆಗರ್ ವಹಿಸುವನಯ್ಯ ಮುಚ್ಚೊನ್ನಯ್ಯ ಅಪಗ 77 ಕೋಟಿ ಆವಡು 18 ಪದ್ಮಲಾವಡು ಮುಂಡಡು ಒಂಜಿ ಬೊಟ್ಟ ಮುತ್ತಿ ಬೇಗರನ್ನ ಒಚ್ಚರೆ ತಿಕ್ಕುದಿಜಿಗೆ ಅನ್ನಂದು ಅವು ದಾಲ ಎಂಕ್ ಲೆಕ್ಕತ್ತು ಅಪಗ ದಾನ ನಿನ್ನೋರಿಯನ ಕಾರಣಗೂ ಬೋಡಾದು ಆತ ಜನನು ಕೆರುಡಾಯನ ಒಂಜಿ ಸಂದರ್ಭ ಎಂಕ್ ಬರ್ಪುಂಡು ಅವು ತಪ್ಪೊಡು ಪನಪುನಂಚಿನ ಉದ್ದೇಶ. ನನೊಂಜಿ ಕಾಂಚನ ಮಾಲೆ ಬಾರಿ ಮುಖ್ಯವಾದ ಬಂಗಾರದ ಸರಪೊಲಿ ಆ ಬಂಗಾರದ ಸರಪೊಲಿ ಉಂಟು ಆ ಬಂಗಾರದ ಮಾಲೆ ಆ ಮಾಲೆಗೆ ಶಕ್ತಿ ಎದುರಾಳಿನ ಅರ್ಧ ಶಕ್ತಿನ ಹೋಯ್ತು ಚೈತನ್ಯ ಉಂಟು ಅಂದ ಯಾನು ನಿನ್ನ ಎದುರು ಉಂತನೆ ಅನ್ನಂದಾಂಡ ಎನ್ನ ಅರ್ಧ ಶಕ್ತಿ ನಿಕ್ಕ ಪೋಪುಡು ಅಪಗ ದಾನೆ ಅಪುಡು ಈ ಅರ್ಧ ರಾಮೆ ಅಪ್ಯ ಅಂದ ರಾಮೇನೇ ರಾಮನ ಎದುರಿಸವನಂಚಿನ ಸಂದರ್ಭ ಬರ್ಪುಡು ಒಂಜಿ ಎಡ್ಡೆಂದಿನ ಆಯಡ ಎನ್ನ ಶಕ್ತಿ ಪೋದು ಅವು ಎದುರುಸಾದು ಆಯಗೆಲ್ಪುನಂಚಿನ ಸಂದರ್ಭ ಬತ್ತಲ್ಲ ಸಂತೋಷಡು ಯಾನು ಒತ್ತೋನುವೆ ರಾಮ ರಾಮಗಲಡ ಅತ್ತ ಆಂಡ ಇನಿ ಮೆಗ್ಗೆನ ಬುಡದಿಗ ತತ್ತನಂಚಿನ ಈ ಎನ್ನ ಶಕ್ತಿಡು ಎನ್ನಡ ಪೊರ್ಮಾಟದ ನಡಪುನಂಚಿನ ಪೊರ್ತುಡು ಯಾನದಿಕ್ಕೆ ಬೆರಿ ಸಹಾಯ ಕೊರ್ಲ ಕಾಪುಜ ಇನಿ ಒರಿ ಸುಗ್ರೀವನ ಬುಡದಿ ಪೋಯಲು ಎಲ್ಲ ದಾನಿಗೆ ಊರ್ದ ಪೊಂಜಲು ಹಾಲಾದ್ ಪೋಯಂಡ ಅಪಗ ಏರು ಹೊಣೆ ಆಪೇರು ರಾಮೆ ಹೊಣೆ ಆಪೆ ಆ ಕಾರಣಕ್ಕೂ ಬಡಾದು ಮರತ್ತ ಮದೆಟ್ಟೆ ಉಂತುದು ಬಗರಿ ಬುಡೋಡ ನಂಚಿನ ಸಂದರ್ಭ ಎಂಕ ಬತ್ತಂಡರು ರಾಮ ನಿನ್ನ ಮಾತ ಈ ತೆರಿಯೊಂದು ಅಕಲ್ಗದೆತ್ತೊಂದು ಈ ಅಪರಾಧಿ ಪನ್ಪುಣೆಯನ್ನು ಒತ್ತೊಂದಂದ ಈ ನಿಜವಾದ ವಾನರ ರಾಜನೇ ಸರಿ ದಾಯಪಂಡ ಈ ಪ್ರಪಂಚಡು ಓಲು ಅನ್ಯಾಯ ನಡತಲ್ಲ ಬರೀ ಎಂಕುಲು ರಾಜರ್ನಗಲ ಅರಸು ಸಂತತಿಗಳ ಮಾತ್ರ ಅತ್ತ ಹೊಣೆ ನಿನ್ನಂಚಿನ ರಾಜಗದ್ದುಗೆನ ಏರ್ನಕಲ್ಲ ಧರ್ಮ ಸ್ಥಾಪನೆ ಕೂಡ ಅದು ಪೊರ್ಮಾಟ ಮಲ್ಪೊಡಾಯನು ಅಂಚಾದು ಈತ ಮಾತ ಈ ಪಣ್ಣಿನಂಚಿನ ಪಾತೆರಗು ಉಂದ್ವೇ ಎನ್ನ ಉತ್ತರ. ರಾಮ ಯಾನು ಯಕಡ ಆತ ಉದ್ದೋಗು ಪಾತಿರ್ನವಿನ ಈ ಕೇಂಡ ಈ ಒತ್ತೋ ನಿಜ ಅಂಚಂದೈಕ್ ಸರಿಯಾಯಿನ ಉತ್ತರ ಕೊರಿಯರೆ ಪಿದಡಿಯೋ ಈ ನಾಲು ವರುತ ಸಂಗತಿ ಬಂಡ ಓವು ನಾಲು ವರುತ ಸಂಗತಿ ಅಧಿಕಾರ ಅಧಿಕಾರ ಸಂಬಂಧ ಸೂರ್ಯವಂಶದ ಅಧಿಕಾರ ಏತು ದೂರ ಉಂಡು ಆತು ದೂರವರೆ ಮುಟ್ಟ ನಿನ್ನ ಅಧಿಕಾರ ಅಥೋ ಅಪಂಡ ಇಡೆಗು ಬತ್ತದು ನಿನ್ನ ಅಧಿಕಾರನು ತೊಜಿಪಾನಗ ಇಡೆ ಬತ್ತದು ಅಧಿಕಾರನು ತೊಜಿಪಾನಗ ಈ ಮೂಲು ಬತ್ತದ ಅಧಿಕಾರ ಏರೆಡ ಅಧಿಕಾರನು ತೋಜಿಪಾವಡು ಏರೆಡ ತೋಜಿಪಾವಡು ಇನಿತ ದಿನ ಮೂಲು ಬತ್ತದ ಈ ಬತ್ತದ ಉಂತಿನಿ ಕಾಡ ಕಾಡುದಾಯದ ಬತ್ತನ ಅಂದೋ ಕಾಡುಗೆ ಬತ್ತದ ಅಲ್ತ್ ಅಪ್ಪೆಮ್ಮನ ಪಾತೆರನು ಬಿಲೆ ಕೊರ್ದು ಬತ್ತನಾಯೇ ಅತ ಅಂಡ ಕೈಟ್ ಪತ್ತೊಂದಿನಿ ಕೋದಂಡ ಬುಡ್ತು ಜಾವ್ ಐನ ಪತ್ತೊಂದ ಅಂದ್ ಅವೇನು ಪತ್ತೊಂದು ಬೈದ ಆಂಡ ಇಡೇ ಬತ್ತದ ಆಯಿ ಬೊಕ್ಕೋ ಈ ಬತ್ತದ ರಡ್ಡನೇ ಸಂಗತಿ ಬಂಡ ಓವು ಸಂಬಂಧ ಈ ಸುಗ್ರೀವನೊಟ್ಟಿಗೆ ಸಂಬಂಧ ಮಲ್ತೋ ಅತ ದಾಯಂದು ಕೇಂಡ ಎನ್ನ ಸಂಬಂಧ ನೆಟ್ಟದಾದ ಸಂಬಂಧ ಪಂಡ ಭರತನ ಸಂಬಂಧ ಇತ ಚಕ್ರವರ್ತಿ ಭರತೆ ಅಂದು ಭರತನ ಪ್ರತಿನಿಧಿ ಸರಿ ಈ ಬೇಲೆ ಇನಿ ಭರತೆ ಅವಳು ಅರಸೊತ್ತಿಗೆ ನಿನ್ನ ಪರವಾದ ಮಲ್ತೊಂದುಂದೆ ಯಾನವೇನು ಕೇನು ಜಿತ್ತೆ ಈ ಅಯೋಧ್ಯದ ಅರಸು ಬಂಡೆಯನ ಹತ್ತು ಬಣ್ಪುನ ಸಂಗತಿಯಾನ ತಾವು ನಿಖಲ್ನ ಕಟ್ಟು ನಿಖಲ್ನ ಕಟ್ಟನು ಕೇನೆರೆ ಜನ ಯಾನತ್ತು ಆಂಡ ಆ ಕಟ್ಟನು ಪತ್ತೊಂದು ಮೂಲು ಮಲ್ತಿನ ಚಿತ್ತನ ತೆಟ್ಟುನ ಯಾನ ಕೇನೋಡು ಆಪುಂಡು ಉತ್ತರ ಕೊರಡು ಆಪುಂಡಿ ಎಂಕ್ ಉತ್ತರ ತಿಕ್ಕಂಡ ಬೊಕ್ಕ ಸಮಾಧಾನ ಆಪುಂಡು ಒಂಜಿ ಸಂಗತಿ ದಾದ ಕೇಂಡ ಈ ಅಲ್ತು ಬತ್ತೋ ಅಪಂಡ ಸೂರ್ಯನ ಬೊಳ್ಪು ಬರೆ ಮುಟ್ಟ ಅಧಿಕಾರ ಅನ್ನಂದಂಡ ಮೂಲು ಬತ್ತದು ಈ ಬತ್ತದು ಸುಗ್ರೀವ ನಡೆ ಬತ್ತದು ಸುಗ್ರೀವ ನಿಕ್ಕು ಶರಣಾಯ ಎಂದು ಬಂಡೋ ಅತ ಶರಣಾಯ ಬಂಡಿ ಬೆಟ್ಟಿಗೆ ಸೋತೆ ಅಂದು ಬಣಪನ ಅರ್ಥ ಅತ್ತು ಎದುರು ಡಿತ್ತಿನಾಯಿಗೆ ಮಾನಾದಿಗೆ ಕೊರ್ಪು ನಿಂದ ಲೆಕ್ಕ ಅಂದು ಬಣೋಲಿ ಐಕದಾಲ ಅಡ್ಡಿದ್ದಿ ಆಂಡ ಒಂಜಿ ವೇಳೆ ಈ ಸೀದ ಬತ್ತದು ಈ ಲೆಪ್ಪುನತ್ತು ಈ ಓಲು ಪಂಪೆದ ಮರ್ಗಿಲ್ಡಿತ್ತನ ಏರನ ಕಾ ಮುಟ್ಟುದು ಕಲ್ಲನ್ನು ಪೊಣ್ಣು ಮಲ್ತನ ಐದೊಕ್ಕ ಏರ್ನ ಪರಬುನ ಕೊಟ್ಟಿಯಾಗ ಪೊಗ್ಗಿಯನೋ ಅಲ್ಪರ್ದು ಉಂತುದು ಒಂಜಿ ಪಗರಿ ಬುರ್ದು ಲೆಪುಡಾದು ಏರಿ ಏರಿಯ ಮೂಲು ವಾಲಿ ఆయన ಪಾತೆರೆ ಕೇಂಡತ್ತ ಕೇಂಡದಾಯಿ ಒಕ್ಕ ಏರಿಯ ವಾಲಿ ಬಲ ಇಡೆ ಇಡೆ ಬಲ ಆತ್ಮಲ್ಲ ಸಂಗತಿ ಎಂಚಿನ ನಿನ್ನ ಆತ್ಮಲ್ಲ ಕಿಸ್ಕಿಂದಡಿ ಆತ್ಮಲ್ಲ ಸಂಗತಿ ಎಂಚಿನ ಬಲ ಸೂರ್ಯನ ಬೊಲ್ಪು ಬೂರ್ನವರೆ ಮಟ್ಟ ಅಧಿಕಾರ ಎಂಕಲ್ನ ಇನ್ನು ಭರತೆ ಅವಳು ಆಡೋಲ್ತೆ ಮಲ್ತೆಂಡ್ಲ ಐತ ಜಬದ್ದಾರಿ ಎನಡುಂಡು ಪಗರಿ ಬುಡ್ದು ಲೆಪ್ಪುಗ ಬತ್ತು ಜಿಂಡ ನಿನ್ನ ಪಗರಿ ಲೆಪುಡಾವನಂಚೆತ್ತನ ತಾಕತ್ತುಂಡು ಬುಡು ಒಂಜಿ ಲೆಪುಡಾದ ಬತ್ತದು ನಿನ್ನ ನಾಲು ಕಟ್ಟು ಕ್ರಮುಂಡು ಎನಕ್ಲೇಡು ಅವೆನ ಕೇಂದೋಡು ಕೇನುದೋಡು ಈ ನೀ ಎನ್ನಡೆ ಬರಡು ಬನ್ಪುಜಾನ್ ಎನ್ನಡೆ ಬರಡುಂದು ಬನ್ಪುಜಿ ಈ ಒಂಜಿ ಲೆಪುಡಾದ ಎನ್ನಡು ಒಂಜಿ ಕೇಣು ತೋಡು ಒಂಜಿ ವೇಳೆ ಕೇಂಡು ದೋಡ ಸುಗ್ರೀವನ ಸಂಗತಿ ಮಲ್ಪುನಕ್ಕೆ ಮಲ್ಪೊಡ್ಡ ಸಖ್ಯ ಮಲ್ಪೊಡ್ಡ ದುಂಬು ಎನಡ ಒಂಜಿ ಪಾತೆರ ಪಂತೋಡ ಒಂಜಿ ಎನಡ ಕೇಂದೋಡು ನಾಲು ಮರ್ಗಿಲ್ಡಿ ಕೇಂದುಜ ರಡ್ಡನೆದಾದು ಸುಗ್ರೀವನ ಒಂಜಿ ಒಟ್ಟು ಕೂಡಾಟಿಗೆ ಮಲ್ಪುನೆರ್ದು ಎನಡ ಪಂತು ಅಂಡ ಅವೇ ಏರು ಆಯಿ ಪೊಯ್ಯೇಡು ಪೊರೆಲ್ಪುನಾಯಿ ಆಯುಲ್ಲೆತ್ತ ನೆತ್ತ ಎಂಚಿನ ಬಂಗಾರದ ಕೊಟ್ಟಿಯ ಕಟ್ಟದ ಕುಲ್ದಿನಾಯಿ ಸ್ವರ್ಣ ಲಂಕೆಲೋ ಕನಾಡದೆ ಆ ಆಯ್ ಎನ್ನ ಇಷ್ಟೇ ಅಂದಾಣ್ಲ ಇಷ್ಟೇ ಆಣಂದಾಣ್ಲ ಆಯನ್ ಎನ್ನ ಬೀಲೋಡು ಕಟ್ಟದು ಪೊಯ್ಯೇಡು ಪೊರೆಲ್ಪ ಅದು ಉಪ್ಪು ನೀಡು ಮುರುಕಾಯಿನಾಯಿ ನಿಕ್ಕು ತಪ್ಪು ಮಲ್ತೆ ಅಂದು ಬಣ್ಣದು ರಾಮ ಈ ಎನಡ ಸುಗ್ರೀವಾಗ ಶರಣಾಯ ಪನ್ಪು ಹಿಡ್ದು ವಾಲಿಡ ಶರಣಂದತ್ತು ಅಪ್ಪಣೆ ಕೊಡ್ತುವಡ ಆಯನ ಕಟ್ಟದಕ್ಕಂತ ನಿನ್ನ ಕಾರ ಮುದಿಲಬಾರ್ದೆ ಬುಡು ಯಾನ ಅಗತ್ಯಜ್ಜಿ ಎನ್ನ ಇಂದ್ರಿಯೋಗ್ಬಿಟ್ಟು ನಿನ್ನ ಮಗ್ಗೆ ಉಲ್ಲೆ ಆಯ ಮಗಟ್ಟ ಮಗನ ಕನತ್ತದು ಮಗಟ ಒಯ್ತೊಂದು ಬರ್ಪಾದ ನಿನ್ನ ಪಾದ ಮೂಲೋಗು ದೀಪದುವೆ ಬುಡು ಅವಲ ಮಲ್ತು ಜೈ ಅವಲ ಮಲ್ತುಜ ಕೊಡೊಂಜಿದಾದ ಬಂಡೋ ಸಂಬಂಧ ಅಂಡು ಐದು ಒಕ್ಕದ ಸಂಗತಿದಾದ ಬಣ್ಣಿ ವಿಷಯ ವಿಷಯ ವಿಷಯದಾದ ಕಂಡ ಮೆಗ್ಯ ಪಲ್ಯ ಅಲ್ಲೇನ ಕಂಟ್ಯ ಆಟಿಗೆಡು ಪಲಯನ ಪಲಯೆ ಮೆಗ್ಯನ ಬೊಡೆದಿನ ದೀಪಾವಳಿ ಅತ ಲತ್ ತತ್ತುನಾಯೆ ಲೋಕಬಾರಿ ಮಂದೆಲಾಯಿ ನಂಚತ ನಿಕುಲು ಬಣ್ಪಿನ ಪಾತಿರದಾದ ಪಾತಿರದಾದ ಕೆಂಡ ಸುರೂಕು ಬಣ್ಪುನೆ ಅಪ್ಪೆನು ದೇವಿರೆಂದು ಲೆಪ್ಪುನು ಅತ ಪಲಯನ ಬೊಡೆದಿನ ಅಪ್ಪೆ ಅಂದು ಲೆಪ್ಪುನಂಚತನ ಸಂಗತಿ ಜಯ ಪಲಯನ ಬೊಡೆದಿನ ಅಪ್ಪೆ ಅಂದು ಲೆಪ್ಪುನ ಸಂಗತಿ ಉಂಡು ಇಪ್ಪಡು ಅಪ್ಪೆಂದಿತ್ತನ ಕಟ್ಲೆ ಪ್ರಕಾರ ಇನಿತ ದಿನ ಪಲಯನ ಬೊಡೆದಿನ ದೀಪಾವನ್ನಂಚತನ ಸಂಗತಿ ಬರ್ಪುನಿ ಏಪ ಏಪ ಬರ್ಪುನಿ ಅಲೆಗೆ ಗತಿದ ಅಂತಿನಂಚಿತ್ತನ ಸಂದರ್ಭಡು ಫಲ ಇಜ್ಜಂದಿನ ಸಂದರ್ಭಡು ಇಜ್ಜಂದಿನ ಸಂದರ್ಭ ನಿಕಲ ಲೆಕ್ಕಾಚಾರ ಇಜ್ಜ ಒಂಜಿ ವರ್ಷ ಸತ್ಯ 12 ವರ್ಷ ಕರಿಯೋಡು ಪುನಃ ತಿಕ್ಕಂದಿನ ಸಂದರ್ಭಡು 12 ವರ್ಷ ಕರಿಪೊಡು ಕರಿಯೋಡು ಐದಕ್ಕ ಸಾವು ಪಾಲು ಕರಿಪೊಡು ಐದು ಬೊಕ್ಕ ಕೂಟ ಕೂಡೋಡು ಕೂಟ ಕೂಡ್ದು ನನಮೂಲು ಸಂಗತಿ ತಪ್ಪೆರೆ ಬಲ್ಲಿ ಪಂಡದು ಅಲ್ಲಿನ ಆ ರೀತಿಯ ಸಂಗತಿ ಪೋಡು ಒಂದು ಒಂಜಿ ವರ್ಷ ಕರಿಯಂದೆ ಎನ್ನ ಬೊಡೆದಿನೊಟ್ಟಿಗೆ ಸೊರ್ಕೆಲ್ರ ಪೋಯಿನಾಯಗ ಮಲ್ತನಂచెತ್ತನ ತಪ್ಪುನು ಈ ತಪ್ಪು ಒಂದು ಪಂಡ ಮೂಜಿನ ಸಂಗತಿ ಕೇನು ದಾದಕೆಂಡ ಎನ್ನ ಬಂಗಾರದ ಕಂಟೆಲ್ದ ಸರಪುಲಿದ ಬಗ್ಗೆ ಪಂಡ ಇಂದ್ರೆ ಕೊರ್ನಂಚೆತ್ತಿನ ಪಗರಿ ಇಂದ್ರೆ ಕೊರ್ನಂಚೆತ್ತನ ಎನ್ನಮ್ಮೆ ಕೊರ್ನಂಚೆತ್ತಿನ ಎನ್ನ ಸರಪುಲಿ ಐಕೊಂಜಿ ಸಗತಿಂಡು ಐಕೊಂಜಿ ಸಗತಿಂಡು ಎದುರ್ದಾಯನ ಸರ್ವದ ಅರ್ಧ ಸಗತಿನ ಒಯ್ಪು ನಾವು ಅಪಗ ಈ ವಾಲಿ ಆಪುನ ಬೊರ್ಚಿ ಯಾನು ರಾಮೆ ಆಪುನ ನಿಕ್ಕಿಷ್ಟಜ್ಜಿ ಬೊರ್ಚಿ ಎಂತೂ ಪಗರಿ ಬಿಡ್ತೀನಿ ಮದೆಟ್ಟತ್ತ ಆತ ಮಾತ್ರ ತಂದೆ ಜಯೆ ಬೊಕ್ಕ ಸುಪ್ರಭೆ ಮೊಕ್ಕುಳ್ಳೆತ್ತಿನಂಚೆತ್ತನ 25 25 50 ಪಗರಿ ಉಂಡುಗೆತ್ತನೆ ನೋಡ ನಿನ್ನ ತೊಟ್ಟೇಡು 50 ಪಗರಿಜ್ಜ ಪಂಡಿ ಪೆಟ್ಟಿಗೆ ಪೋದು ಎನ್ನಿನವೇನು ಕೋಡಿ ಎತ್ತಾದ ಜತ್ತಿಕಾರೆ ಜಯಮಲ್ಪಾದ ನೆನೆತ್ತಿಕಾರೆ ಶೀಘ್ರ ಮಲ್ತದ ಆಯಿ ಬೊಕ್ಕೋ ಆ ಉಪ್ಪು ಕಡಲಡು ಮುರುಕುದು ಬತ್ತದು ತನ್ನ ಮೈಲೆ ಕಲೆದು ಕೂಡ ನಿನ್ನ ತೊಟ್ಟೆಗೆ ಸೇರುಂಡುಗೆ ಎನ್ನಿನಾತೇನೆ ಮಲ್ಪುನತ್ತ ಎನ್ನಿನಾತೇನೆ ಮಲ್ಪುನ ಅಪ್ಪಗ ಈ ಆ ತೊಟ್ಟೆರ್ದು ಸಂಕಲ್ಪ ಒಂಜಕ್ಕೆ ಮಾತ್ರತ್ತ ಒಂಜಿ ಪಗರಿನ ದೇಯ್ದೋಡು ದೆತ್ತದು ಇಮೆನ ಕಂಟೆಲ್ಡ್ ತಿಕೊಂಡ ಅಂಚೆತ್ತಿನ ಇಮೆನ ಅನ್ಯಾಯಗಾರಿನಿಂದ ಎನ್ಯನು ಯಾನ ಅನ್ಯಾಯ ಮಲ್ತಿನ ಮಲ್ತೊಂದಿಪ್ಪುನ ಅಂಚೆತ್ತಿನ ಮೆಗ್ಗನ ಬಡಿದಿಗೆ ತತ್ತಿನ ಅಂಚಿತ್ತಿನ ಇಂಚಿತ್ತಿನ ಆಯನ ಕಂಟೆಲ್ ಇಪ್ಪುನತ್ತು ಅವೇನ ಆಯನ ಕಂಟೆಲ್ ಹಿಡಿದು ಸುರು ರಟ್ಟ ದಕ್ಕಲ ಅತ್ತಂಡ ರಟ್ಟ ಇನ ನಿಕ್ಕು ಎನ್ನಿಲ ಕಾಪುಜ ಮುಲ್ತು ರಟ್ಟ ಇನ ಪೋದಿಯರು ಆಯನ ಅಮ್ಮನ ಕಂಟೆಲ್ಗೆ ಬೂರಾಡು ಬಂಡ್ಕೊಂಡು ಎನ್ನಿಂದಂಡ ಬೂರುಜ ಬೂರ್ದಾಯ ಬೊಕ್ಕ ತಿಗಲೆಗೆ ತಿಗಲೆ ಕೊರ್ದು ಪಗರಿ ಬುಡ್ತು ಅಂಡ ರಾಮ ನೀನನ್ನು ಒತ್ತೊಂದು ಬೇನ ವಾಲಿ ಓ ಈ ಎಂಕ್ ಸಹಾಯ ಮಲ್ಪ ಅತ್ತ ಸೀತೆನು ದೆತೋನೆರ ಬೋಡಾಯಿನ ಸಾಯ ತಿಕ್ಕುಂದೇ ಪರಮಳ ಉದ್ದೇಶಗೂ ಅನುಭವಿದಿನಿ ಬೊಕ್ಕ ಸುಗ್ರೀವಾಗ ಅನ್ಯಾಯ ಆತನ ಪರಪರಂಚಿನ ವರ್ತಮಾನನು ಆ ಮತಂಗನ ಶಿಷ್ಯ ಆಯನಂಚಿನ ಶಬರಿಲಾ ಪಂಡಲು ಕಬಂದೆಲ ಪಂಡೆ ಆಗ ಅನ್ಯಾಯ ಆತನ ಪನ್ಪಿನ ಅಖಿಲ ಪನ್ನಾಗ ಆ ವರ್ತಮಾನನು ಕೇಳಿದು ಒರಿ ನ್ಯಾಯಾಧೀಶ ಅದೇ ಅನ್ಬತ್ತೀನಿ ಸಾಯ ಮಲ್ಪ ಎಂದು ಸುಗ್ರೀವೆ ಬನ್ನಿ ದಯಪಂಡ ಉಪಕಾರ ಮಲ್ತನಿಗೆ ಪ್ರತ್ಯುಪಕಾರ ಮಲ್ಪನ ಗುಣೊಟ್ಟು ಆಯ ಪಣ್ಣಿನಿ ನನೊಂಜಿ ನಿನ್ನನ್ನು ವಿಚಾರಿಪುತೋಲಿ ಅತನ ಸಾಯ ನಿನ್ನಡಕ್ಕೆ ಎಂದೋಲಿ ಯಾನು ವಿಚಾರಕ್ಕೆ ಎಂದೆ ಒಂಜಿ ಕಾಲಡು ಏರೋವರಿ ಗಂಧರ್ವಿ ಒವ್ವ ಒಂಜಿ ಪೊಣ್ಣನು ಲಕ್ಕವನ್ನು ಪೋಯಿನಂಚಿನ ಸಂದರ್ಭಡು ಐನು ಪ್ರಶ್ನೆ ಮಾಡ್ತದ ಆಗ ಶಿಕ್ಷೆ ಕೊರ್ನಾಯಗೆ ಕೊರ್ತು ನಾಯನ ಯಾನು ಅಂದ ಅವೇ ಕಿಷ್ಕಿಂದದ ಆಕಾಶೋಡು ಒಂಜಿ ದಿನ ಏರಾವರಿ ರಕ್ಕಸೆ ಒಂಜಿ ಪೊಣ್ಣನು ಒಯ್ತೊಂದು ಪೋನಾಗ ಬೊಬ್ಬೆ ಪಾಡಿಯಲ್ಗೆ ಒಂಜಿ ಗಂಟು ತಿರ್ತದಕ್ಕೆ ಅಲ್ಲಿಗೆ ಸುಗ್ರೀವಯ್ಯನ ಕೊರಂತ ಕೊರಿಯೆ ಅವು ನಿಕ್ಕ ಗಂಡಿಜ ಅಪಗಂಡ ಆ ಪೊರ್ತುಡು ಕಾಪಾಡ್ಯರ ಈ ಪೋಯಿಜ ಬನ್ನಗ ಈ ಮೌಲ್ಯ ಬದಲಾವಣೆ ಆಂಡು ದಾಯ ಆಂಡು ದಾಯ ಆಂಡು ಈ ಎಕಡ ಬಂಡತ್ತ ಪೊಯ್ಯೆಡು ಪುರ ನಾಯಿ ಐದು ಬುಕ್ಕ ನಿಖಲ ನಿಖಲ ನಡುಟು ಇಷ್ಟಾದಿಗೆ ಆಂಡು ಮಿತ್ರತ್ವ ಆಂಡು ಅಂದು ಇನಿ ಎನ್ನ ಪಗರಿಡು ಯಾನು ದಾನ ಬೇಲೆ ಬೆಂದೆ ಪನ್ಪ್ರೆ ನೀ ಕೇಂದ ಅತ ರಾಮನ ಪಗರಿದ ಸಾಮರ್ಥ್ಯ ಇಂಚಿನ ಪಡೆದು ಲೋಕ ಗೊತ್ತುಂಡು ಇತ್ತೆ ರಾವಣನು ಪೊಕಡ ಬಿಡ್ತೀನಿ ಯಾನು ರಾವಣನ ಲಂಕೆಗೆ ಪೋಡು ಇಜ್ಜಿ ಲಂಕೆ ಓಲುಂಡು ಏನು ನಾಡೋಡ್ದಲ ಇಜ್ಜಿ ಸಂಕಲ್ಪ ಮಲ್ತದ ಒಂಜಿ ಪಗರಿ ಮುಲ್ತು ಬುಡಿಯಂಡ ಆಯನ ಪತ್ತೆ ತರ ಕಟ್ತದ ಆ ಪಗರಿ ಕುಡ ಬರ್ಪುಣಂಚಿನ ತಾಕತ್ತಿತ್ತು ನಾವು ಅಣ್ಣ ದಾಯೆ ದಾಯೆ ಅಪಗ ರಾವಣನ ಯಾನು ದಾಯ ಕೆರಿಯ ಅಂದ ಗೊತ್ತಾಪುಜಿ ಗೊತ್ತಾಪುಜಿ ಆಯ ಮಲ್ತನ ತಪ್ಪು ಆಗ ಗೊತ್ತಾವಡು ಪನ್ಪುನ ಕಾರಣಗೂ ಬೋಡಾದೆ ಇನಿ ರಾವಣನ ಯಾನು ಬಿಡುತ್ತೆ ಬುಕ್ಕ ರಾವಣನ ಅಂಕಿಯೊಡುಪುನಂಚಿನ ಸೀತೆಯನ್ನು ಬುಡುಪಾಯರ ಯಾನು ಸಹಾಯ ಮಲ್ಪೆ ಅಂದ ಈ ಪಪ್ಪ ಯಾನು ಕೇಂದೆ ವಾಲಿ ರಾವಣಗಳ ನಿಕ್ಕಲ ತುಲ್ಯಾರಿ ಮಿತ್ರತ್ವ ತುಲ್ಯಾರಿ ಮಿತ್ರತ್ವ ಓಡೆ ಮುಟ್ಟ ಓಡೆ ಮುಟ್ಟ ಬೂಡೇದಿ ಜೋಕುಲು ಭೋಗ ಭೋಜನ ಅಂದು ವನಸು ತೆನಸು ಬಂಗಾರು ಬದುಕು ಭಾಗ್ಯ ಬೊಡೇದಿ ವರೆ ಮುಟ್ಟೋಗಲ್ಲ ಅವ ಆಯೆ ಬಂತೀನಿ ಅವ ಆಯೆ ಪಂತಿನಿ ನಾನು ಒತ್ತೊಂದಿನಿ ಅಂಡ ಇನಿವರೆ ಮುಟ್ಟ ನಡತಿಜಿ ಆಯೆ ಪಂತಿನ ಈ ಒತ್ತೊಂದನ ಅತ್ತ ಅಂದು ಅಪ್ಪ ಗಂಡ ನೀನು ಸಾಯಗೆ ರಾವಣಗೆ ಪಗೆಮಾನಿ ಆಯನ ಯಾನು ಅಂಚ ಪರ್ಯಾಯವಾದ ನಿಕ್ಕಲ ಪಗೆಮಾನಿ ಅಂದ ಅತ್ತ ಅಗತ್ಯ ಅಲ್ಲ ಇಜ್ಜಿ ಅತ್ತ ಅರ್ಥ ನಿನ್ನ ಬಂಗಾರದ ಮಾಲೆದ ಬಗ್ಗೆ ಪಂಡತ್ತ ಐನು ಕಡಿಪ್ಯರ ಯಾನತ್ತು ಕಡಿಪ್ಯರ ಕೊರ್ನಯನೇ ಕಡಿಪೋಡು ದೇವೇಂದ್ರ ಕೊರ್ನೇನು ಎಂಕು ಒಯ್ತೊನ್ನಂಚಿನ ಅಧಿಕಾರ ಇಜ್ಜಿ ಆ ಬಿರ್ಸಾದಿಗೆಲ್ಲ ಯಾನು ತೋಜಾವುಜಿ ಐಕ ಬೋಡಾದ ಪ್ರತಿಬಂಧಕವಾದ ದಾದ ಐಕ ಮರ್ಯಾದೆ ಕೊರ್ನಿ ಅನಾಥ ರಾಮನ ಅರ್ಧ ಶಕ್ತಿ ನಾವು ದೆತ್ತೊಂಡ ಇಜ್ಜ ಅವು ಬೇತ ವಿಷಯ ಆಂಡ ಆ ಮಾಲೆಗೆ ಮರ್ಯಾದೆ ಕೊರ್ಪುನಂಚಿನ ಉದ್ದೇಶಡು ಯಾನು ಮದೆಟ್ಟೊಂತೆ ಈ ಮಾತ ಕಾರಣಗೂ ಬೋಡಾದು ಈ ಶಿಕ್ಷೆ ನನಗೆ ಯಾನು ಕೊರ್ತೆ ಇತ್ತೆ ಕೊರ್ನ ಶಿಕ್ಷೆ ತಪ್ಪುಂದು ಬಂಡ ಈ ಸಾಧನೆ ಮಲ್ಪುಣದ ಬಂಡ ದಾಲ ಮಲ್ಪೆರಗ ಪೂಜಿ ಅಪಗಂಡ ನಿನ್ನ ಹಳ್ಳಿಗೆ ಕೊಲ್ತಿಂಡತ ಪಗರಿ ಅವು ಕೊಲ್ತಿನಡ್ದ ಬುಕ್ಕ ಆ ಬೇನೆದ ಮರ್ಕೋಟೆ ಈ ಒದ್ದಾಟ ಮಲ್ತೊಂದುಳ್ಳತ್ತ ಈ ಪೊರ್ತುಡ್ಲ ಮಲ್ತನವು ಸರಿ ನೀ ಸಾಧನೆ ಮಲ್ಪೋಡ ಯಾನಿತ್ತ ದುಂಬು ಬೋಡ ಅప్పుడు ಇಜ್ಜನ ಬೇತ ಮದಿಪುಂಡೆನ್ನ ಅಪಗಂದಂಡ ಈ ಕಂತೈನಂಚಿತ್ತಿನ ಪಗರಿದ ಬಗೆಟ್ ಐತ ಲೆಕ್ಕಾಚಾರ ಎನ್ನ ಪತ್ತಡಿಜ್ಜಿ ಅಂದ ಅವು ನಿನ್ನ ಲೆಕ್ಕಾಚಾರದ ಪತ್ತಿಗೆ ಪತ್ತುಡುಂಡು ಅರ್ಥಾಂಡು ರಾಮ ಓಡೆಗೆ ಮುಟ್ಟ ಗೊತ್ತುಂಡ ಓಡೆ ಅಕೇರಿಗ್ ಮೃತ್ಯು ಪತ್ತಿಡ ಪತ್ತಿ ಅಂದು ಮೃತ್ಯು ಪತ್ತಿಡ ಪತ್ತೊಡದು ಮಣ್ಣ ಮಿಗ್ಗಿನ ಮನ್ಪಡ ಭಾವನೆ ಇಡತ್ತೆ ఆయన ಕೇರೋಡದೆ ಅತ್ತ ఆయన ನಾಲಿ ಪೊಲಿಪೆರ ತಯಾರಾಂಜನ ಪುರ್ತುಡಿ ಆನ ಅಲ್ಲೆಗ್ ಬುಡ್ಡಿ ಅತ ಅರ್ಥಾಂಡು ಇತಯ್ಯ ಐನ ಪತ್ತೊಂದ ಹೊರ ಬುಡುಗ ಒಂಜಿ ವೇಳೆ ಎಂಕ್ ಬುಡಿಯರ್ಲ ಆಪುಜಿ ಬಂಡ ಕೇನುಜಿ ಎನ್ನ ಕೇನು ಎನ್ನ ಪಾತೆರ ಕೇನುನ ಪಗರಿ ಅತ್ತವು ಅಪಂಡ ನಿನ್ನ ಲೆಕ್ಕ ಒಂಜಿ ವೇಳೆ ಬದುಕೊಡುಂದಂಡ ಈ ಬದುಕೊಡು ನಿತ್ತಂಡ ಎಂಚ ಬದುಕೊಡು ಎಂಚ ನನದಂಬು ಬದುಕುನ ಆಶೆ ನಿಕ್ಕೊಂಡ ಇತ್ತುಂಡ ರಾಮ ಬದುಕು ಪನ್ಪಿನವು ಭಗವಂತೆ ಕೊರ್ಪುನ ಮಲ್ಲ ಸಂಪತ್ತು ಅಂದು ಐನ ಅರ್ಧೊಡೆ ಮುಗಿಪಿಯರ ಏರ್ಲಾ ತಯಾರಾಪುಜೇರು ಅಂಚಾದು ನಿನ್ನ ಬದುಕಲ್ಲ ಮುಗಿಪೋಡು ಪನ್ಪುನ ಉದ್ದೇಶೋಡು ಯಾನ ಪಗರಿ ಪ್ರಯೋಗ ಮಲ್ತೀನಿ ಅತ್ತು ಬೊಕ ಈ ಪತ್ತೊಂದ ಅವೇನು ಬುಂಡಲ ಅವು ದಾಲ ಉಲಾಯಿ ಪೋಪುಜಿ ದಾಲ ರಾಮನ ಸಂಕಲ್ಪದಂತೆ ರಾಮನ ಮನಿಪುದಂತೆ ರಾಮ ಪಗರಿ ಓಡೆಗಲ ಕೊಲ್ಪುಜಿ ಅರ್ಥಾಂಡು ರಾಮ ಅಂಚಾದು ಒಂಜಿ ವೇಳೆ ನಿಕ್ ಬದುಕುನ ಆಸೆ ಇತ್ತುಂಡ ಎಂಕ್ ಬದುಕುನ ಆಸೆ ಇತ್ತುಂಡ ಈ ಭೂಮಿದ ಮಿತ್ತದ ನೀರು ನನಲಾ ನಿಕ್ ಬೋಡು ಒಂದು ಆಂಡ ನೀರ್ದ ಋಣ ಇತ್ತುಂಡ ಈ ಬದುಕೊಡು ಎಂಚ ಎಂಚ ದುಂಬುದ ವಾಲಿ ಅದು ಬದುಕೊಡು ಸುರೂತವಾಲಿ ಸುಗ್ರೀವನ ಪಲಯಾದು ಸುಗ್ರೀವೆಗ್ ಮದ್ಮೆ ಮಲ್ತನಂಚಿನ ಒಂಜಿ ಹಿರಿಯದಾಯ ಬಾಗೋಡು ಇತ್ತನಾಯ ಅಮ್ಮೆ ಅದು ಅಮ್ಮನ ಜಾಗೆಡಿತ್ತು ರುಮೇನ್ ಆ ದೃಷ್ಟಿಡು ನಿಕ್ ತುಯರಾಪುಂಡ ಎನ್ನ ಮಗಲಾದೆ ವರ ರುಮೇನ್ ಈ ನಿನ್ನ ಅಂತಪುರಗು ಸೇರ ಹಿಡಿದು ಬುಕ್ಕ ಅಲ್ಲ ಮೋನೇನು ನಿಕ್ ಎದುರು ಸೇರ ಸಾಧ್ಯ ಆಪುಡು ನಾಂಡ ಈ ಆ ರೀತಿ ಬದುಕೊಡು ಮಾತ್ರ ನಿನ್ನ ದೋಸ್ತಿ ಕೂಟ ಉಂಡತ್ತ ಅಂದು ಮಿತ್ರಕೂಟ ರಾವಣೆ ರಾವಣನ ಆ ಒಂಜಿ ಮಿತ್ರತ್ವ ಅವೇನು ಸ್ಥಾಯಿ ಆದ ಒರಿಪಿಯರ ನಿಕ್ ಸಾಧ್ಯ ಇಜ್ಜಿ ಅವೇನು ಬುಡುದು ಈ ಬದುಕೊಡಾಪುಂಡು ಕಡುಪೆರ್ಲ ಕಡುಪೆರ್ಲ ಸಾದಿ ಉಂಡು ಅಂತ ಕಡುಪೆರ ಸಾಧ್ಯ ಉಂಡು ಸಾಧ್ಯ ಉಂಡು ಅಂದು ಉಂಡು ಲೆಕ್ಕೋಲು ಉಂಡಾಯ್ತು ಇಜ್ಜಿಂದ ಇಜ್ಜಿ ದುಮ್ಮು ಪಣ್ಣಿನ ಪಾತ್ರ ಮತ ಇಜ್ಜ ಉಂಡು ಕಟ್ಟ ಪಾಡುನ್ಲ ಯಾನೆ ಕಟ್ಟ ಗಿದ್ಪುನ್ಲ ಯಾನೆ ದಾಲ ಬೆರ್ಮ ಗಂಟತ್ತವು ಇತ್ತೆ ಬಲ್ಲು ಉಂಡತ್ತ ಬಲ್ಲು ಸಾದುಲೆ ಉಪ್ಪುನಗ ಅವು ಸರಿ ಹೊರ ತುಂಡಾದ ಪೋಂಡ ತುಂಡಾದ ಪೋಂಡ ಬಂಗ ಬುಕ್ಕ ಜೋಡ್ಸಾದ ಗೋಡಿಯಾರ ಗಂಟಾಲ ಒರಿಪುಡ ಇಜ್ಜ ಅಂದ ಅಂದ ಅಂಚನೆ ಆ ರೀತಿಯ ಪರಿವರ್ತನೆ ದುಮ್ಮುದ ನರಮಾನೆ ಯಾರದಕ್ಕೆ ಸಾಧ್ಯ ಉಂಟು ಬದುಕುಂಡ ನಿನ್ನ ವಾನರ ಜನ್ಮೋಡು ಒಂಜಿ ವೇಳೆ ಅಂಚ ಬದುಕುವೆಂಡ ಸಹೋದರಿಯ ಸಂಬಂಧರು ಬದುಕೆರ ಸಾಧ್ಯ ಉಂಡ ಉರಿ ಧರ್ಮಾತ್ಮೆ ಆದ ಬದುಕೆರ ಸಾಧ್ಯ ಉಂಡ ಅಂಚ ನಿಕ್ ಬದುಕು ಬಂದ ಮನಸ್ಸಿತ್ತಂಡ ಬೇನೆ ಆ ಒಂದಿ ಲೆಕ್ಕ ಯಾನ ಬುಡ್ನ ಪಗರಿನ ಅಂಚನೇ ಬಿಡ ರಾಮ ಕರುಣೆ ಇತ್ತುಂಡ ಯಾವು ಇತ್ತುಂಡ ಯಾವೋ ನಿನ್ನ ಪಾದೋದ ಕರುಣೆ ಇತ್ತುಂಡ ಯಾವೋ ಆ ಆ ಆ ಆತೆ ಯಾವು ನೀರ ಮಿತ್ತುದ ಗುಳ್ಳೆ ರಾಮ ವಾಲಿ ಅರ್ಥಾಂಡ್ ಅರ್ಥಾಂಡ್ ಓ ಸೂರ್ಯ ಚಂದ್ರರನೆ ತುಡರಾದ ಮಲ್ತದೆ ನಿಗಮಾಗಮೊಲೆನೆ ಪರ್ದೆ ಮಲ್ತದೆ ಈ ಜಂಬೂ ಕುರ್ದು ಕುದ್ರುನೆ ನಿನ್ನ ರಂಗತಲ ಮಲ್ತದೆ ಲೀಲೆದ ಗೊಬ್ಬುನು ಗೊಬ್ಬವು ನಂಚಿತ್ತನ ದೇಬೆರಿ ಅಂದು ಪಂಡದ ಅರ್ಥಾಂಡ್ ಓ ಅಪಗ ಬಯಕುನು ದಾದ ಆ ದೇಬೆರಡ ನಟ್ಟು ನೀತಿ ಕರುಣೆ ಇಪ್ಪಡು ಕರುಣೆ ಇಪ್ಪಡು ರಾಮಾಯಿ ಸಂಗತಿ ಎಂಕ್ ಗೊತ್ತುದಂತೆ ಪೋತುನವ ಅತ್ತು ಅಪಂಡ ಒರಿಯಾನ ಉಡಳ್ಳಿತ್ತಿನಂಚಿತ್ತನ ಕರುಣೆ ಅವು ಕಲ್ಲಾಪಿನ ಎಂಚ ಅಪಂಡ ಪುರ್ಪದಲ ಕಂತಿನಂಚಿತ್ತನ ಮನಸ್ಸು ಅವು ಮುಳ್ಳಾಪಿನ ಎಂಚ ಕಾರಣ ಉಂಡು ರಾಮ ಇನಿತ ದಿನ ಇನಿವರೆ ಮುಟ್ಟೋ ಈ ಕಿಸ್ಕೆಂದೆದ ಉರುಡು ಅಮ್ಮೆರೆಡ್ದು ಬೊಕ್ಕೋ ಎನ್ನ ಮೆಗ್ಗ್ಯನ ಪತ್ತೊಂದು ಯಾನ ನಡತೊಂದು ಬತ್ತನಂಚಿತ್ತನ ತಾದಿ ಎಲ್ಲದ ದಿನ ಎನ್ನ ಇಂದ್ರಿಯಗ ಪುಟ್ಟಿನಂಚಿತ್ತನ ಮಗೆ ಅತ್ತಂಡ ದುಂಬು ಪುಟ್ಟುನಂಚಿತ್ತನ ಸಂತಾನ ಎಲ್ಲದ ದಿನ ಎನ್ನ ಬಿರಲ್ ತೊಚ್ಪಾದ ಪಾತೆರ್ನಲ್ಕ ಆಯರೆ ಬಲ್ಲಿ ರಾಮಾಯಿನಿವರೆ ಮುಟ್ಟ ನಿನ್ನ ಪಗರಿ ಏ ಪಲ ಬುಡ್ನಂಚಿತ್ತನ ನೋಟ ತತದುಜಿ ಈ ವಾಲಿನ ಸರ್ವ ಗಾಯ ಆತಜಿ ಅಂಚಿತ್ತಿನ ಸರ್ವ ಗಾಯ ಆತಂದ್ರೆ ಬಾಕಿ ಪೂರ ಈ ಲೆಕ್ಕಾಚಾರ ಬಂಡ ರುಮೆನೊಟ್ಟಿಗೆ ಸಂಬಂಧ ಎಂಚೋ ತಂಗ್ ಮಗಲ್ಲೆಕ್ಕ ಇಪ್ಪೋನ ಅತ್ತಂಡ ಲೋಕಬಾರಿ ಬಂದೆಲ್ಲ ಕೂಟದ ಕುಲೆಗೆ ಸೊಡ್ಡು ದೊಚ್ಪವನ ಆ ಪೂರ ಇಪ್ಪಡು ನರಮಾಡ್ಯಡ ಪನವು ಪದ್ದೆ ಬದುಕು ಬಾದ್ಯ ಇತ್ತಂಡ ಕೆಲವು ಕಡೆ ಪೂರ ಮಾನ ಒಂಜಿಜ್ಜಿಂಡ ಬಕ ಪೂರ ಮದೆ ಆಪುಂಡು ಆ ಪೂರ ಇತ್ತಂಡ ಪಣವು ಪದ್ದೆ ಬದುಕು ಭಾಗ್ಯತನ ಮಾನ ಒಂಜಾಗಿ ಇಜ್ಜಿಂಡ ಆ ಪೂರ ಮದೆ ಆಪುಂಡು ಆಂಡ ಮಾನ ಇತ್ತಿನಾಯ ಅದು ಮಾನದ ಯಜಮಾನ ಆಯಿನಂಚೆತನ ನಿನ್ನಡ ಪಣ್ಪುನೆ ಇನಿತ ದಿನ ಬುರಿನಂಚಿತ್ತನ ಪಗರಿ ಅವೇನು ದೆಪ್ಪಾದು ಬದುಕೊಡು ಪಣ್ಪನಂಚಿತ್ತ ಊರ ಮಂದದ ಎದುರು ಬದುಕೊಡು ಬದುಕೊಡು ಊರ ಮಂದದ ಎದುರು ಬದುಕು ನೆರ್ದು ಎನ್ನ ಉಡಲ ತಾಮರೆಡು ಕುಲ್ಲಾಯಿನಂಚಿತ್ತನ ಎನ್ನ ಬೊಡೆದಿನ ತರ್ಕನಾಗ ಆಲ್ನ ಬಲತ್ತ ಕೈಯನ್ನ ಎಡತ್ತ ಅಲ್ಲೆಗೆ ಪೋನಗ ಉಂದುದಾದೇ ಗಾಯ ಪಂಡಲ್ಟ ಬದುಕದು ಸೈತಿಲಕ ಯಾನು ಬದುಕದು ಸೈತಿಲಕ ರಮಾಯಿತು ನೆಟ ನಿನ್ನ ಪಾತೆರದ ಪಗರಿಡು ಕಂತ ಎರೆತುಯೆ ಕಿನ್ಕೆರೆತುಯೆ ನಿನ್ನ ಕಂತಿನಂಚಿತ್ತನ ಕನೆ ಉಂಡತ್ತು ಇತುನೇಟ ಯಾನು ಎಂಚಿನ ತಪ್ಪು ಮಲ್ತೆಂದ ಬಂಡನ ಆ ತಪ್ಪುಲು ಪೂರ ನೆತ್ತೆರದ ಓಕುಲಿಯಾದ ಪೋಣು ಹೋದಾಯಿ ಬೊಕ್ಕೋ ನಿನ್ನ ನಿನ್ನ ಕನೆತ ನಾಟಿನಂಚಿತ್ತಿನ ರಾಮತ್ವ ಎನ್ನ ಸರ್ರೋಡು ಬತ್ತಂಡು ಈ ಬಂಗಾರದ ಸರಪೊಲಿಡು ಬತ್ತಿನ ಬತ್ತು ನಿನ್ನ ಕನೆಟ್ಟು ಬತ್ತನವು ಬತ್ತದ ಆಯಿ ಬೊಕ್ಕೋ ಅರ್ಥ ಆಯಿ ಬೊಕ್ಕೋ ಯಾನು ಸರ್ತಾವಡು ಎಂಚೋ ಒಂಚಿ ಸರ್ತಾವಡು ನಿನ್ನ ಕರುಣೆ ಇತ್ತಂಡ ಯಾವು ಎಂಕ ಬದುಕೊಡ ಅಂದು ಕೇಣಬ ಬದುಕು ನನ್ನ ಚಿತ್ತನ ಹಂಗೆ ಎಂಕಿಜ್ಜು ಉಂದೇನೇ ಕಾತೊಂತೀನಿ ನಿನ್ನ ಲೆಪ್ಪುಗೆ ಕಾತೊಂತೀನಿ ಯಾನು ಏಪ ಈ ಲೆಪ್ಪುವ ಆ ಲೆಪ್ಪುನ ಅಯ್ಯ ಈ ಏನ ಎಂಕ ಸಾಲ ಕೊಡ್ತೀನ ಎಂಡ ಸಾಲದೆತ್ತೀತಿನ ಈ ಏನ ಆ ಸೇಲ ಸಾಲ ಕೇನರೆ ಬರ್ಪುನ ಈಯನ ಪಂಡದು ತೆರಿಯೋ ನಡಿತನು. ಅವು ಈ ಅಂದಂದು ಅರ್ಥ ಅಂಡ್ ರಾಮ ಇತ್ತೆ ಗೊತ್ತಾಪುಂಡು ಎಂಕ್ ಲೋಕೊಡು ಪೊಣ್ಣಾದಿಪ್ಪು ಪಣವು ಪದ್ದೆ ಬದುಕು ಭಾಗ್ಯಾದಿಪ್ಪು ಓಲ ಸ್ಥಿರಾತ್ ಈ ಲೋಕಡು ಜೀವಿತ ಸ್ಥಿರಾತ್ ಈ ಲೋಕಡು ಬಡಿದು ಜೋಕುಲು ಸಂಸಾರ ಪಣಪುನವು ಸ್ಥಿರಾತ್ ಪಣವು ಪದ್ದೆ ಬದುಕು ಭಾಗ್ಯ ಪಣಪುನವು ಸ್ಥಿರಾತ್ ಅಪಂಡ ಸ್ಥಿರವ ಒಂದು ಕೆಂಡ ಧರ್ಮ ಬೊಕ್ಕ ಕೀರ್ತಿ ಒಂದು ರಡ್ಡು ಏ ಫಲ ಸ್ಥಿರ ಧರ್ಮ ಕೀರ್ತಿ ದ್ವಯಂ ಸ್ಥಿರ ಅಂದು ಆ ರಡ್ಡು ಸ್ಥಿರ ಅಪಂಡ I ತೊಟ್ಟಿಗೆ ಧರ್ಮ ಬೊಕ್ಕ ಕೀರ್ತಿ ಧರ್ಮ ಮಾರ್ಗೋಡು ಇನಿವರೆ ಮುಟ್ಟ ಕೀರ್ತಿ ಸಂಪಾದನೆ ಮಲ್ತೆ ಆಂಡ ರಾಮ ಇನಿತ ದಿನ ಧರ್ಮ ಕೀರ್ತಿ ರಡ್ಡಾಂಡತ್ತ ಕುಡೊಂಜಿ ಉಂಡು ಕುಡೊಂಜಿ ಅವೇ ಮೋಕ್ಷ ಇನಿತಾತ ದಿನ ಈ ಭೂಮಿಡು ಪುಟ್ಟಿನಾಯೆ ಮಣ್ಣಿಡು ಪುಟ್ಟದು ಮಣ್ಣದ ಮಣ್ಣಾದಿ ಪೋಂಡ ಯಾರಂದು ಮರ ಪುಟ್ಟದು ಮರ ಸೈತಿಲ ಕಾಂಡ ಯಾರಂದು ಇನಿ ಇನಿ ಬುಲ್ತೊಂದು ಪುಟ್ಟುಂದಂಡ ಪೋನಗ ನಮ ಜನಬುಲಿಪು ನಲ್ಕ ಆವಡು ಆತ ಇನಿತ ದಿನ ಯಾನು ಸೈತ್ಯಂದಂಡ ಎಲ್ಲದ ದಿನ ಲೋಕಬಾರಿ ಮಂದೇಲು ಬುಲಿಪು ನಲ್ಕ ಆವಡು ಇನಿತ ದಿನ ಮಾತೆರ್ನ ಕನ್ನಡ ಕಡದುಕ್ಕ ಬುಡುಪಾಯಿನಂಚೆತ್ತನ ಯಾನ ಮಾತೆರ್ನ ಉಡಲಡು ಎವ್ವೆಪ್ಪದೆಪ್ಪಾಯಿನಂಚೆತ್ತನ ಯಾನ ನನ್ನಲ ಬದುಕು ನಂಚೆತ್ತನ ಅಂಗು ಎಂಕಿಜ್ಜಿ ನಿನ್ನ ಕರುಣ ಇತ್ತಂಡ ಯಾವು ಎಂಕು ನಿನ್ನ ಮೂಜಿ ಆ ಮೋಕ್ಷ ಐತ ಅಂಗಡು ಯಾನುಲ್ಲೆ ಅಂಡ ಒಂಜಿ ಸಂಗತಿ ಪಣ್ಪೆ ರಾಮ ತಪ್ಪು ಪಣಪು ನಾವು ಅವೇನು ಸರಿಯಿಂದ ಮಲ್ತಾಡಲ್ಲ ಮದೆಟುಂತುದು ಈ ಪಗರಿ ಬಿಡ್ತು ನಾವು ಅಂದು ಆತ ಒಂಜಿ ವೇಳೆ ದುಂಬುದ ಜನ್ಮ ಪಣಪುನ ಇತ್ತುಂಡ ಯಾನುಲ ದುಂಬುದ ಜನ್ಮಡೋಲ ಪುಟುದು ಬತ್ತೆಡ ಜೆತ್ತುದುಪ್ಪುನಗ ಕಾಡದ ಮುರ್ಗೊಲೆಗೆ ಪಗರಿ ಬುಡುಪುನನ್ ಚಿತ್ತನ ಬೇಡೆ ವ್ಯಾಧಿ ಪಣ್ಪೇರು ಆ ಒರುಟಿಯಾನ ಪಗರಿ ಬುಡ್ರಲ್ಲ ಯಾರು ವರ ಮನಸ್ಸು ಎನ್ನಿದ್ದೀನಿ ಆನಪಗ ಐದೊಕ್ಕ ಜನ್ಮ ಇದ್ದಿ ಅಥವಾ ಒಂಜಿ ವೇಳೆ ಇತ್ತುಂಡೋ ತಪ್ಪು ಮಲ್ತಿನಾಗಿ ಸಿಗಿಸೆ ಅಂಚಿತ್ತಿನ ಮಾತ ಆ ಕಲಂಕಲೇನು ಪೂರ ಬುಡಿಯೆ ಆ ಸೆಟ್ಟು ಕಲಂಕನ ಪೂರ ಬುಡಿಯೆ ಆ ಬುಡ್ದ ಆಯಿ ಬೊಕ್ಕ ನನಯಾನ ನಟ್ಟು ನಿನ್ನ ಒಂಜೆ ಓವು ಅವೇನಕ್ಕೆ ನೋಡಿ ಮರ್ಮೋ ತೆರಿಪದ ಪುಟ್ಟು ಸಾವುದ ಮರ್ಮನು ತೆರಿಪದೆ ತಟ್ಟು ಪಾರಯ ಮತಿತ ಮಬ್ಬುನು ತಟ್ಟು ಪಾರಯ ಮತಿತ ಮರ್ಮನು ಜುಟ್ಟು ಕಟ್ಟಿನ ನಿನನು ತೆರಿಯನ ವಿಶ್ವಮೂರ್ತಿ ಜುಟ್ಟು ಕಟ್ಟಿನ ನಿನನು ತೆರಿಯನ ವಿಶ್ವಮೂರ್ತಿ ತಟ್ಟು ಪೋಯಿನ ಎನ್ನ ಬದುಕುಗು ಕಟ್ಟ ಕಡಿತದು ಪೋಪೆಯಾನಿನೇ ಕಟ್ಟ ಕಡಿತದು ಪೋಪೆಯಾನಿನೇ ಕಟ್ಟ ಕಡೆದ ಪರಮಗತಿ ಕೊರ್ಲ ಕಟ್ಟ ಕಡೆತ ಪರಮಗತಿನ ಕೊರ್ಲ ಜುಟ್ಟು ಕಟ್ಟಿನ ನೀನನು ತೆರಿಯನ ವಿಶ್ವಮೂರ್ತಿ ತೆಟ್ಟು ಪೋಯಿನ ಎನ್ನ ಬದುಕದ ಕಟ್ಟ ಕಡಿತದು ಪೋಪೆಯಾನಿನೇ ಕಟ್ಟ ಕಡೆದ ಪರಮಗತಿ ಕೊಲ್ಲದು ಕೇಂಡುಂಟೆ ಆ ರಾಮ ಅಯೋಧ್ಯದ ಬಾಲೆ ಕೌಸಲ್ಯನ ಮೋಕೆದ ಕುರ್ಲೆ ದಶರಥದ ಮೋಕೆದ ಒಂಜಿ ಅರಸೊತ್ತಿಗೆದ ಬೊಳ್ಪು ಇನೇ ಲೋಕ ಕಾಪು ನಂಚಿತ್ತನ ದೇಬೇರು ಕಟ್ಟಿನಂಚಿತ್ತಿನ ಜುಟ್ಟುದ ಉಳೈ ಬದುಕದ ತೆಟ್ಟು ರಟ್ಟವು ನಂಚಿತ್ತಿನ ಗೇನದ ಗುಟ್ಟು ಎನ್ನ ತರೆಕ್ ಅಡರ್ನಂಚಿತ್ತಿನ ಆ ಬಿರ್ದು ಅತ್ತಂಡ ಎಂಚಿನ ಆ ತೆಟ್ಟುಂಡೋ ಆಂಕರ ಅಂತೃಟ ಉಂಡೋ ಅವೇನು ಪೂರ ನಿನ್ನ ಪಾತೆರದ ಪಗರಿಡು ರಟ್ಟಾಯ ಆತ ಮಾತ್ರ ತಂದೆ ಪುಟ್ಟು ಸಾವುದ ನಡುತ್ತ ತಿರ್ಲುನ ತೆರಿಪಾಯ ಒಂಜಿ ದಿನಗೆ ಪುಟ್ಟುಗು ಒಂಜಿ ದಿನಗೆ ಸಾವುಗು ಪುಟ್ಟು ಸಾವುದ ನಡುಟು ಒರಿ ದಿನ ಮೂಜಿ ದಿನತ ಬದುಕುಡು ಎಂಚ ಇಪ್ಪೊಡು ಪಣಪು ನಂಚಿತ್ತಿನ ನಿಚ್ಚ ಕಟ್ಲೆದ ಜನಮಂದದ ಗತಿನ ತೆರಿಪಾದು ಕೊರ್ದು ಇನು ಎನ್ನ ಬದುಕಿಡು ಬೊಳ್ಪಾದ ಮುಗಿದು ಬತ್ತ ಎನ್ನ ಬದುಕಿಗೆ ಕಬ್ಬಿನಂಚಿತ್ತಿನ ಆ ಒಂಜ ಅಂತರಾಟದ ಮೈಂದನ ನಿನ್ನ ಬೊಳ್ಪುಡು ಕರಾತ್ತದ ಜಪುಡಾಯ ಪೊರ್ಲ ಕಂಟದ ಉಡಲ ಜಿಡ್ಡೆಡು ನಿನ್ನನ್ನು ಕುಲ್ಲಾಗಿನಂಚಿತ್ತನ ನಿನ್ನ ತುಡರ್ಗ್ ಎನ್ನ ಆಂಕರ ಅತ್ತಂಡ ಆ ಪೊಣ್ಣ ಸೊರ್ಕೇಲು ಅತ್ತಂಡ ಬೊಕ್ಕೊರೆಗೆ ತತ್ತು ನಡಪು ನಾವು ಪಣ್ಪುನಂಚಿತ್ತನ ಕರ್ಜಿ ಮೇನೆ ಕೆರೆತ್ತದು ಪೊರ್ಲ ಬೊಳ್ಪು ಮೂಡು ನಲ್ಕ ಮಲ್ತ ರಾಮ ನನ ಮಿತ್ತಿಗೆ ಬದುಕು ನಂಚಿತ್ತನ ಎಂಕ್ ದಾಲ ಆಸೆ ಇಜ್ಜಿ ಅಪಗ ಭಯಕಡಾಯಿನಿ ಓವು ಪರಮ ಗತಿ ಇನಿ ನನ್ನ ಪುಟ್ಟೆರೆ ದಾಂತನ ನನ ನಾನೊಂಜಿ ಜನ್ಮ ಇಜ್ಜಂದಿನ ಎಂಕೊಂಜಿ ನಿನ್ನ ಆ ಜಾಗೆಡು ಎಂಕೊಂಜೀತ್ ಒಂಜಿ ಬೊಟ್ಟುದಾತ ನಿಲೆ ಕೊರ್ಲ ಆಂಡ ಐದು ದುಂಬೊಂಜಿ ಸಂಗತಿಯಾನ ಪಣ್ಪೆ ದಾದಂದು ಕೆಂಡ ಎನ್ನ ತಾರೆ ಎನ್ನ ಬೊಡೆದಿ ಆಲ ಸತ್ಯೋದಾಲ ಅಲೆಗೆ ವಾವಂಜಿ ಕಂಡು ಕಪಟದ ಕಳುಗೊಬ್ಬು ಗೊತ್ತುಜ್ಜಿ ಅಲ್ಲ ಮಾನೊನೊಂಜಿ ಕಾಪು ನೆಲ್ಕ ತೂಲ ರಾಮ ಈತ ಮಾತ್ರ ಪಂಡನ್ನಾಣ್ಲ ಇನ್ನು ನಿನ್ನ ಕೈ ಕೈ ಪತೊಂದು ಏಳು ಜನರು ಸಿಕ್ಕಿಲು ಹೋಗುದು ತಪಸ್ಸು ಮಲ್ತಿನ ಜಾಗೆಟ್ ನಿಕ್ಕಲು ಒಟ್ಟು ಪೋಯರನ್ನಾಣ್ಲ ನಿಕ್ಕಲ್ನ ಒಟ್ಟುಗು ಕಳುದ ಅಂತೆ ಪೋವು ಅಂಡ ನನಗುಲ ಯಾನ ಸುಗ್ರೀವನ ನಂಬುಜಿ ಅವು ದಾದ ಕೇಂಡ ಆಯೆ ನನ್ನ ದುಂಬುಗು ಎನ್ನ ಮಗೆ ಈ ನಡೆಕ್ ಒತ್ತು ರಾಜೆ ಆದ ಇಪ್ಪೆಂದಣ್ಣ ಒತ್ತು ದರಸ್ವಾಪ ಎಂದಣ್ಣ ಒಂಜಿ ವೇಳೆ ಆಯೆ ತಾಂಕಿ ಜೆಂಡ ಆಯನ ಪೊರ್ಲುಡು ತೂವನುಡು ರಾಮಯ್ಯ ದಾಯ ಕೆಂಡ ನಿಕ್ಕಿಪ್ಪುನು ನಾಲು ಜನ ಮೆಗಿನಕುಲು ತೊಟ್ಟಿಗೆ ಐದನೇ ಮೆಗ್ಗ್ಯಾದ ಎನ್ನ ಮಗನ ಅಂಗದನಿ ತೂವಡು ರಾಮ ಒಂಜಿ ವೇಳೆ ಸೂರ್ಯನ ಬಲ್ಪು ಬೂರುಣ ಬರೆ ಮುಟ್ಟ ನಿನ್ನ ಅಧಿಕಾರ ಅಂದ ಕಿಸ್ಕಿಂದ ಡಿಪ್ಪುನಂಚಿತ್ತಿನ ಈ ಸುಗ್ರೀವೆ ಅಜ ತತ್ತೆಡ ನಿಜಟುಂತಾಯರೆ ನಿನ್ನ ಪಗರಿದ ಬಲ್ಲು ಅಲ್ತ್ರದಿಡೆ ಬರೆ ಮುಟ್ಟ ಬತ್ತದು ನಿಜಟುಂತಾದ ನಡಪವಡು ರಾಮ ಇನ್ನಿತ ದಿನ ಸುಗ್ರೀವನ ಒಟ್ಟಿಗೆ ಆ ಸಿಕ್ಕ ಸೆಕ್ಕನಿ ಜೀವನರ ಬಲ್ಲಿ ನಿನ್ನ ಬಂಗಾರದ ಆ ಸರಪೊಳಿ ಉಂಡತ್ತ ಅವೇನಾನ ಕೆಕ್ಕಲ್ಗೆ ಪಾಡ್ದು ಅಣ್ಣೆ ಮೇಗೆ ದುಮ್ಮು ನಿಕ್ಲಿಂಚ ಇತ್ತಾರೆ ಆ ಪೊರ್ಲಾಟಿಗೆ ತೋಜವಡ ರಾಮ ಈತ ಬಂಡದಾಯಿ ಬೊಕ್ಕ ಎನ್ನ ಮಗನು ನಿನ್ನ ನಾಲು ಜನ ಮೆಗ್ಗೆಲ್ಲೆಡು ಒರಿಯಿಂದ ಒತ್ತೋನಿ ಬೊಕ್ಕ ಎನ್ನ ಬೊಡೆದಿಗೆ ಸರಿಯಾಯಿ ನನ್ ಚಿತ್ತಿನ ಅಲ್ಲ ಮಾನ ತಪ್ಪನ್ನಲ್ಲಿ ಒತ್ತೊಂದಾಯಿ ಬೊಕ್ಕ ರಾಮನ ಪಾತೆರೆ ಬಂಡವು ದೇಬೇರೆ ಪಾತೆರ ಇಂದ ಕಂಟೆಳ್ಳಿತ್ತಿನಂಚಿತ್ತನ ನಮ್ಮೆ ಬಾಡಿನಂಚಿತ್ತನ ಬಂಗಾರದ ಮಾಲೆನು ದೆತ್ತದು ಎನ್ನ ಮೆಗ್ಗನ ಕಂಟೆಲ್ಗೆ ಬಾಡಿಯ ಮೆಗ್ಗನ ತರ್ಕದ ಪತ್ತಿಯೆ ಕಣನೀರು ಜಪಡ ಒಂದು ಮಾಲ್ತಿನ ಅಪರಾಧ ತಪ್ಪಾಂಡು ಪಂಡದು ಕಣನೀರು ಪಾದನು ದೆಕ್ಕೊಂದುಲ್ಲೆ ಸುಗ್ರೀವೆ ಮೆಗ್ಗೆಯನ್ನ ಕಾರುಗೆ ಬೂರ್ದು ಕಾರು ದೆಕ್ಕನಗ ಮೆಗ್ಗೆನ ತರೆ ಪೂಜಿದು ಕೂಡ ತರ್ಕಿಯೇ ಮೆಗ್ಗ್ಯಾ ಪೋಡಿಗೆ ಭಯಮೆಗೆ ಮಲ್ಪಡ ರಾಮೇ ಪಣ್ಪುನ ಏರು ಪಣ್ಪುನಂಚಿತ್ತನ ರಡ್ಡಚ್ಚರದ ರಮಣೀಯ ಬಾಯಿನಂಚಿತ್ತಿನ ಮಂತ್ರದ ಸೂತ್ರುಣ ಆಯನ ಉಡಲದೊಳಯ್ಯ ನಾಲೈಡು ಬಿತ್ತಿಯೆ ಅರ್ಥ ಅಂಡ ಆಯಗ ದೇವರೇ ಇನಿತ ದಿನ ಪುಣ್ಯಾತ್ಮೆಯನ್ನ ಮೆಗ್ಗಿ ಯಾನ್ ಸಂಬಂಧ ಮಲ್ತೀನಿ ಪೊಣ್ಣ ಕಳುವಡ ಎನ್ನ ಮೆಗ್ಗೆ ಸಂಬಂಧ ಮಲ್ತೀನಿ ಏಳೇಳು ಪದ್ನಾಲು ಲೋಕದ ದೇವೆರಡ ಅಂಚಿತ್ತಿನ ಭಾಗ್ಯವಂತೆ ಈ ಕಿಸ್ಕಿಂದೆಗೆ ನನ ಅರಸು ಆಯಂದಂಡ ನನ್ನ ದುಂಬುಗು ಈ ಕಿಸ್ಕಿಂದೆಗೆ ಎಡಮೇದ ಏಳು ಭಾಗದಾತ ಚುತಿ ಬರಂದು ಪೊರ್ತು ಕಡೆಸುಜಿ ಉರಿ ತಡೆಪುಜಿ ಬೇನೆ ತಡೆತೊಂಡ್ರೆ ತೀರುಜಿ ರಾಮ ನನ್ನ ಬೇನೆ ಕೊರಡ ನನ್ನ ಬೇನೆ ಕೊರಡ ಯಾನು ಇತ್ತೇನೆ ನಿನ್ನಡ ನಟ್ಟುನು ರಾಮ ಪೊಣ್ಣು ಪಣ್ಪುನಾಲ ಲೋಕದ ಕಣ್ಣು ಎನ್ನ ಅಪ್ಪೆ ಸೀತೆ ಕಳುವನ ಕೈಟುಲ್ಲಲು ನಿನ್ನ ಲೀಲೆದ ಗೊಬ್ಬುನಂತೆ ಕಮ್ಮಿ ಮಲ್ಪು ರಾಮ. ಆಲವ್ಲು ಕಣನೀರು ದೆಪ್ಪುಲಕ ಮಲ್ಪಡ ಆಯಿನಾತ್ ಬೇಗ ಆ ಅಪ್ಪೆನ ಕನತದು ನಿನ್ನ ಮಟ್ಟೆಲ್ಗೆ ಕನತು ಕುಲ್ಲಾದು ಲೋಕಗು ಸುಖ ಕೊರ್ಪುಲಕ ಮಲ್ಪುಲ ಎನ್ನ ಸುಗ್ರೀವಡ ಬಂತೆ ರಾಮ ಕಜ್ಜೋಗು ಈ ಬೆನ್ನಿ ಬೆನ್ಪುನಂ ಚಿತ್ತಿನ ಬೇಲದ ಯಾವುದು ಪಣದ ಅಕಲ್ಡ ಪೂರ ಪಂತೆ ಎಂಚಿನ ಕಪಿ ನಾಯಕರು ಉಳ್ಳೆರ ಪೂರ ತೂನಗ ಅಲೆ ತುಲೆ ಅಂಗದೆ ಬುಲ್ತೊಂದುಲ್ಲೆ ಜಾಂಬವೇರೆ ಕಣನೀರು ದೆತ್ತೊಂದುಲ್ಲೇರಿ ಹನುಮಂತೆ ಬೊಟುಕಟ್ಟ ಕಣ್ಣದ ಕಡೆದುಕ್ಕೊನು ಒಚ್ಚೊಂದುಲ್ಲೆ ಏರ್ಲ ಪೋಟಿಯಡೆ ಏರ್ಲ ಬಯಮಿಗೆ ಮಲ್ಪಡೆ ಎನ್ನ ಬದುಕದ ದಿನ ಈತೆ ನನ್ನ ಎತ್ತು ಎಂಚಿನ ಇತ್ತು ನಳ್ಳ ನನ ಆನಿ ಎಂಕು ಕೊರ್ನಂಚಿತ್ತನ ಬೆರ್ಮೇರೆ ಬರತೆನಂಚಿತ್ತನ ಬರವುದ ಕಟ್ಟ ಮುಗಿಂಡು ನನ್ನ ರಾಮನ ಪಾದಯಾನ ಸೇರ್ದಾಂಡು ನನ್ನ ರಾಮ ಸೇವೆಗೆ ನಿಕ್ಕುಲು ಇಪ್ಪುಲೇ ಪಣ್ಪುನಂಚಿತ್ತನ ಆ ಧೈರ್ಯದ ಪಾತೆರ ಪಂಡೊನ್ಬೆ ರಾಮ ರಾಮ ಎಡ್ಡ ಮದಿಪು ವಾಲಿ ನಿನ್ನ ಆರಬಾರುಣ ಮಾತ ಬಾರಿ ಪೊರ್ಲುಡೆ ಈ ಸಂದಾಯ ನಿನ್ನಡ್ದು ಬುಕ್ಕ ಕಿಷ್ಕಿಂದದ ಪಟ್ಟನು ಈ ಪಂಡಿಲೆಕೊನೆ ಸುಗ್ರೀವಾಗ ಯಾನು ಕೊರ್ಪಾವೆ ನಿನ್ನ ಮಗೆ ಅಂಗದನು ಬಾಲೆ ಲಕ್ಷ್ಮಣನಕ ಯಾನು ತೂವನುವೆ ನಿನ್ನ ಬುಡದಿ ತಾರೆಗು ಮರ್ಯಾದೆ ತಿಕ್ಕುಲೆಕ ಯಾನು ಮಲ್ಪುವೆ ಯಾನೇ ದುಂಬುಂತುದು ಈ ಕಿಷ್ಕಿಂದದ ರಾಜ್ಯ ಭಾರ ಪೊರ್ಲುಡು ನಡಪಿಲೆಕ ಅನು ಮಲ್ತು ಕೊರ್ಪೆ ನಿನ್ನ ಸಂಕಲ್ಪದಂಚನೆ ಮನಸ್ಸು ಶುದ್ಧ ಆದ ಮೋಕ್ಷಗಾಮಿಯಾದ ಪೋಪುನಂಚಿನ ನಿಕ್ ನನ್ನ ಹೆಚ್ಚಿಗೆ ಈ ಬಂಗೊನಿಯಾನ ಕೊರಿಯರ ತಯಾರಿಜಿ ಮೆಲ್ಲ ನಿನ್ನ ಎಂಕ್ ದಯದೀದ ಆನಂದ ಕೊರ್ಲ ರಾಮ ಅಂದು ಅಲ್ಲೇ ಕೊಲ್ತಿನಂಚಿನ ಪಗರಿನ ಮೆಲ್ಲ ದಿತ್ತದೆ ಮೋಕ್ಷವು ರಾಮ ರಾಮ ರಾಮ. ಈತನೇಟ ಈ ತುಳುಭವನದ ಸಿರಿಚಾವಡಿಡು ಬಿರ್ದಿದ ಬೀರಿ ವಾಲಿ ಪನ್ಪುನಂಚಿನ ಪ್ರಸಂಗ ಪೊರ್ಲುಡಿ ಸಂಪನ್ನಾಂಡು ಇನಿತ ಈ ಕಾರ್ಯಕ್ರಮಡು ನಮ್ಮೊಟ್ಟುಗು ಪಾಲ್ಪಡೆಯಿನಂಚಿತ್ತನ ಹಿಮ್ಮೇಳ ಕಲಾವಿದರಾಯನ ದಯಾನಂದ ಕೋಡಿಕಲ್, ಧೀರಜ್ ರೈ ಸಂಪಾಜೆ, ಮುರಾರಿ ಕಡಂಬಳಿತ್ತಾಯ, ಕುಸುಮಾಕರ ಮುಡಿಪು, ಕೀರ್ತನ್ ನಾಯಕ ಮಾಡೂರು, ಹರಿಶ್ಚಂದ್ರ ನಾಯಕ ಮಾಡೂರು, ಅಂಚನೆ ಮುಕೇಶ್ ಕಿನ್ಯ, ಅಂಚನೆ ಮುಮ್ಮೇಳುಡು ಭಾಗವಹಿಸಾಯನಂಚಿತ್ತನ ಹಿರಿಯರಾಯನ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ, ಜಯಪ್ರಕಾಶ್ ಶೆಟ್ಟಿ ಪೆರ್ಮುದೆ, ದಯಾನಂದ ಕತ್ತಲ್ ಸರ್, ಅಂಚನೆ ಪ್ರಸಾದ್ ಸವಣೂರು. ಈ ಮಹಾತ ಕಲಾವಿದರಿಗಳ ಒಂಜೇ ಪಾತಿರಡು ಸೋಲೊಯ್ತಿನ ಸೋಲ್ಮೇನೆ ಸಂದಾವೊಂದುಲ್ಲೆ. ಅಂಚನೆ ನಿತ ಈ ಕಾರ್ಯಕ್ರಮಡು ನಂಗೆ ಪೊರ್ಲುಡೆ ಸಹಕಾರ ಕೊರನ ನಮ್ಮ ಟಿ ವಿದ ಮಾತ ಸಿಬ್ಬಂದಿ ನಕ್ಲಿಗೆ ನಮ್ಮ ಟಿ ವಿಗೆ ಅಕ್ಲೆಗಿಲ ಸೋಲೊಯ್ತಿನ ಸೊಲ್ಮೇನೆ ಸಂದಾವೊಂದು. ಅಂಚನೆ ನಮ್ಮೊಟ್ಟಿಗೆ ನೀವು ಉಲ್ಲೇರಿ ರೇಡಿಯೋ ಸರಂಗದ ಎಡ್ವರ್ಡ್ ಲೋಬೋ ಅರೆಗ್ಲ ಸೋಲು ಇತ್ತಿನ ಸೊಲ್ಮೆನ ಸಂದಾವೊಂದು. ಎಲ್ಲೆದಾದ ದಿನಕ್ಕೂ ನಮ್ಮ ಈ ಕಾರ್ಯಕ್ರಮದ ಸೋನೋಡೊಂಜಿ ಯಕ್ಷಮೆನದನ ಕಾರ್ಯಕ್ರಮದ ಮುಗಿತನದಲ್ಲಿ ನಡಪೆರೆಗೊಂಡು ತುಳುನಾಡದ ಕಾರಣಕದ ಚಿತ್ತ ಕೊರಗಜ್ಜ ದೈವದ ಕತೆ ಯಕ್ಷಗಾನದ ರೂಪಡು ನಡಪೆರೆಗೊಂಡು ಗಣ್ಯಮಾನ್ಯರನ್ನ ಸಮಕ್ಷಡು ಪೊರ್ಲದ ಸಭೆ ಕಾರ್ಯಕ್ರಮ ನಡೆತಿದೆ. ಹಿಡಿದು ಬೊಕ್ಕ ಈ ಕಾರ್ಯಕ್ರಮ ನಡಪೆರೆಗೊಂಡು ಎಲ್ಲದ ದಿನಕ್ಕಲ ಮಾತ ವೀಕ್ಷಕರು ಈ ಕಾರ್ಯಕ್ರಮವನ್ನು ತೂದು ಎಂಕ್ಲಿಗೆ ಈ ಕಾರ್ಯಕ್ರಮವನ್ನು ಪೊರ್ಲು ಮಲ್ತು ಕೊರಡು ಬಂಡದಕ್ಕೆ ಏನೊಂದು ಇನ್ನಿತ ಈ ಕಥಾಭಾಗವು ಮಂಗಳ ಪದ್ಯ ಪನೋಡು ಬಂಡದು ಭಾಗವತರೆಡ ಭಿನ್ನಯವಂತು ಒಂದಲ್ಲಿ. ಶರಣ.